ಏರ್ಲ ಕಾರದ ಗಂಟೆಗೆ ಉಪದ್ರ ಕೊರಂದೆ ನಿಗಲ್ಲೆಕ್ಕಂತಿನೇ ಪೊರ್ಲುದ ಒಂಜಿ ಕುರ್ಸಿಗೆ ಪೊರ್ಲುದ ಕುಂಟು ಪಾಡ್ದಿತ್ತೇರಿ ಐಟ್ ಲಾಯ್ಕ್ ಮಲ್ತದುಗುಲ್ದು ಈ ಒಂಜಿ ಕಲ್ವದ ಆಟಿಡ್ ಒಂಜಿ ದಿನದ ಕಾರ್ಯಕ್ರಮ ನಿಗುಲು ಪೊರ್ಲು ಮಲ್ತು ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ ಏರ್ಲ ಉಂತೊಚ್ಚಿ ದಯ ಮಲ್ತದೆ ಪಿರೌಡಿತ್ತಿನಗುಲು ಎದುರು ಬತ್ತು ಕುಲ್ಲಿಯರಂದಾಂಡ ಕಾರ್ಯಕ್ರಮ ಕೂಡ ಆತು ಪೊರ್ಲು ತೋಜುಂಡು ದಯಪಂಡಂದಾಂಡ ಈ ದೊಂಪ ನಿಲ್ಕೆ ಆಪುಂಡು ಸೊ ಏತ್ ಜನ ಪಿರವುಗುಲ್ದಾರಾಗ್ಲಿ ಒಂಜಿ ವಿನಂತಿ ದಯ ಮಲ್ತದ ಒಂಚೂರು ದುಮ್ ಬತ್ತು ಕುಲ್ಲೆ ಅಂಚನೆ ಪಿರೌಡು ಉಂತೊಂದಿನಾಗ್ಲಿ ಒಂಜಿ ವಿನಂತಿ ನಿಗುಲು ಪೊರ್ಲುಡು ಆ ಒಂಜಿ ಕೊರ್ತಿನ ಗುರುಸಿ ಇಡುಗುರ್ಲೆ ನಿಗಲ ಕಾರದ ಗಂಟೆಗೆ ದಾಲ ಭಂಗ ಕೊರಂದೆ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ಲೆ ಸುರುಕಾದ್ ಆನೆ ಮೌನದ ವಿಘ್ನ ನಿವಾರಕ ಮಹಾಗಣಪತಿ ದೇವರಿಗೆ ನೀಟಪ್ಪ ಅಡ್ಡ ಬೂರೊಂದು ನಂಗೆ ತಾಂಕಂಡ ತಮ್ಮಲ್ಲೆ ಪೆದ್ದಿಂಡ ಅಪ್ಪೆ ಮೋವದ ಜಕ್ಕೆಲ್ಲು ಕುಲ್ಲಾದು ಅಮೃತದ ಸಿರೆ ಮೇರೆ ಕೊರ್ದು ಕಾಪುದಿದ್ದು ಕಾತೊಂದು ಬೈದಿನ ಕಾರ್ನಿಗದ ಸರ್ವಶಕ್ತಿಲೆಗೆ ತರತಗ್ಗ ಒಂದು ಇಡೀ ಜಗತ್ತಿಗೆ ಬೊಲ್ಪು ತೋಪಾದಿನ ಚಿತ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿಲೆಗೆ ನೀಟಪ್ಪ ಅಡ್ಡ ಬೂರೊಂದು ಬೇರ್ಮೇರ್ ಬೈದೇರ್ಲು ಕೋಟಿ ಚೆನ್ನೈರಿಗೆ ತೆರೆತಗ್ಗ ಒಂದು ಈ ಕಾರ್ಯಕ್ರಮಗೂ ಪೊರ್ಲ ಗಂಟೆಡು ಚಾಲನೆ ಕೊರೊಂದುಲ್ಲ ಬೈದಿನ ಮಾತ ತುಳು ಬಾಂಧವರಿಗೆ ಕಲ್ವಾ ಸ್ಥಳೀಯ ಸಮಿತಿ ಬರುವಾದ ನೆಲ್ಮೆದ ಒಲ್ಮೆದ ಸೊಲ್ಮೆಲೆ ಸಲ್ವಂತ ಒಂದು ಈ ಕಾರ್ಯಕ್ರಮನು ಶುರು ಮಲ್ತಂದುಲ್ಲ ಪ್ರಥಮವಾದ ಒವೇ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪಡುಂದಂಡ ವಿಘ್ನ ವಿನಾಯಕೆ ಗಣಪತಿ ನಿಂತೊಂದು ನಮ್ಮ ಆರಾಧ್ಯ ದೇವರಾಯನ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ನೇದುರುಡು ದೀಪ ಪ್ರಜ್ವಲನ ಮಲ್ತದ ಈ ಕಾರ್ಯಕ್ರಮನು ಶುರು ಮಲ್ತಂದುಲ್ಲ ನಿಕ್ಲೆಗ್ ಕೂಡಾರ ತರೆ ತಗ್ಗ ಒಂದು ಮಾತೆರ್ಲ ಅಕಲಕಲ್ಲ ಆಸನ ಸ್ವೀಕಾರ ಮಲ್ಪಡು ಪಣದು ವಿನಂತಿ ಮಲ್ತಂದುಲ್ಲ ಇತ್ತ ದುಂಬದ ಕಾರ್ಯಕ್ರಮ ನಮ್ಮ ಚಿನ್ಮಯ್ ಸಾಲ್ಯಾನ್ ಮೇರೆಡ್ದು ವಂದನೆ ಆತ್ಮೀಯರೇ ರವೀಣ್ಯ ಪನ್ಲೆಕ್ಕ ಕಾರ್ಯಕ್ರಮಗೂ ಪ್ರಾರಂಭ ಮಲ್ಪರೆ ದೀಪ ಪ್ರಜ್ವಲನೆ ಮಲ್ತಿದ್ದು ಕಾರ್ಯಕ್ರಮದ ಉದ್ದೀಪನೆಗೊರಡು ಯಾನ್ ವಿನಂತಿ ಮಲ್ಪುವೆ ಬೆಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಪುರುಷೋತ್ತಮ್ ಕೋಟಿಯಾನ್ ಉಪಾಧ್ಯಕ್ಷರು ಅಂಜನೆ ಉಪಾಧ್ಯಕ್ಷರಾದ ಪುನಃ ಜಯಂತಿ ಬುಲ್ಲಾಲ್ ದಯಮಲ್ತದು ಅಂಜನೆ ಮೋಹನ್ ಕೋಟಿಯಾನ್ರು ದಯಮಲ್ತದು ಮಿತ್ತ ಚಾವಡಿ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಅಂಜನೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಕಲ್ವಾ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಹರೀಶ್ ಡಿ ಸಾಲಿಯನ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಕಾರ್ಯದರ್ಶಿ ಆದ ಪುನಃ ಗೌರವಾನ್ವಿತ ಹರೀಶ್ ಜಿ ಸಾಲಿಯನ್ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಹರೀಶ್ ಜಿ ಸಾಲಿಯನ್ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರು ಶಕುಂತಲಾ ಕೋಟಿಯನ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಅಂಚನೆ ಕಲ್ವಾ ಸ್ಥಳೀಯ ಕಚೇರಿದ ಉಪ ಕಾರ್ಯಾಧ್ಯಕ್ಷರು ಉಮೇಶ್ ಟಿ ಕರ್ಕೇರ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಮಮತಾ ಅಮೀನ್ ಗೌರವ ಕೋಶಾಧಿಕಾರಿಯಾದ ಪುನಃ ಆನಂದ್ ಬಂಗೇರ ಅಂಚನೆ ಗೌರವ ಕಾರ್ಯಾಧ್ಯಕ್ಷರಾದ ಪುನಃ ಬಿಸಿ ಅಮೀನ್ ಬಕ ಆರ್ ಕೆ ಅಮೀನ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಹಿರಿಯರಾಯನ ಶ್ರೀ ರಾಜಾ ಸಾಲ್ಯಾನ್ ವೇದಿಕೆಗೆ ಬರಡು ಪಣದ ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ಕುಡೋರಿ ಹಿರಿಯರು ನಮ್ಮ ಮಸ್ತ್ ಹಿರಿಯರಾಯನ ಎಂಬಿ ಸನಿಲ್ರಲ ವೇದಿಕೆಗೆ ಬರಡು ಪಣದು ವಿನಂತಿ ಮಲ್ತೊಂದುಲ್ಲ ಆರ್ ಕೆ ಅಮೀನ್ ಲೆತ್ತ ಎಂಕುಲು ಆಲ್ರೆಡಿ ಆರ್ ಕೆ ಅಮೀನ್ ಓಲಿತ್ತಿರಲ್ಲ ವೇದಿಕೆಗೆ ಬರಡು ಪಣದು ವಿನಂತಿ ಮಲ್ಲೆತ್ ಎತ್ತಿನಕಲು ನಮ್ಮ ದೀಪ ಪ್ರಜ್ವಲನೆ ಪ್ರಥಮವಾದ ದಾಲ ಮಾತೆರೆಗಳ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಓವೇ ಒಂಜಿ ಇನಿ ಸ್ಟೇಜ್ ಪ್ರೋಗ್ರಾಮ್ ಎಂಕಲ್ ಮಲ್ತೊಂದಜ್ಜ ಪ್ರಥಮವಾದ ಸೀದಾ ದೀಪ ಪ್ರಜ್ವಲನೆಗೆ ಚಾಲನೆ ಕೊರ್ರೆ ಹತ್ರ ಬರಡು ಪಣದ ವಿನಂತಿ ಮಲ್ತೊಂದುಲ್ಲ ಒಂಜಿ ಫೋಟೋ ಬೇಗ ಅಣ್ಣ ನಡುದಿಲ್ಲ ಕರೆಕ್ಟ್ ಇಡೆ ಬರಡು ಅಣ್ಣ ಇಡೆ ಬರಡು ಇಡೆ ಹಾ ಕರೆಕ್ಟ್ ಈತ ಪ್ರಾರ್ಥನೆ ಮಲ್ಪರೆ ನಮ್ಮ ಕಲ್ವದ ಕಿನ್ಯ ಜೋಕುಲು ಪುಟಾಣಿಲು ಬರೊಂದುಲ್ಲೆರು ಅಕಲು ಪ್ರಾರ್ಥನೆ ಮಲ್ಪಡು ಆಯ್ತ ಒಟ್ಟಿಗೆ ನಮ್ಮ ಹಿರಿಯಣ್ಣ ನಮ್ಮ
ಭಟ್ರು ಒಂದೇಕ್ ದೀಪ ಬತ್ತಾದ ಎಂಕ್ಲಿಗೆ ದೀಪ ಬತ್ತಾರೆ ಚಾಲನೆ ಕೊರ್ರೆ ಹತ್ರ ದುಂಬರೋಡು ಪಂಡದ ವಿನಂತಿ ಮಲ್ತೊಂದುಲ್ಲ. Hello, hello, check. Hello. Hey, hello, check. ಹಲೋ. ಪ್ರಥಮವಾದ ನಮ್ಮ ಉಪಾಧ್ಯಕ್ಷರಾಯನ ಶ್ರೀ ಪುರುಷೋತ್ತಮ ಕೋಟ್ಯಾನ್ ಬತ್ತದ ದೀಪ ಪ್ರಜ್ವಲನ ಒಳಪಡುವ ಪಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಮೊದಲೊಂದೀಪೆ ನಿನಗೆ ಗಣನಾಥ ಆ ದೇವ ವಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದೀಪೆ ನಿನಗೆ ಗಣನಾಥ ಆ ದೇವ ವಂದಿಪೆ ನಿನಗೆ ಗಣನಾಥ. ಬಂದ ವಿಘ್ನಗಳ ಕಳೆಯೋ ಗಣನಾಥ, ಬಂದ ವಿಘ್ನಗಳ ಕಳೆಯೋ ಗಣನಾಥ, ಬಂದ ವಿಘ್ನಗಳ ಕಳೆಯೋ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದಿಪೆ ನಿನಗೆ ಗಣನಾಥ ಆ ದೇವ ವಂದಿಪೆ ನಿನಗೆ ಗಣನಾಥ. ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ. ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ. ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಸಾಧಿಸಿದ ರಾಜ್ಯವ ಗಣನಾಥ, ಸಾಧಿಸಿದ ರಾಜ್ಯವ ಗಣನಾಥ, ಸಾಧಿಸಿದ ರಾಜ್ಯವ ಗಣನಾಥ ದೇವ ವಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದಿಪೆ ನಿನಗೆ ಗಣನಾಥ ಆ ದೇವ ವಂದಿಪೆ ನಿನಗೆ ಗಣನಾಥ. ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ. ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ. ವಂದಿಪೆ ನಿನಗೆ ಗಣನಾಥ ಮೊದಲೊಂದಿಪೆ ನಿನಗೆ ಗಣನಾಥ. ಓಕೆ ಇತ್ತ ಅಣ್ಣ ಸಾನಾದಿಗೆ ದೆಪ್ಲ ಚೂರು ನಮ್ಮ ಜವಣಿರು ಚೂರು ಸೈಡ್ ಬರ್ತಾರೆ ಇಟ್ಟ ತಿರ್ತಿಲೆ ತಿರ್ತಿಲೆ ಅಲ್ಪದಿಲ್ಲ ಮಲೆ ಮೂಲ್ದಿಲೆ ಮೂಲ್ದಿಲೆ ಮೂಲ್ ಹಾಂ ಸೈಡ್ ತಿರ್ತಿಲೆ ತಿರ್ತಿಲೆ ಹಾಂ ಅಡೆಗೆ
ಹಲೋ ಹಲೋ ಧನ್ಯವಾದ ಆತ್ಮೀಯರೇ. ಇನಿ ನಮ್ಮ ಪೂರ ಮುಲ್ಪ ಒಟ್ಟು ಕೂಡುದ ಕೇವಲ ಬಿಲ್ಲವ ಸಮುದಾಯ ಬಂದತ್ತು ನಾರಾಯಣ ಗುರು ಸ್ವಾಮಿಲ್ನ ಒಂಜಿ ತತ್ವದ ಪ್ರಕಾರ ಒಂಜೇ ಜಾತಿ ಒಂಜೇ ಧರ್ಮ ಒಂಜೇ ದೇವರು ಪನ್ಪುನ ಚಿತ್ರ ಒಂಜಿ ಮತ ತೊಟ್ಟಿಗೆ ಮಾತ ಸಮುದಾಯದ ಕುಲ ಒಟ್ಟು ಕೂಡ್ದು ಒಂಜಿ ಕಲ್ವ ಸ್ಥಳೀಯ ಕಚೇರಿ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಕಾರ್ಯಕ್ರಮಗೂ ಒಟ್ಟಾತೇರಿ ನೆಟ್ಟೊಂಜಿ ವಿಶೇಷತೆ ದಾದ ಬಂಡ ಎಂಕ್ ಬತ್ತದ ಹರೀಶನ್ನೇ ಬಂಡೇರು ಅರೆಗೊಂಜಿ ನಮ್ಮ ಮಲ್ಲ ಮನಸ್ಸಿರ್ದು ಧನ್ಯವಾದ ಕೊರೋಡ್ಗೆ ಶ್ರೀಮತಿ ನಯನ ಶೆಟ್ಟಿ ನಮ್ಮ ನವೋದಯ ಕನ್ನಡ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷರು 10 ಗಂಟೆ ಬಂಡ ಕರೆಕ್ಟ್ 10 ಗಂಟೆ ಬಂಡ 10 ಗಂಟೆಗೆ ಸರಿಯಾದ ಬೈದೇರು ಅಂಚಿನ ಒಂಜಿ ದಬ್ಬ ಮಹಿಳೆಯರು ಅರೆಗೆ ಕುಡೋರ ಕಲ್ವ ಸ್ಥಳೀಯ ಸಮಿತಿ ಪರವಾದ ಧನ್ಯವಾದ ಕೊರೋದಿಲ್ಲ ಅಂಚನೆ ಕಾಳಿ ಆಟಿಡೊಂಜಿ ದಿನ ಬಂಡ ಇನಿ ಕೂಡ ನಮ್ಮ ಮಾತ ಕಟ್ಟಿಟ್ಟು ತೂವೊಂದುಲ್ಲ ಸಭಾ ಕಾರ್ಯಕ್ರಮ ಆಪುಂಡು ಆಟಿ ಕಳೆಂಜೆ ಬರ್ಪುಂಡು ಆಟಿ ಕಳೆಂಜೆ ನಲ್ತಿದ್ದು ಪೋಪುಂಡು ಸಭಿಕೇರು ಬರ್ಪೇರು ಪಾತಿರ್ದು ಪೋಪೇರು ಮಾತ್ರ ಇನಿತ ದಿನೊಟ್ಟು ಕಾಳಿ ಸಭಾ ಕಾರ್ಯಕ್ರಮ ಅತ್ತ ಬಂದೆ ಒಂಚೂರು ನಲ್ಕೆ ಚೂರು ಪದ್ಯ ಐತೊಟ್ಟಿಗೆ ಉರ್ದ ಹಿರಿಯ ಗೊಬ್ಬುಲು ಐತ ಒಟ್ಟಿಗೆ ಕೆಲವು ಪ್ರಶ್ನೆ ಉತ್ತರ ಒಂದೊಂತೆ ಗೊಬ್ಬು ಸೊ ಎನ್ನೊಟ್ಟಿಗೂ ಖಾಲಿ ಯಾನ್ ಪಾತಿರಂಡ ಯಾನ್ ರವಿಯಣ್ಣೆ ಪಾತಿರಂಡ ಗಮ್ಮತ್ತ ಬಂದು ಎನ್ನೊಟ್ಟಿಗೂ ನಿಗುಲ್ಲ ಒಂಚೂರು ಕೈ ಜೋಡಿಸಾದು ಜೋರುಡು ಕೈ ತಾಟಿ ಕೊರಿಯರ್ನಾಡ ಕಾರ್ಯಕ್ರಮ ಕೂಡ ಹತ್ತು ಬರ್ಲಾಪ ಅಂಚ ಇನಿ ಬನ್ನಗನೆ ರವಿಯಣ್ಣ ನಮ್ಮ ತೂಯ ಬಾರಿ ಒಂಜಿ ಮಡಲನ್ನು ಮುಡೆತಿದ್ದು ಬಾರಿ ಪೊರ್ಲುಡು ದೀತೇರು ಒಂಜಿ ಗುತ್ತದ ಇಲ್ಲುಂಡು ಬಿಲ್ಲವ ಸಮುದಾಯದ ಮಾತ ಸದಸ್ಯರು ಒಟ್ಟಾಯರು ಮಾತ ತುಳುವೇರು ಒಂಜಿ ದೊಂಪದ ಅಡಿಕಾಯರು ಸುರುಕಾದ ಮಾತರೆಗಳು ಒಂಜಿ ಮಲ್ಲ ಮನಸ್ಸಿರ್ದು ಅಭಿನಂದನೆ ಸಲ್ಲ ಒಂದುಲ್ಲ ಒಂಜಿ ಕೈತಾಟಿನಿಗಳು ಕೊರಿಯರ್ನಾಡ ದಾಲ ಬೇಜಾರತ್ತು ದಯಬನ್ನಾಗ ಉದ್ಯಾವರದೊಂದು ಡಾಕ್ಟರ್ ಬಂತೇರಿಗೆ ನಮ್ಮ ಏತು ಜೋರುಡು ಕೈತಾಟಿ ಬೊಟ್ಟುವ ಬರ್ಪಿ ಜನ್ಮೋಡ ಆತ ನಮ್ಮ ಪೊರ್ಲಾದ ಪುಟ್ಟುವಾಗೆ ಐಕಾದ ನಿಗುಲು ಏತು ಜೋರುಡು ಕೈತಾಟಿ ಬೊಟ್ಟಿಯಾರು ಬರ್ಪಿ ಜನ್ಮೋಡ ಆತ ಪೊರ್ಲಾದ ಪುಟ್ಟುವಾರು ಅಂಚನೆ ಖಾಲಿ ಬರ್ಪಿ ಜನ್ಮಗತ್ತು ಇತ್ತೇಕಲ್ಲ ನಿಕ್ಲೆಗ್ ಎಕ್ಸಸೈಸ್ ಆಪುಡು ಈ ಎಕ್ಸಸೈಸ್ ನಿಕ್ಲೆಗ್ ಆರೋಗ್ಯವಂತರ ಆಪರು ಪನ್ಪಿನ ಒಂಜಿ ಡಾಕ್ಟರ್ ನಗಲ್ನ ಪಾತೆರ ಅಂಚನೆ ಒಂದಂತೆ ಗೊಬ್ಬುಗನ ಒಂತ ಯಾವ ದಾಲ ಸ್ವರ ಬರ್ಪುಜಿ ಕೇನು ಜಿನ್ಸಿಡು ಓಕೆ ಖಾಲಿ ಇಂಚಿದಗುಲಿ ಇನಿ ಸಂಘದ ಮೀಟಿಂಗ್ ಅತ್ತಮ್ಮ ಇನಿ ಪಾತೆರುಲಿ ನಮ್ಮ ಇನಿ ಗೌಜಿಡು ಸೊ ಎಂಚ ಗೊಬ್ಬುಗನ ಒಂಚೂರು ಚೂರು ಓಕೆ ವೆರಿ ಗುಡ್ ಸೊ ಸುರುಕ್ಕು ಎಂಕೊಂಜಿ ವಿನಂತಿ ಹರೀಶನ್ನೇ ಪಂಡೇರು ಮಹಿಳೆಯರಿಗೆ ಅಂಚನೆ ಅಂಜುನಗ್ಲಿಗೆ ಕೆಲವರಿಗೆ ರಿಜಿಸ್ಟ್ರೇಷನ್ ಆತಿನ ಲಕ್ಕಿ ಡಿಪ್ ತಗ್ಲಿಗೆ ಸೀರೆ ಉಂಡು ಅಂಚನೆ ಕೆಲವು ಬೈದಿನ ಬಿನ್ನೇರು ಒಂತ ಗೇಮ್ಸ್ ಮಲ್ಪುಗ ಏರ್ಲ ಖಾಲಿ ಕೈಟ್ ಪೋರೆ ಬಲ್ಲಿ ಏನಾಂಡಲ ಒಂತಂತೆ ಗಿಫ್ಟ್ ಗೊರ್ಗ ಬಂದು ಅಂಚ ಗಿಫ್ಟ್ ಇಂಚನೆ ಕೊರ್ರ ಪುಜಿ ಏನಾಂಡಲ ಒಂಚೂರು ಮಲ್ಪ ಹೊಡಾಪುಂಡು ಐಕಾದ್ ಒಂಜಿ ಮಲ್ಲ ಮನಸ್ಸಿರ್ದ ವಿನಂತಿ ಮಲ್ಪುನು ಏರು ಪುರ ಮಹಿಳೆಯರು ಅಡಿಗೆ ಮಲ್ತು ಕಂದಾರ ಒಂಜಿ 5 ಜನ ಸ್ಟೇಜ್ ಬರೋಡು 5 ಜನ ಅಡಿಗೆ ಮಲ್ದು ಕಂದಿನಗುಲು ಇಜಿಂದಾಂಡ ಯಾನು ಬಕ್ಕ ಏರೆಲ್ಲ ಲೆಪ್ಪುವೆ ಅವು ಮಂಗ ಆಪುಣ ಒಂಚೂರು ಐಗೆ ನಿಗುಲ್ ಆತೆ ಬತ್ತಾರಿಂದಾಂಡ ಬಾರಿ ಖುಷಿ ದಾಯಬಣ್ಣದಾಂಡ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಇಲ್ಲದ ಕಾರ್ಯಕ್ರಮ ನೆಟ್ ದಾಲ ಪಿದಾಯ್ದ ಒಂದು ಅಗ್ಗಲ್ನ ಫಂಕ್ಷನ್ ಬಂದತ್ತು ಒಂದೊಂಜಿ ಗುತ್ತುದ ಇಲ್ಲದ ಕಾರ್ಯಕ್ರಮ ಗುತ್ತುದ ಇಲ್ಲಡ್ ಮಾತ ಸದಸ್ಯರು ಒಟ್ಟು ಅದು ಗೊಬ್ಬೋಡು ಒಂದು ಒಂಜಿ ಕುಟುಂಬ ಒಂದು ಏರ್ಲ ಪಿದಾಯ್ದ ಕಲಿಜ್ಜಿ ನೆಟ್ ಒಂಜೇ ಇಲ್ಲದ ದುಂಬುದ ಇಲ್ಲ ಪೂರ ತೂತಾರೆ 100 ಜನ 150 ಜನ ಒಂಜಿ ಇಲ್ಲ ಅಡಿತಾರೆ ಅಂಚ ಈ ಇಲ್ಲು ಕುಟುಂಬ ಈ ಒಂಜಿ ಇಲ್ಲು ನಮ್ಮ ಪೂರ ಒಂಜೇ ಕುಟುಂಬದಕ್ಕಲು ಒಂಜೇ ಇಲ್ಲದ ಕಲಂದಿದ್ದೇನಲೆ ಅಂಚ ಅದು ಏರೆಗ್ ಮಾತ್ರೆಗಳ ಪಾರ್ಟಿಸಿಪೇಟ್ ಒಂದೆಟ್ಟು ಎನ್ನ ಮೆಕ್ಕೆ ಎನ್ನ ಪಲೆಯೆ ಎನ್ನ ಮಾಮು ಎನ್ನ ಅಜ್ಜರು ಎನ್ನ ಪಪ್ಪ ಎನ್ನ ತಗ್ಗಡಿ ಎನ್ನ ಪಲಿ ಮಾತ್ರೆಲ್ಲ ಉಳ್ಳಾರು ಅಂಚದು ಏರ್ಲ ಪಿದೆದಕ್ಲತ್ತು ನಮ್ಮ ಇಲ್ಲದಕ್ಕಲಿ ಅಂಚದು ಮಾತೆಲ್ಲ ಮಲ್ಲ ಮನಸ್ಸು ಬರ್ತದೆ ಈ ಗೊಬ್ಬುಗು ಸೇರೋಡು ಪಣ್ಣದು ಎಂಕಲ್ನ ವಿನಂತಿ ನಾಳೆನಾ ಬೇತೇರ್ಲ ಇದ್ದೀರಾ ಒಂಜಿ ಬರ್ತೀರಿ ಬಲೆ ರಿಜಿಸ್ಟ್ರೇಷನ್ ಕೆಲಸ ಬೇತಾರೆ ಗುರುತು ಬರ್ತಾರತ್ತೆ ನಾವು ಇವಾಗ ಸೀರೆ ತತ್ತುಂಡ ವಾರಿ ಬಂಗ ಅವು ಕೂಡ ಅಜ್ಜ ಸುರುಕು ಮೊಗುಲು ಅಡಿಗೆ ಮಲ್ದು ಒಂಜಿ ಎಂಕುಲು ಮಲ್ದ ಎಂಕುಲು ಒಂಜಿ ಗೊಬ್ಬು ಬಂದ್ಬಿಟ್ಟು ಒಂಜಿ ಮನಸ ಇಚ್ಛೆಡ್ ಬತ್ತಿರತ್ತೆ ಮೊಗಲಿಗೆ ಮಾತೆರೆಗಳ ಒಂಜಿ ನಿಗುಲು ಕೈ ತಾಟಿಗೋರು ಜೋರುಡು ಕೇಸಮ್ಮ ಏನ ಪುದರ್ ಆಶಾ ಮಾಲ ಗೀತಾ ಲೋಲಾಕ್ಷಿ ಪ್ರಿಯಾಂಕಾ ಅಡಿಗೆ ಏನ ಮಲ್ದು ಕಂದಾರಿನಿ ಯಾನು ಪುನರ್ಪುಳಿ ಚಟ್ನಿಲ ತೇವದ ಚಟ್ನಿಲ ಕುಡುತ ಚಟ್ನಿ ಪುನರ್ಪುಳಿ ಚಟ್ನಿ ತಿಮರೆ ಚಟ್ನಿ ಅರಿತ ಪೊಡಿ ಬೊಕ್ಕ ಸೇಮೈದಡ್ಡದ ಉಪ್ಪು ಗರಿ ಅರ್ಧ ಬಸಿ ಪೂರ ಚಟ್ನಿ ಅವ 90 ದಿನ ಅಂದಿನಿ
ಮಲ್ಲೆತ್ತು ಇದೇ ವಿಷಯದಾದ ಗೊಬ್ಬುದಾದ ಪಣ್ಣಾಗ ನಿಗುಲು ಅಡಿಗೆ ಮಲ್ದಿನ ಒಂಜಿ ರೆಸಿಪಿ ನಮ್ಮ ಪನೋಡು ಮಾತೆರ್ನಲ್ಲ ಇದ್ದು ಇನ್ನು ಆಟಿಯತೆ ಮಾತೆರೆಲ್ಲ ಪನೋಡು ನಿಗುಲು ಏನೋ ಎಂಚ ಮಲ್ದಾರ್ ಬಂದು ನನಗೆ ಗೊತ್ತಾಪುಂಡು ಏತ್ ಉಪ್ಪು ಹೆಚ್ಚೊಂಡು ಏತ್ ಸಕ್ಕರೆ ಹೆಚ್ಚೊಂಡು ಏತ್ ಪುನರ್ಪುಲಿ ಹೆಚ್ಚೊಂಡು ಇದ ವಿಷಯ ಎಂಚ ಪನ್ನಾಗ ನಿಗುಲು ರೆಸಿಪಿ ಪನ್ನಾಗ ಖಾಲಿ ಪನೊಂದು ಪೋಪಿನತ್ತು ಐಟ್ ಕೆಲವು ಶಬ್ದಗಳು ಬರ್ಪುಂಡು ಹಾ ಹೂ ಉಂದು ನೆಡ್ದು ಬಕ್ಕ ಐಡ್ದು ಬಕ್ಕ ಸೋ ಅಂಚನೆ ಇಂಚನೆ ಒಂದು ಶಬ್ದಲು ದಾಲ ಬರ್ರ ಬಲ್ಲಿ ನಿಗುಲು ಒಂಜೇ ಶ್ವಾಸೋಡು ಎಂಚ ಪನೊಂಪರ ಅಂಚನೆ ನಿಗುಲು ನಿಗಲ ಮಲ್ದಿನ ಚಿತ್ತಿನ ಆಟಿನ ರೆಸಿಪಿನಿ ನಿಗುಲು ಮಾತಿರ್ನಲ್ಲಿ ಎದುರು ಪನೋಡು ನಿಗುಲು ಪುರ ಕೇಂದ್ರ ತಯಾರುಲ್ಲಾರಾ ಹಾ ಖಾಲಿ ಕೇಂದ್ರಗೆ ತಯಾರು ಮಲ್ತ್ ಬರ್ರ ಬಾರಿ ಬಂಗೋಣ ಓಕೆ ಸೊ ನಿಗುಲು ಪುರ ರೆಡಿ ಇಲ್ಲಾರಾ ಓಕೆ ನಿಗುಲು ರೆಡಿ ಇಲ್ಲಾರಾ ಅಗುಲಿಜ್ಜೆ ಬನ್ ಪೇರೆ ಮಲ್ಲಿಜ್ಜೆ ಓಕೆ ನಿಗ್ಲೆಗ್ ಪುರ ಅರ್ಥ ಅನ್ನದೆ ಯಾನೆ ತತ್ತೆಂದಾಂಡಲ್ಲ ನಿಗುಲು ಉಂತವಡಲ್ಪ ಒಲ್ಪ ಏನೇನ ಶಬ್ದ ಹಾ ಹೂ ಅಂದ್ ನೆಡ್ದು ಬಕ್ಕ ಅಂಚ ಇಂಚ ಸೋ ಓಕೆ ಒಂದು ಪೂರ ಶಬ್ದ ಬರ್ರವಲ್ಲಿ ಓಕೆ ಎಸ್ ಮೇಡಮ್ ಇರ್ಡಾನೆ ಮೇರೆ ಏಕಡೆ ರಿಸೀಟ್ ಮಲ್ತೊಂದಿತ್ತಿನದೆ ಮೇರಡಾನೆ ಸ್ಟಾರ್ಟ್ ಮಾಡ್ಕೊ ಬಲ್ಲೆ ನಡುಡು ಬಲ್ಲೆ ಮಲ್ಲೆಜ್ಜು ರಡ್ಡು ಬಂತಿನ ಗೆಕ್ಕ ಪನ್ರನೇ ಇಚ್ಚಿ ಆಯ್ಡದ ಬೊಕ್ಕ ಅವೇನು ಪಾಡ್ಗ ಉದೇನು ಪಾಡ್ಗ ಅವು ಜಾಲ ಹಚ್ಚಿ ಬೊಕ್ಕ ಬಂದ್ರೆ ಹೆಚ್ಚಿ ಶಬ್ದನೇ ಬರ್ರೆಜ್ಜಿದಾಲ ಖಾಲಿ ಯಾನ್ ಇಂಚ ಮಲ್ತೆ ಅಂಚ ಮಲ್ತೆ ಆತೆ ಓಕೆ ಅಂಚ ಇಂಚ ಬರ್ರೆ ಬಲ್ಲಿ ಯಾನ್ ಪನ್ನಿತ್ತೆ ಎಂಕ್ ಮಲ್ಪರೆ ಗೊತ್ತುಜ್ಜಿಂದು ಓಕೆ ಎಸ್ ಈ ರೆಡ್ ರೆಸಿಪಿ ಮಲ್ದರತೆ ಒಂಜೆ ಬನ್ಲೆ ಲಾಯ್ಕ್ ಬನ್ಲೆ ಮಾತೆರ್ಲ ಇಲ್ಲ ಬೋದಿನಿ ಬಯ್ಯ ಮಲ್ಪೋಡು ಅಂಚ ಬನ್ಲೆ ಓಕೆ ತಾ ಪೂರ ರೆಡಿಯಾ ಓಕೆ 3 2 1 ಆ್ಯಂಡ್ ಗೋ ಯಾನ್ ಅರಿತ ಪೊಡಿ ಮಲ್ತ್ಗಂದೆ ಅರಿತ ಪೊಡಿಗೆ ಫಸ್ಟ್ ಗ್ಯಾನವೇನು ಅರ್ಕಂಜಿ ನೀರು ಗೆತ್ತದ ಅವೇನು ಒಂಚೂರು ನುಂಗಾದ ಐಡ್ದು ಬೊಕ್ಕ ಹಲೋ ಥ್ಯಾಂಕ್ ಯು ಆರು ಸ್ಟಾರ್ಟೇ ಮಲ್ತಿದ್ರೆ ಯಾನು ಫಸ್ಟ್ಗೆ ಮಲ್ತೆ ಬಂದು ಮಂಡೆ ಸುರುಕ್ಕೆ ತತ್ತೇರಿ ಯಾನ್ ಮಂಡೆ ಮಲ್ಲೆಜಿ ದಂಟಿಯರು ಒಂಚೂರು ಒಡೆ ಮುಟ್ಟ ಬಲ್ಪ್ ಇರು ತೂಕ ಮಲ್ಲೆತ್ತು ಎಸ್ ಬಲೆಮ್ಮ ಎಸ್ ಬಲೆ ಪುನರ್ಪುಳಿ ತಾರಾಯಿ ಕೆಂಪು ಮುಂಚಿ ಉಪ್ಪು ಬೆಳ್ಳುಳ್ಳಿ ಶುಂಠಿ ಮಾತೆಲ್ಲ ಪಾಡ್ದು ಮಿಕ್ಸಿಡ್ ಕಡೆದು ದೆತ್ತಿನಂಚಿನ ಚಟ್ನಿ ವೆರಿ ಗುಡ್ ಆರು ಮಿತ್ತಿ ಸೀಲಿಂಗ್ ತೂಯೇರು ದಾದನ ಎಣ್ಣಿಯರು ಕೂಡ ದಾಲ ತಪ್ಪುನಂದು ಪೋಡಿಯರು ಕೂಡ ಉಂತುದು ಕೂಡ ಪಂಡೇರು ಓಕೆ ವೆರಿ ಗುಡ್ ವೆರಿ ಗುಡ್ ಎಸ್ ಬಲೆ ಕುಡುತ ಚಟ್ನಿ ಕುಡು ಪುಳಿ ತಾರೈ ಶುಂಠಿ ಬೆಳ್ಳುಳ್ಳಿ ಪೊತ್ತದು ಒಟ್ಟು ಕಡೆದು ಗೆತ್ತಿ ಚಟ್ನಿ ಬಂದದ್ದು ಬಾರಿ ಭಂಗ ಅಂಡಿತ್ತ ಮೇರೆಗೆ ಈರೆಲ್ಲ ಪುನರ್ ಪುಳಿದ ಚಟ್ನಿ ಈರು ಹೋಯ್ತ ಚಟ್ನಿ ತೇವ್ದ ಮೇರೆಗೆ ಚಟ್ನಿ ಬಚ್ಚಿ ಮೇರೆಗೆ ಬೇತೇನಂಡಲ್ಲ ವರ್ಕ ಬಲೆ ಇರೆಗ್ ರೆಸಿಪಿ ಪಂಡ್ರೆ ಇಲ್ಲಡೆ ಸಜ್ಜಿಗೆ ಮಲ್ಪರದೆ ಸಜ್ಜಿಗೆದ ರೆಸಿಪಿ ಪನ್ನೋಡು ಅಂಡ ಅವು ಬರ್ ಪಾಡ್ದಿನ ಶಬ್ದಲು ರೆಜ್ ಅವೇ ಅರ್ಥ ಅನ್ನತ್ತೆ ಓಕೆ ಸಜ್ಜಿಗೆ ತಿನ್ಬಾರ ಬೇತದಾದ ತಿನ್ಬಾರ ಸಜ್ಜಿಗೆ ಯಾವ್ದು ಪಲ್ಲೆ ಓಕೆ ಎಸ್ ಎಣ್ಣೆ ಕಡಲೆಬೇಳೆ ಉದ್ದಿನಬೇಳೆ ಎಣ್ಣೆ ಸಾಸಿವೆ ಕಡಲೆಬೇಳೆ ಉದ್ದಿನಬೇಳೆ ಕಡಿಪತ್ತ ರವೆ ಮುಂಚಿ ಸಕ್ಕರೆ ಉಪ್ಪು ಬಕ್ಕ ನೀರು ಸಾಧಾರಣ ಮಟ್ಟಿಗೆ ಬತ್ತೀರಿ ಗ್ಯಾಸ್ ಬತ್ತಾರೆ ಮಾತಿರ್ತು ಹೋಯ್ರ ಅಂದ್ ಅದೇ ಮಲ್ಲೇಜ್ ಎಸ್ ಇದು ಬಕ್ಕ ಓ ರೆಸಿಪಿ ತಿನ್ಪಾರ ನಿಗುಲು ಪತ್ರಡ್ಡೆ ಅವ ಒಂದು ಬೊಂಬೈದಾರ ಅದು ಬಾರಿ ಬಂಗಾಂಡತ್ತೆ ಈರು ಏನ ಮಲ್ದಾರು ತೀಮಾರ ಚಟ್ನಿ ಬೊಚ್ಚಿ ಸಜ್ಜಿಗೆ ಯಾರು ಪಂಡೆ ಇರತ್ತೆ ಕೂಡೊಂಜಿ ಬೇತೆ ಏನ ಬರ್ಪುಂಡಿರ ಮಲ್ಪಾರ ಲಾಯ್ಗದ ಮೇಡಿದ ತಿಗುಬೂರಿಯರು ಕಪ್ಪ ರೊಟ್ಟಿ ಬಚ್ಚಿ ಅವು ಖಾಲಿ ಮೈತ್ ತಿನ್ತೆ ಬಲೆ ದುಂಬಲೆ ಸುಕ್ಕ ಚಿಕನ್ ಪನೋಲೆ ಇನ್ನು ನಾನ್ ವೆಜ್ ಉಂಡತೆ ಮುಲ್ಪ ವನಸಿಗೆ ಪನೋಲೆ ಅಂತ ನಾ ಬನ್ನ ಪನಿ ಬಕ್ಕ ಬಡ ಆರ ಚಾಲನ ಗಟ್ಟಿರು ಓಕೆ ಸುಕ್ಕ ಚಿಕನ್ ಅಂಡ ಅವೇ ಕೆಲವು ವರ್ಡ್ಸ್ ಬರ್ರ ಬಲ್ಲಿ ಆತೆ ಓಕೆ ರೆಡಿ ಅದಾ ಓಕೆ ಸೊ 3 2 1 ಸ್ಟಾರ್ಟ್ ಮುಂಚಿ ಧನಿಯಾ ಜೀರಾ ಬೆಳ್ಳುಳ್ಳಿ ಶುಂಠಿ ಐಕ್ಲೆನ್ ಪುರ ಪೊತ್ತೋಡು
ಆರೆ ಆರ್ಲ ಆತೆ ಸುರುಕ್ಕು ಪೂರ ಟೋಪುದೊಲ್ಲ ಪಾಡುವೇರು ಗ್ಯಾಸ್ ಒಂಜಿ ಪೊತ್ತಾರೆ ಮಾತಿರ್ತು ಪೋಪುಣ ತಮಗ್ಲೆ ಮಲ್ಲೆಜ್ಜಿ ಸೊ ಎಸ್ ರೆಡ್ ವಿನರ್ಸ್ ನಂಕುಲ್ಲೇರು ಬಲಮ್ಮ ಎಸ್ ವೆರಿ ಗುಡ್ ಬಲ್ಲೆ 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 ಪುದರ್ ಅಚ್ಚಾ Prize book. ಎಸ್ ಓಕೆ ಪ್ರೈಸ್ ಬೊಕ್ಕ ಪುದರ್ ಬರೆದು ಕುದ್ದಿತ್ತುನ್ಲೆ ಮಲ ಪುದರ್ ಬರೆದಿತ್ತುನ್ಲೆ ಮೊಕಲ್ನ ಇರುವೆರ್ನ ಓಕೆ ಎಸ್ ಥ್ಯಾಂಕ್ ಯು ಎಂಗಲು ಪ್ರೈಸ್ ಪೂರ ಲಾಸ್ಟ್ ಕೊರ್ಪ ಕೆಲವು ಬಿನ್ನೇರು ನಕಲು ಬರೋಲ್ಲ ಆದಾಗ ನಮ್ಮ ಕುಟುಂಬದ ಕ್ಲತ್ತು ಬಿನ್ನೇರು ನಕಲು ಬರೋಲ್ಲ ತಗೊಂಡ ಇಲ್ಲ ಬಿನ್ನೇರ್ನ ಬರೋಡತ್ತ ಇಲ್ಲ ಬಿನ್ನ ಬರ್ತಿದ್ರೆ ಒಂಜಿ ಗುತ್ತದ ಇಲ್ಲ ಆಯ್ಬಕ್ಕ ಇಲ್ಲಿ ಬಿನ್ನೇರು ಬರೋಡು ಅಂಚ ಬಿನ್ನೇರೇನಿಲ್ಲ ಇದ್ದಾಯ್ಕಲು ಅಕಲ್ ಬರ್ಪೇರು 12 ಬೊಕ್ಕ ಅಂಚ ಅಕಲ್ನ ಕೈಟು ಕೊರ್ಪಾಗ ಒಂದು ಪೂರ ನಮ್ಮ ಮಕ್ಕಳೇ ನಮ್ಮ ಕುಟುಂಬದ ಕ್ಲೇನು ಬಿನ್ನೇರೇನು ಲೆಪ್ಪುಜ ಸ್ಟೇಜಿಗೆ ನಮ್ಮ ಕುಟುಂಬದ ಕ್ಲೇನು ಬಿನ್ನೇರ ಮಾತ್ರ ಸ್ಟೇಜಿಗೆ ಲೆಪ್ಪುವ ಅಂಚನೆ ಒಂಜಿ ಎಲ್ಲೆ ಗೊಬ್ಬಿಯ ನಾನೊಂಜಿ ಕುಡೊಂಜಿ ನಮ್ಮ ಬೈದಿನ ಪೂರ ಗುರ್ಕರ್ಲ್ ಅನ್ಪತ್ತೊಂದೊಂಚೂರು ಗಮ್ಮತ್ತು ಮಲ್ಪುಗ ಒಂಜಿ 5 ಜನ ಗುರ್ಕರ್ಲ್ ಇರ್ಲ 5 ಜನ ಕಾರ್ಯಾಧ್ಯಕ್ಷರು ಬತ್ತಿರಡಲ್ಲ ದಲ ಬೇಜಾರಿಜ್ಜಿ 5 ಜನ ಗುರ್ಕರ್ಲ್ ಒಲ್ಲೇರು ತಾನದಕ್ಲು ಒಲ್ಲೇರು ತೊಂಬಿಲಿದಕ್ಲು ಒಲ್ಲೇರು ನಮ್ಮ ಬಾಂಡೂಪ್ ದಕ್ಲು ಒಲ್ಲೇರು ಮುಳ್ಳುಂಡು ದಕ್ಲು ಒಲ್ಲೇರು ಬಲೆ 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 ದೊಂಬಿಲಿದ ಲಕ್ಕಲೆ ಗುರ್ಕರ್ನಗಳು ಬಲೆ ಬಲೆ ಬಾಂಡೂಪ್ ತರುಲ್ಲೇರು ದೊಂಬಿಲಿದ ಶ್ರೀಧರಣ್ಯ ಒಲ್ಲೇರು ತಾನದ ಅಶೋಕಣ್ಣೆ ಮುಳ್ಳುಂಡದ ನಮ್ಮ ಶಂಕರ್ ಅಮೀನ್ರು ಅಂಜನೆ ಹಿರಿಯರೈನ ಓಕೆ ಹಲೋ ಪಾಲನತ್ತು ಶ್ರೀಧರ ಅಮೀನ್ ಉಳ್ಳೇರು ಮುಜಿ ನಾಲ ಐನ ಆಯರ್ ಬೇರೆ ಬತ್ತೀರು 6ನ ಬದಲಿಗೆ ಸೆಕ್ರೆಟರಿ ಬತ್ತೀರು ಬೊಚ್ಚು ಮಲ್ಲೆಜ್ ಎಸ್ ಓಕೆ ಇತೆ ಮಿತ್ತಿ ಬೈದಿನ ಮಾತ ನಮ್ಮ ಕುಟುಂಬದ ಕುಲು ಜಕ್ಕಡ್ದು ಜವನೇರು ಚಿಟ್ಟೆ ಪಿಲ್ಲಿಕುಲು ಅರ್ಥ ಆಡತ್ತೆ ಚಿಟ್ಟೆ ಪಿಲ್ಲಿಕುಲು ಜಕ್ಕಡ್ದು ಜವನೇರು ಪೂರ ಇತ್ತಲ ಗಣ ಗಟ್ಟಿ ಇತ್ತಿನಗುಲು ಅಗ್ಲೆ ಒಂಜಿ ಮಾತೆರೆಗ್ಲ ಜೋರಾಯ್ನ ಕೈ ತಟ್ಟಿಗೊರು ಇತ್ತೆ ವಿಷಯ ಎಂಚ ಬಣ್ಣಗ ಏನ್ ಪಂಡ ಒಂದೊಂಜಿ ಇಲ್ಲದ ಗೊಬ್ಬು ಆಟಿದ ಪೊರ್ತುಗು 30 ದಿನ ಮಾತಿರ್ಲ ಇಲ್ಲಡೆ ಇತ್ತೀನಿ ಏನ ಪುರ ಎಂಚ ಮಲ್ಪೊಡು ಪನ್ಪುನ ಯೋಜನೆ ಇತ್ತಿಜಿ ಇತ್ತೆ ನಮ್ಮ ಒಂಚೂರು ಇಲ್ಲದ ಗೇಮ್ಸ್ ಗೊಬ್ಬುಗ ಆತೆ ಇತ್ತೆ ವಿಷಯ ಎಂಚ ಬಣ್ಣದ ಮಾತಿರ್ನಲ್ಲ ಪುದರ್ ನಮ್ಮವರ ಪನ್ನೊಂ ಪೋಯಿ ಮಾತೆರೆಗ್ಲ ಗೊತ್ತುಂಡು ಆಂಡಲೊಂಜಿ ಪನ್ನೊಂದು ಪೋಯಿ ಜನಾರ್ದನ್ ಪೂಜಾರಿ ಹರೀಶ್ ಪೂಜಾರಿ ಶಂಕರ್ ಅಮೀನ್ ರಾಜ ಸಾಲಿಯಾನ್ ಪೂರ ಅಗಲ್ನಗಲ್ನ ಟೈಮ್ಡ್ ಪೂರ ಎಡ್ಡೆ ಏನ ಪನ್ಪಿನಕ್ ಮೆರೆದಿನಗುಲು ಎಡ್ಡೆ ತೆರಿದಿನಗುಲು ಗನ ಗಟ್ಟಿ ಇತ್ತಿನಗುಲು ಕಾಲೇಜ್ ಟೈಮ್ಡ್ ಇತ್ತೆತ್ತಿ ಊರುಡು ಕಾಲೇಜ್ ಟೈಮ್ಡ್ ಇತ್ತೆ ವಿಷಯದಾದ ಪನ್ನಗ ಮೊಗಲು ಈತಿ ಜನ ಒಂದೊಂದೇ ಮೊಗಲ್ನ ಕೆಲವು ಪೂರ ಲಿಸ್ಟ್ ಉಪ್ಪುಂಡು ಕಾಲೇಜ್ ಟೈಮ್ಡ್ ಆಟ ಗೊಬ್ಬುನ ಹೋಲ ಗೊಬ್ಬುನ ಆ ಬರ್ತದ ಜವನಾದಿಗೇಟ್ ಇತ್ತೆಲ್ಲ ಜವನೇರೆ ಅದಗದ ಇರುವ ವರ್ಷದ ಪ್ರಯೋಡು ಆಂಡ ವಿಷಯದಾದ ಪನ್ನಗ ಎದುರು ಒಂದಿನ ಗುಲು ಒಂಜಿ ಶ್ವಾಸ ನಾವು ಮೂಗುಡ್ದೊಂದು ಶ್ವಾಸ ದೆಪ್ಪೋದ ಒಂಜಿ ಶ್ವಾಸ ದೆಪ್ಪರೆ ಬಾಯಿಡ್ದು ಬಿಡ್ರೆ ಮೂಗುಡ್ದು ತೊಂಡ್ರೆ ಮಲ್ಪರದಾದ ಪನ್ನಗ ಒಂಜಿ ಶ್ವಾಸೋಡು ಮುಪ್ಪ ಪೊಂಜೋಕ್ಲಿನ ಪುದರ್ ಪನ್ನೋಡು ಏತೆ ಮುಪ್ಪ ಕರೆಕ್ಟಾ ಅರ್ಥ ಆಡತ್ತ ಏನ ಇಂಚಿ ತಗುಲ್ದಲ್ಲ ಮೀಟಿಂಗ್ ಬೈದಾರದಲ್ಲ ಮನಿ ಪೂಜೆ ಪೂರ ಉಲ್ಲಾರದ ಮೊಲೆ ಇಂಚಿ ತಗುಲು ಪೂರ ಉಲ್ಲಾರದ ಏತೆ ಮುಪ್ಪ ಪೊಂಜೋಗ್ಲಿನ ಪುದರ್ ಒಂಜಿ ಶ್ವಾಸೋಡು ಆಪುಣತ್ತ ಶಂಕರನ್ನೇ ಲಕ್ಕದುಂತೀರಿ ಕ್ಯಾ ಬಾತೆ ಓಕೆ ಸುರುಕು ಜಗದೀಶ್ ಅನ್ನಡ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಓಕೆತಾ ಪೂರ ರೆಡಿಯಾ ಪೂರ ರೆಡಿ ಆತ ನಾನು ಎನ್ನ ಲೆಕ್ಕ ತತ್ತಿನಿಂದ ಅಂಡಲ್ಲ ನಿಗಲ್ನ ಲೆಕ್ಕ ಒಂಜಿದ್ದೀಲೆ ಅವೇ ಓಕೆ 3 2 1 and start. ಅನಿತಾ, ಸುನೀತಾ, ಸುಜಾತ, ಮಮತಾ, ಕವಿತಾ. ಏನಿಯರ್ ಒಂಚೂರು ಉಂತಿಯರ್ ಒಂಜೇ ಶ್ವಾಸ ಹೊಡು ಪನಂ ಪೋರೆ ಮಲ್ಲೆಜಿ ನಾಲ್ ಐನು ಏತ್ ಬಂಡೇರಿ ಐನು ಬಂಡೇರಿ ಎಸ್ ವಾ ಮೇರಿಡ ನನ್ನ 45 ಪನ್ಪೌಡು ಟ್ರಯಲ್ ದರ್ಡ ಮೇರಿತ ನೋಡಿ ಎಂಚಂದ್ ಓಕೆ ಇರುವ ಬಂಡೇರಿಡಲ್ಲ ಒಂಜೇ ಶ್ವಾಸ ಹೊಡು ಪನೋಡು ಮಾತ್ರ ಆತೆ ಓಕೆ ಸೊ ಅಗೇನ್ 3 2 1 ಸ್ಟಾರ್ಟ್.
ಕವಿತಾ ಸುಜಾತ ಅನಿತಾ ರುಕ್ಮಿಣಿ ಗುಲಾಬಿ ವಿದ್ಯಾ ಅಲ್ಪ ಎಣ್ಣಿಯರು ಒಂಚೂರು ಮಲ್ಲೇಜ್ ಏದ್ ಬಂಡೇರಿ ಐನು ಮೇರು ಅತ್ತು ಮೇರು ಟ್ರಯಲ್ ಬಂದದ್ದು ಕುಡಲ ಐನೇ ಬಂಡಿರುತ್ತ ಯಾರು ಪಂತನೇ ನಾಡಲ್ಲ ಪನ್ನುವೇರು ಮಲ್ಲೇಜ್ ಎಡ್ಡೆ ಬಂಡೇರಿ ಓಕೆ ಒಂದು ಮಾತ್ರ ಪುದರ್ ಪೂರ ಊರ್ದಾನೆ ಬತ್ತೀನಿ ನಾಲ ಬೊಂಬೈದ ವೈಜ್ಜಿ ಅದೇ ಪೂರ ಊರ್ದಾನೆ ಪುದರ್ ಓಕೆ ಎಸ್ ಸರ್ ಸುಜಾತ ಕವಿತಾ ಗೀತಾ ಆಶಾ ನರ್ಮದಾ ಗೋದಾವರಿ ಏತ್ ಬಂಡೇರಿ ಏಲ್ ವೆರಿ ಗುಡ್ ಅತ್ ಮೇರೆಂಚ ಪೂರ ಕಮಿಟಿ ತಗಲ್ಲನೆ ಪುದರ್ ಬನ್ನೆ ಎಂಚ ಬಲ್ಲಿ ಒಂಚೂರು ದುಂಬಲ್ಲಿ ಮೇರೆಗೆ ಒಂಚೂರು ಡಿಮಾಂಡ್ ಬರ್ತೇನೆ ಅಚ್ಚಾ ಮಿಸ್ಸಸ್ ಮೂಲೆ ಗುಲ್ದೇರೆ ದುಂಬುದ ನಿನ್ನೆ ಬಲ್ಪಡ ಅಕ್ಕ ಒಂದು ಖಾಲಿ ಗೊಬ್ಬು ನಾನು ಎಲ್ಲ ಬೋದು ಗ್ರೈಂಡರ್ ಮಿಕ್ಸರ್ ದರ್ಪುನತ್ ಬೆಚ್ಚೋಡ್ದಲ್ಲ ಅವೇ ಒಂದು ಖಾಲಿ ಗೊಬ್ಬು ಮೇರೆ ಇತ್ತೆಲ್ಲ ಪೊರ್ಲುಲ್ಲೇರು ಅಂಜಾಣ ಜವನದಿಗೆ ಎತ್ತು ಪೊರ್ಲುಪ್ಪಿರತ್ತೆ ಮೇರೆ ಒಂಜಿ ಮೀಸ ಇತ್ತೆಲ್ಲ ಗಟ್ಟಿ ಉಂಡು ಒಂಜಿ ಏತ್ ಐವಾಂಡಲ್ಲ ಪನ್ನುವೇರಾ ಇಜ್ಜಿ ಪೂರ ಪೋಡೊಂದುಲ್ಲೇರಿ ಈಗ ಪನ್ಕಂಜಿ 45 ಪನ್ಕ ಓಕೆ ಉಷಾ ಕರ್ಗಿ ತೋಮರಿ ವಿಲಾಸಿನಿ ಪೂರ್ಣಿಮಾ ತ್ರಿವೇಣಿ ದುರ್ಗಿ ನಮಿತಾ ಅಮಿತಾ ಕವಿತಾ ಸವಿತಾ ನಾರಾಯಣಿ ಅರೆಗೆ ಯಾರ ಮುಲ್ಪ ನಾಡ್ದು ಪಂಡೇರು ಕೂಡ ರಪ್ಪ ಕಣ್ಣು ಬುಡದಿ ನಡೆಪೋಂಡು ಕೂಡ ತಿರ್ಗಾಯರ್ ಅಂಚಿಡ್ ಶಂಕರಣ್ಣೆ ನಮ್ಮನ ಸ್ಪೆಷಲ್ ಅಪಿಯರಿಯನ್ಸ್ ಮೇರೆ ಪನಿ ಬೊಕ್ಕನೆ ಮೇರೆ ಒಂಜಿ ರಪ್ಪ ಲಕ್ಕದುಂತಿಯರು ಶಂಕರಣ್ಣ ಒಂಜಿ 25 ಆಂಡಲ ಬೋರ್ಡು ಮೊಗಲೇ ಬೀಟ್ ಮಲ್ಪೊಡೀರಿ ಹೌದಾ 3 2 1 ಆ್ಯಂಡ್ ಗೋ ನೀತಾ ಗೀತಾ ಸೀತಾ ಸಿದ್ದಿ ಗುಲಾಬಿ ರಶ್ಮಿ ಅಪರ್ಣಾ ನೀರ್ಜಾ ದಿನಕ್ಷಿ ರೋಹಿಣಿ ಸುಜಾತ ಒಂಜಿ ಗ್ಯಾಪ್ ದೊಂಡಾರ ಒಂಜಿ ಗ್ಯಾಪ್ ದೊಂಡೇರಾರ ಏತ್ 10 ಬಂಡೇರ 10 ಅಲ್ಲ ಏನ್ ಪಂಡತ ಹೆಂಗ್ ಡೌಟ್ ಇತ್ತೇನೆ ಮೇರೆ ಒಂಜಿ 15 ಮುಟ ಬೋಪೇರಿ ಬತ್ತೇರಿ ಗೈತಲ್ ರಾಜಾ ಸರ್ ಮೇರೆ ದಾಲ ಪಂಡ್ರೆ ಪೋಡ್ ಗ್ಯಾಪ್ ಕೂಡ ತಿರ್ಚಿ ಜೆತ್ತಿ ಬಕ್ಕ ವಾರಿ ಬಂಗ ಓಕೆ ಎಸ್ ಏತ್ ಹಿರಿಯರು ಮಸ್ತ್ ತೆರಿದಿನಾರು ಎಂಕಲ್ ಇರ್ದು ಎಕ್ಸ್ಪರ್ಟ್ ಎನ್ನ ಲೆಕ್ಕೊಡೊಂಜಿ 25 ಆಂಡಲ ಪನೋಡು ಮೇರು ಅದೇ ಪನ್ಪೇರ್ ತೆಲ್ತೇರು ನಾನು ಪನ್ಪೇರ್ ಓಕೆ ಎಸ್ 3 2 1 ಆ್ಯಂಡ್ ಸ್ಟಾರ್ಟ್ ಅನಿತಾ ಸೀತಾ ಗೀತಾ ವಿದ್ಯಾ ಶೋಭಾ ಸುಜಾತ ರೋಹಿಣಿ ನಕ್ಷತ್ರ ಪೂರ್ವದ ಎತ್ ವರ್ಮ ಅಲ್ಲ ಬತ್ತೇರು ಕೈತಲ್ ಬತ್ತೇರು ಶಕುಂತಲ ಜಯಂತಿ ಬೇಜಾರು ಬಚ್ಚಿ ಬಂದ ಅಡೆಗೆ ತೂ ಓಕೆ ಸೊ ಏರು ವಿನ್ನರ್ ಏರು ನೆಟ್ಟು ಏರು ಏತ್ ಬಂಡೇರು ಮೇರು 13 ಅರೆ ಏನ್ ಪಂಡ ಜವಣೆ ಬಂಡೇರು ಜವಡ ಬಡ್ಡೈ ಕೆಲವು ಬಿಡ್ತೇರಿ ಗೈಟ್ಲ ಥ್ಯಾಂಕ್ ಯು ಬಕ ಫಸ್ಟ್ ಮೇರೆಗೆ ಸೆಕೆಂಡ್ ನಮ್ಮ ಶಂಕರಣ್ಣಾಗ ಸೊ ರೆಡ್ ವಿನ್ನರ್ಸ್ ಮಾತ್ರ ಕೊರ್ಪಿನಿ ಎಸ್ ಫಸ್ಟ್ ಮಾತ್ರ ಓಕೆ ಥ್ಯಾಂಕ್ ಯು ಮಾಲಾ ಒಂಜಿ ಪುದರ್ ಬರೆದಿತ್ತನು ಹರೀಶ್ ಪೂಜಾರಿ ಎಸ್ ಅಂಶ ಎಂಚ ಗಮ್ಮತ್ತಾಂಡ ಆಂಡ ಇಜ್ಜ ಬಾರ್ಪೂಜಿ ಸ್ವರ ಬಾರ್ಪೂಜಿ ಅತ್ತೆ ಓಕೆ ಮಿತ್ತು ಬತ್ತಿನ ಗುಲ್ಪನ ಏರು ತಿರುತುಗುಲೊಂದಿನ ಗುಲ್ಪನ್ ಪೇರ ಅಂದು ಓಕೆ ಮಲ್ಲತ್ತು ಇತ್ತೆ ಕೆಲವು ರಸ ಪ್ರಶ್ನೆ ಆಟಿದ ವಿಷಯದ 11 ಕೆಲವು ರಸ ಪ್ರಶ್ನೆ ಕೆಲವು ತಿಂಡಿ ತಿನಸ ಪುದರ್ ಯಾನ್ ಪ್ರಶ್ನೆ ಗೊರ್ಪೆ ಗೊತ್ತಿತ್ತಿನಗುಲೊಂಜಿ ಉತ್ತರ ಕೊರೋಡು ಸ್ಥಳೀಯ ಕಚೇರಿದ ಸಮಿತಿನೊಂಜಿ ವಿನಂತಿ ಏರ್ ಕೈ ಸುರುಕು ತೆರ್ಪೇರು ಎಂಗ್ಲೆಗೊಂಜಿ ಪಂದು ಕೊರೋಡು ಬಕ ರವಿ ಎಣ್ಣೆ ತುಪ್ಪೇರು ಎಸ್ ಅಂಚಿರ್ಲ ಏರ್ಲ ಪಂಡ್ರ ಬಲ್ಲಿ ಕೈ ತೆರ್ಪೋಡು ಖಾಲಿ ಕೈ ತೆರ್ಪುಲಿ ಪಂಡರಿಂದ ಗೊತ್ತಾಪುಂಡು ಐಟ ಹತ್ರ ಏರ್ಲ ಪಂಡ್ರ ಬಲ್ಲಿ ಕೈ ತೆರ್ಪೋಡು ಕೈ ಏರ್ ಸುರುಟ್ ತೆರ್ಪೇರ ಅಕ್ಲಿಗೆ ಅಕ್ಲಡೆ ಯಾನ್ ಬರ್ಪೆ ಎಸ್ ಓಕೆ ಸುರುತ್ತ ಪ್ರಶ್ನೆ ಸರಿ ಕೆಬಿಗೊರ್ದು ಕೇನ್ಲೆ ಸುರುತ್ತ ಪ್ರಶ್ನೆ ಅಡ್ಡ ಮರಟ್ ಬೊಡ್ಡೆ ಕುಲ್ದೆ ಏರು ಸುರುಕೇರು ನಯನಕ್ಕ ಪನ್ಲೆ ಪೆಲಕಾಯಿ ಗುಜ್ಜೆ ವೆರಿ ಗುಡ್ ಅರೆ ಒಂಜಿ ಕೈ ತಾಡಿ ವರ್ಕ ನಯನಕ್ಕ ಎಸ್ ವೆರಿ ಗುಡ್ 1000 ಜೋಕ್ಲೆಗ್ ಒಂಜೇ ಒಕ್ಕ ನೂಲು ಏರು ಆರು ಪ್ರಶ್ನೆ ಕೇನೋಡು ತುಂಬಕ್ಕೆ ಕೈ ತೆರ್ತೀರಿ 6000 ಪನ್ನಗನೆ ಲಕ್ಕಿ ಏರು
ಮೇರ್ ತತ್ತಿರತ್ತ ನಮ್ಮ ತುಳುಟ್ಟಿಗೆ ಏನೊಂದುಲ್ಲ ತುಳುಟು ತುಳುಟು ಮೈಸೂಡಿ ಎಸ್ ಏರ್ ಆರತ ಪುದರ್ ಚಂದ್ರಕಲಾ ಮಾಲ ಎಂಗ್ಳು ಪನ್ನೆಕಲ್ನ ಪುದರ್ ಬರೆದಿತ್ತು ಓಕೆ ಮೂಜಿನೆ ಉದ್ದ ಮರೊಟ್ಟು ಮೂಜಿನೆ ಪ್ರಶ್ನೆ ಕೆಬಿಗೊರ್ದು ಕೇನ್ಲೆ ಉದ್ದ ಮರೊಟ್ಟು ಕೆಂಪು ಸನ್ಯಾಸಿ ಅಲ್ಲ ಏರೋ ಬಾಯಿ ಏರ್ಬಿಟ್ಟು ಲಾಸ್ಟ್ ಗೀತಾ ಗೀತಾ ಎಸ್ ಈರ್ ಪನ್ಪಿನ ತುಂಬ ಮುಲ್ಪ ಬಾಯಿ ಬಿಡುದು ಆತನು ಪುರ ಓಕೆ ಮಲ್ಲೇಜ್ ಓಕೆ ಕುಡಂಜಿ ಪ್ರಶ್ನೆ ಒಂದು ಚೂರು ಪನ್ಪಿನ ಗುಲು ಪನ್ವೇರು ಮಾತ್ರ ಒಂದು ಚೂರು ಬಂಗ ಎತ್ತಿಲ್ಲ ಕೈ ಎಂಕ್ ತೋಜುಂಡು ನೀರಿಡು ಪುಟ್ಟುದು ನೀರಿಡು ಬುಲೆದು ನೀರಿಡೆ ಮಾಯ ಅಕ್ಕ ಬನ್ಲೆ ಉಪ್ಪು ಉಪ್ಪು ನೀರಿಡೆ ಪುದರ್ ಪುದರ್ನು ನೀರಿಡೆ ಬುಲೆಪುನು ಆಯ್ಡು ಬೊಕ್ಕ ನೀರಿಡೆ ಮಾಯ ಆಪಿನ ರೇಣುಕಾ ಓಕೆ ರೇಣುಕಾ ಬಕ್ಕ ಕುಡಂಜಿ ಬರೀ ಒಂದುಲ್ಲೇರು ಎಸ್ ಕುಡಂಜಿ ಪ್ರಶ್ನೆ 1000 ಗಿಲಿಕ್ಲೆಗ್ ಒಂಜೇ ಕೊಕ್ಕೈ ತಿಕ್ಕಬೂರಿಯರು 1000 ಗಿಲಿಕ್ಲೆಗ್ ಜಗದೀಶ್ ಏನೇ ಬರ್ದ ಕೈಲ್ ಜಗದೀಶ್ ಕೋಟ್ಯಾನ್ ಓಕೆ ಜಗದೀಶ್ ಕೋಟ್ಯಾನ್ ಓಕೆ ಕುಡಂಜಿ ಕಡೆಯತ್ತ ಪ್ರಶ್ನೆ ಒಂದು ಏರ್ಲ ಪನ್ರೆ ಬಲ್ಲಿ ಖಾಲಿ ಗೊತ್ತಿತ್ತಿನಗುಲು ಕೈದೆರ್ಪೋಡಾತೆ ಎನ್ನ ಅಜ್ಜಿಗೆ ಒಂಜೇ ಕಣ್ಣು ಪನ್ಲೆ ಸೂಜಿ ವೆರಿ ಗುಡ್ ಸೂಜಿ ಕರೆಕ್ಟ್ ಪುದರ್ ಶೋಭಾ ಎಸ್ ಕೊಡಂಜಿ ಪ್ರಶ್ನೆಗೆ ಏನ್ಗ ಲಾಸ್ಟ್ ಮಾತಾ ಪತಂ ಪೋಲೆ ತೊಂದರೆ ಓಕೆ ಬುಲಿ ತಿಂಡ ಬುಲ್ಪುಂಡು ತೆಲ್ ತಿಂಡ ತೆಲ್ಪುಂಡು ಕನ್ನಡಿ ವೆರಿ ಗುಡ್ ಖಾಲಿ ಕೆಲವೇ ಪುದರ್ ತೂಪು ರಾಜಶ್ರೀ ಅಂಚ ಓಕೆ ಕುಡೊಂಜಿ ಇಂಚಿ ತಗಲು ಸುಮಾರು ಪದಂ ಪೋಯ್ ನನ್ನ ಇಂಚಿ ತಗಲಿಗೆ ಒಂಚೂರು ಗೊರ್ಕ ಓಕೆ ತೂವರೆ ಚೆಂಡು ತೂಪರೆ ಮಲ್ಲೆ ದೀವರೆ ದುನ್ನ ಅರ್ಥ ಕುಡರ ಬನ್ಪೆ ತೂವರೆ ಚೆಂಡು ತೋಪಾರೆ ಮಲ್ಲೆ ದೀವರೆ ದುನ್ನ ಚಂದ್ರೆಗೆ ಏರ್ ತೂವರೆ ಚೆಂಡು ಚಂದ್ರನು ದೆರ್ತು ತೂತಿನಾರು ಏರು ಮಾರ ದೆರ್ಪುಳು ಎಂಚ ಮಾರ ಚಂದ್ರನು ಅಲಾವುಲು ಏರದೆತ್ತಿರು ಗಣೇಶ್ ಇಂಚಿ ತಗೊಲ್ ಬನ್ ಏರ್ ಬನ್ನೆವು ಬೋ ರಾಂಗ್ ಇಂಚಿ ತಗಲೆ ಒಂಚಿ ಚಾನ್ಸ್ ಕೊರ್ಕ ಅರಿತ ಮುಡಿ ಕರೆಕ್ಟ್ ಫಸ್ಟ್ ರಾಜಾ ಸರ್ ಬನ್ನಿ ಫಸ್ಟ್ ಇರ್ ಬಂದ್ಬಿಟ್ಟು ತುಂಬಾರು ಪಂದ ಆತದು ಎಂಕ್ಲಿಕೆಯಿಂದ ಓಕೆ ಎಸ್ ರಾಜಶಾಲೆಯನ್ನು ಸುರುಟ್ ಬಂದಿರು ರಾಜಾ ಸರ್ ಓಕೆ ಅಂಚ ಅಣ್ಣ ಓಕೆ ಎಸ್ ಅಣ್ಣ ಇದು ಪ್ರಶ್ನೆ ಗೆಂದಿನಗಲ ಪುರ ಪುದರ್ ಬರೆದಿಯರು ನನಗೂ ಕೇವಲ ಒಂಜಿ 5 ಜನ ಕಂಡನೆ ಬುಡೆದಿ ಕಪಲ್ಸ್ ಇತ್ತರಿಂದ ಒಂಚೂರು ಸ್ಟೇಜ್ ಬರೋದು ರಿಕ್ವೆಸ್ಟ್ ಓಕೆ ಒಂಜಿ 5 ಜನ ಕಂಡನೆ ಬುಡೆದಿ ಕಪಲ್ಸ್ ಕಂಡನೆ ಬುಡೆದಕ್ಲು ಏತ್ತರಿಂದ ದುಂಬಲೆ ಒಂಚೂರು ರಿಕ್ವೆಸ್ಟ್ ಪ್ಲೀಸ್ ಬಲೆ ಕಣ್ಣನೆ ಬಿಡೋದು ಇರುವೆಲ್ಲ ಒಟ್ಟು ಬರಡು ಬೇಗ ಬಲೆ ಕಣ್ಣನೆ ಬಿಡದಿ ಕಮಿಟಿ ತಕ್ಲ ಆವಲಿ ತೊಂದರೆ ಅಜ್ಜಿ ಕಣ್ಣನೆ ಬಿಡದಿ ತಕ್ಲು ಬ್ಯಾತೆ ಆಪುಜಿ ಅಕ್ಕಲೇ ಬರೋಡು ನಮ್ಮ ಕಣ್ಣನೊಟ್ಟಿಗೂ ನಮ್ಮ ಬುಡಿದಿ ಬರೋಡು ಅವೇ ವಿನಂತಿ ಒಂಜಿ ಮಲ್ಲ ಮನಸ್ಸಿರ್ತು ವಿನಂತಿ ಬಲೆ ರಟ್ಟಾಂಡ್ ಮೂಜಿ ಕುಡಂಜಿ ಎಲ್ಲೋಲ್ಲೇರ ಎಸ್ ಕ್ಯಾವಾದ ನಮ್ಮ ಉಪಾಧ್ಯಕ್ಷ ಎಲ್ಲಾರ್ನ ಬುಡಿದಿಲ್ಲ ಬತ್ತೀರಿ ಕ್ಯಾವಾದ ಒಂಜಿ ಜೋರಾಗಿ ಕೈತಾಡಿಗೋರ್ಗ ಅಲೆ ಸ್ಪಿರಿಟ್ ಬೊಡ್ಡ ಇಂಚ ಓಡು ಓಕೆ ಎಸ್ ಏದಾಯರು ಒಂಜಿ ರೆಡ್ ಮೂಜಿ 4 ಐನು ಐನು ಎಮ್ಮಲೆ ವೀರು ಅಂತಲ್ಲ ಇರ್ಬೋದು ಗಮ್ಮತ್ತುಂಡು ಓಕೆ ಇತ್ತೆ ವಿಷಯ ದಾದ ಪಂಡ ನಮ್ಮ ಬನ್ನಗನೆ ದಾದ ಪಂಡ ನಮ್ಮ ಪೂರ ಒಂಜಿ
ನಮ್ಮ ಪೂರ ಒಂಜಿ ಕುಟುಂಬ ಕುಟುಂಬ ಪನಿ ಬಕ್ಕ ನಮ್ಮ ಪೂರ ಇಲ್ಲದ ಕುಲು ಅನ್ನೆ ಅಕ್ಕೆ ಮೆಗ್ಗೆ ಮೆಗ್ದಿ ಚಿಕ್ಕಮ್ಮ ಚಿಕ್ಕಪ್ಪ ದೊಡಮ ಅಜ್ಜ ಅಜ್ಜಿ ಪೂರ ನಮ್ಮ ಒಂಜೆ ಕುಟುಂಬದ ಕುಲು ಅಂಚ ಮುಲ್ಪ ಗೊಬ್ಬುನ ಬುಲಾವ್ ಗೇಮ್ಸ್ ಒಂದು ಪೂರ ಖಾಲಿ ಒಂದೇ 4 ಗೋಡೆದ ಉಲೈ ಒಂದು ಪೂರ ವಿಷಯ ಪಿದಾಯಿ ಪೋರೆ ಬಲ್ಲಿ ಅರ್ಥ ಆಡತ್ತೆ ಒಂದು ನಮ್ಮೊಂಜಿ ಮನೋರಂಜನೆಗೆ ಅದು ಗೊಬ್ಬುನು ಯಾನ್ ಇತ್ತಲ ಬನ್ಪಿನಿ ಒಂದು ನಮ್ಮೊಂಜಿ ಮನೋರಂಜನೆಗೆ ಅದು ಗೊಬ್ಬುನು ದ ಬಣ್ಣಗ ಅದಾಗ ಆಟಿದ ಪೊರ್ತುಗು ಇಲ್ಲಡ ಕೆಲಸ ಇತ್ತಿಜಿ ಐಕೆ ನಮಗ್ ಗೊಬ್ಬೊಂದಿತ್ತ ಅಂಚ ಏನಿಲ್ಲ ಮುಲ್ಪ ಅಂಚನೆ ಗೊಬ್ಬೊಂದುಲ್ಲ ಇತ್ತೆ ಒಂಜಿ ಕಪಲ್ಸ್ನ ಪುದಾರ್ ಸವಿತಾ ಸಂತೋಷ್ ಸಂತೋಷ್ ಶ್ವೇತಾ ಸಂತೋಷ್ ವಾಲ್ಯೂಮ್ ಪ್ಲೀಸ್ ಶ್ವೇತಾ ಸಂತೋಷ್ ಪೂಜಾ ಪುರುಷೋತ್ತಮ್ ವಿಲಾಸಿನಿ ಬಕ ತನುಜ ಜಯ ವೆರಿ ಗುಡ್ ಯಾನ್ ತತ್ತದಾರ ಕನ್ನಡ ಬುದರ್ ಕೆಲವು ಜನ ಪನ್ಪುಜೆ ರಾಟ ಇತ್ತ ಬೊಬ್ಬ ಇಡು ಪೂರ ಪರ ಆವುದು ಪೂರ ತೋರ ಪಡ ಊರುಡು ಮಲ್ತ್ ಪನೊಂತುಜ ಇತ್ತ ಪನೋಲಿ ಎತ್ತ ಮಲೆ ಪನ್ಪೇರು ಪೂರ ಒಂಜಿ ಜೋರಾಯಿನ ಕೈತಾಟಿ ಸುರುಗು ಬೈದಿನ ಮಾತೆರಿಗ್ಲ ಗಟ್ಟಿಡು ಒಟ್ಟೋಡು ಓಕೆನೆ ಇದೆ ಒಂಜೊಂಜಿ ವಿಷಯ ಬಣ್ಣಗ ಒಂಜೊಂಜಿ ನಗಲ ನಮ್ಮ ಪಾತಿರೊಂದು ಬೈ ಏರ್ಲ ತೆಲ್ಪರಿಜ್ಜಾವಿ ಸುರುಕ್ಕೆ ಅನ್ಪ್ಯಾನ್ ಅಗಲು ಮಲ್ತೊಂದು ಉಪ್ಪನಾಗ ಎಲ್ಲ ತೆಲ್ಪರಿಜ್ಜಿ ಅಗ್ಲಿಗೆ ಸಪೋರ್ಟ್ ಮಲ್ಪೊಡು ಕೈತಾಟಿ ಕೊರೋಡು ವಿಸಿಲ್ ಕೊರೋಡು ಲಾಯಕ್ ಕಲ್ ಕೊಡು ಒಂಚೂರು ಅಗ್ಲಿಗೆ ಸಪೋರ್ಟ್ ಮಲ್ಪೊಡು ಓಕೆನೆ ಎಸ್ ಸರ್ ಮೇಡಮ್ ಬಲ್ಲೆ ದುಂಬಲೆ ಆ ರೀತಿಯ ನಾಸಿಗೆ ಕಟ್ಟಿಯರು ಮಾರೆ ಓಕೆ ಎಸ್ ಓಕೆ ಇತ್ತೆ ಮದ್ಮೆ ಅದು 8 ವರ್ಷ ಅಣ್ಣ ವರ ವರ್ಷ ಯಾಪ ಮದ್ಮೆದ ಡೇಟ್ ನೆನೆಪುಂಡ 8/5/2016 ಕರೆಕ್ಟ್ ಬಾರಿ ಎನ್ನದು ಬಡ್ಡೆ ಅವಳ ಮಾತ್ರ ಬೋತುಡು ಅತ್ತ ಇಂಚೆಲಿಂದ ಎನಿವರ್ಸದ ಅನ್ನು ಪೆಟ್ಟಿದ್ರು ಪರ ಒಂದು ಸುರುತ ಪ್ರಶ್ನೆ ಎತ್ತಿನಾಗ್ಲಿಗೆ ಗೆಂದಿಯರಿ ಎಸ್ ಬಲೆ ಸೈಡ್ ಬಲೆ ಎಸ್ ಓಕೆ ಎಸ್ ಅಕ್ಕ ಬಲೆ ಅಣ್ಣ ಅರ್ನ ಫೇವ್ರೆಟ್ ವನಸ್ ದಾದೆ ವನಸ್ ಒಂದು ನಮ್ಮ ಪಾನಿಪುರಿ ಕರೆಕ್ಟ್ ಅದ ಓಕೆ ವೆರಿ ಗುಡ್ ಅತ್ತ ಸರಿ ಆಂಡ ಮಾತ್ರ ಬನ್ನೋಡು ಈಜಿನ ಅಂಡ ಬಂದ್ರೆ ಅಲ್ಲಿ ಆರು ಪನ್ನಗ ನಿಂಚೆ ಕಣ್ಣು ವಲ್ಲ ಮಲ್ತೀರಿ ಒಂಚೂರು ಪೋಡ್ದು ಹೋಯದಲ್ಲ ಫನ್ ಪೇರ್ ಅದು ಓಕೆ ಮಲ್ಲಿ ಅತ್ತ ಅವನ ಅಕಲ್ಡ ಸುರುಟ್ಗೆ ನೋಡು ಐದು ಪಕ್ಕ ಮಕ್ಕಳಗೆ ನೋಡು ಓಕೆ ನಮ್ಮ ಉಪಾಧ್ಯಕ್ಷ ಎಲ್ಲರನ್ನ ಬುಡಿದಿಲ್ಲ ನೀವು ಸ್ಪೆಷಲ್ ಮಲ್ಪುಗ ಏನಾಂಡಲ್ಲ ಅರ್ದೆ ಕೋರೊಟ್ಟಿ ತಿನ್ಲೆಕ್ಕ ಪುರುಷನ್ನಾಗ ರೆಡ್ ಪಾತೆರ ಮೋಕೆಡ್ ಪನೋಡು ಆರ್ ಟ್ರಬಲ್ ಶೂಟರ್ ಆರ್ ಬೆಚ್ಚೊಡೆ ಬಾತೇರ್ ನಗ ಅರೆ ಪನ್ ಪೂಜೆ ಈರ್ ರೆಡ್ ಬಾತೆರ ಮೋಕೆಡು ಬನೋಡು ಆರ್ ರೆಡ್ ಬಾತೆರ ಮೋಕೆಡು ಉತ್ತರ ಗೊರಡು ಇರ್ನ ಸೌಮ್ಯ ರೂಪ ತೂಕನವ ಓಕೆನೆ ಪೂರ ರೆಡಿಯಾ ಓಕೆ ರೆಡ್ ಬಾತೆರ ಮೋಕೆಡು ಬಂಡ ಆರ್ ಬಾರಿ ಎಡ್ಡೆ ಜನ ಮಾತ್ರ ಗರ್ವ ಮೂಕುಡೆ ಮಾತ್ರ ಮೋಕೆಡ್ ಅರೆ ಗೊಂಜಿ ಈರ್ ಮಸ್ತ್ ಎಡ್ಡೆ ಉಲ್ಲಾರ ಅಂಚಿನ ಪುರ ಏನಾಂಡಲ್ಲ ಓಕೆ ಎಸ್ ಇಲ್ಲಡ್ ಮಸ್ತ್ ಎಡ್ಡೆ ಉಲ್ಲೇರು ಬುಡೆದಿ ಜೋಕ್ಲೇರು ಬಾರಿ ಪೊರ್ಲುಡು ತೂವೊಂದುಲ್ಲೇರು ಮಾತ್ರ ಸಮಾಜಡು ಟೈಮ್ ಮಸ್ತ್ ಕೊರೊಂದುಲ್ಲೇರು ಏನಡ 1 ಮಿನಿಟ್ಲ ಇಲ್ಲಡ್ ಪಾತೆರು ಜೇರು ಅರೆ ಮೋಕೆಡ್ ಬಂಡ್ರು ಅಂತಿನ ಆರು ಕಂಪ್ಲೇಂಟ್ ಬಂದೊಂದುಲ್ಲೇರು ಮುಲ್ಪೊಂದು ಎಸ್ ಮಲ್ಲೇಜ್ ಒಂಜಿ ಕೆಲಸ ಮಲ್ಪುಗ ಪ್ರಪೋಸ್ ಮಲ್ಪೊಲ್ಲೆ ಯಾರಿಗೆ ಪ್ರಪೋಸ್ ಮಲ್ಪೊಲ್ಲೆ ಓಕೆ ದಾ ಪ್ರಪೋಸ್ ಮಲ್ಪುಗ ಓಕೆನೆ ಎಸ್ ಓಕೆ ಎಸ್ ಓ ಮೇರೆ ಒಂಜಿ ಪೂಲ ಪತ್ತೊಂಬತ್ತೇರಿ ಕೊರ್ತಿ ಏನಾಡಲ್ಲ ಮೋಕೆಡ್ ಒಂಜಿ ರೆಡ್ ಪಾತೆರ ಯಾರಿಗೆ ಬನ್ನಿ ಎಸ್ ಇದೆ ಪುರುಷನ್ ರೆಡ್ ಪಾತೆರ ಮೋಕೆಡರೆ ಪನೋ ನೀ ಬೆಚ್ಚಾರೆಜ್ಜಿ ಬೆಚ್ಚಾರ ನೋಡ ಬಾರಿ ಬಂಗಾವು ರೆಡ್ ಪಾತ್ರ ಮೋಕೆಡರೆ ಪನೋಡು ಲೈಫ್ ಲಾಂಗ್ ಇಯರ್ ಅರ್ಧಾಂಗಿ ಅದೇ ಪೋಡು ಇನ್ ಫ್ಯೂಚರ್ ಆಲ್ಸೋ ಏಳು ಜನ್ಮಾಂತರ ಪುರುಷನ್ನೆಲ್ಲ ಪೂಜಾಕ್ಕಲ್ಲ ಇಂಚನೆ ಪೂ ದಕ್ಕಿನ ಇರಿ ಓಕೆ ಎಸ್ ಥ್ಯಾಂಕ್ ಯು ರೆಡ್ ಜನಲ್ಲ ಬಾರಿ ಎಡ್ಡೆ ಮಾತೀರಿ ಒಂಜಿ ಜೋರಾಯಿನ ಕೈತಾಟಿರಿ ಬೇರೆಗ್ಲ ಎಸ್ ಸರ್ ಬಲೆ ಸರ್ ಬಾರಿ ಯಾನ್ ಎಕಡೆ ಪಂಡೆ ಮೇರ್ ತೂವರೆಲ್ಲ ಬಾರಿ ಪೊರ್ಲು ಜಕ್ಕಡ್ದು ಜವಾನೇರು ಇತ್ತಲ್ಲ ತೂನಾಗ ಒಂಜಿ ರೆಡ್ ಪದ್ಯ ಪನ್ನೋಲ್ಲ ಯಾರಿಗೆ ಹೆಸರದು ಲಾಯ್ಕಿದ ಕ್ಯಾ ಬಾತ್ ರೆಡಿ ಆಯರು ವೆರಿ ಗುಡ್ ಒಂಜಿ ಪದ್ಯ ಲಾಯ್ಕಿದ
ಈ ಬಂಧನ ಜನುಮ ಜನುಮದ ಅನುಬಂಧನ ಈ ಪ್ರೇಮ ವೆರಿ ಗುಡ್ ವೆರಿ ಗುಡ್. ಓಕೆ ಬಾರಿ ಶೋಕುಡು ಬಂಡೇರಿ ಆತೇನಾ ರೆಡಿ ಲೈನಾ ರೆಡೇ ಲೈನ್ ಎಸ್ ಅಕ್ಕ ಇರ್ಬಲ್ಲಿ ಇರೇ ಪಿರಬರಜಿ ಎದುರು ಬಲೆ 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 ದುಂಬಲಿ ಈರ್ದಲ್ಲ ಫನ್ ಬರ ಆರು ನಾಸಿಗೆ ಆತ ನಾನು ಒಂಚೂರು ಅಣ್ಣ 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 ಎಸ್ ಓಕೆ ಎಸ್ ನೋ ವರೀಸ್ ಬಲೆ ಅವ ಅಕ್ಕ ಅಣ್ಣ ಬಲೆ ಹಾ ಓಕೆ ಎಸ್ ಸರ್ ಒಂಜಿ ಐನ್ ಎಡ್ಡೆ ಗುಣ ಇರ್ನ ಬುಡಿದಿನ ಐನ್ ಎಡ್ಡೆ ಗುಣ ಇರ್ಪ ನೋಡು ನಾನ್ ಸ್ಟಾಪ್ ಐನ್ ಎಡ್ಡೆ ಗುಣ ಅವಂದೆ ಪಂಡ ಬಾರಿ ಪಾಪದಾಲ್ ಬೊಕ್ಕ ಪಂಡಿನ ಪೂರ ಕೇನುವಲು ಯಾಪಲ ಎದುರು ಪಾತಿರು ಜೋಲು ಬೊಕ್ಕ ಎಡ್ಡೆ ಅಟ್ಟಿಲ್ ಮಲ್ಪೋಲು ಒಂಜಿ ಎಡ್ಡೆನ ಸಾತಿ ಬಂಡ ಎಡ್ಡೆನ ಜೊತೆಗಾರ್ತಿ ಬಂಡದ ಬಣ್ಣದು ವೆರಿ ಗುಡ್ ವೆರಿ ಗುಡ್ ವೆರಿ ಗುಡ್ ಎನ್ನಂದೆ ಐನ್ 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 ಪಾಸಿಟಿವ್ ಪಾಯಿಂಟ್ಸ್ ಇಲ್ಲ ಎನ್ನಂದ ಬಾರಿ ಎಡ್ಡೆ ಬಂಡೆ ಒಂಜಿ ಜೋರ ಐನ ಕೈ ತಾಟಿಗರೋಡು ಎಸ್ ನವೋದಯ ಕರ್ನಾಟಕ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ದಯಾನಂದ್ ಶೆಟ್ಟರ್ ಬೈದರು ಅರೆಗೂ ನಮ್ಮ ಕುಟುಂಬದ ಪರವಾದ ಈ ತುಳು ಕನ್ನಡಿಗರನ್ನ ಪರವಾದ ಅರೆಗೂ ಹಾರ್ದಿಕವಾದ ಸ್ವಾಗತ ಅಂತಂದುಲ್ಲ. ಧನ್ಯವಾದ ಅಕ್ಕ ಆರ್ ಐನ್ ಅರ್ನ ನೆಗೆಟಿವ್ ಬನ್ ಪುಜೆಯನ್ ಐನ್ ನನ್ನ ಎಡ್ಡೆ ಆಪಿನ ಚಿತ್ತಿನ ಕೆಲವು ಪಾಯಿಂಟ್ಸ್ ಉಪ್ಪುಂಡು ಮೇರಿ ಇಂಚ ಆವಡು ಮೇರೆ ಎಡ್ಡೆ ಮಲ್ಪಡು ಚೇಂಜ್ ಆವಡು ನೆಗೆಟಿವ್ ಬಂಡ ಅವು ಎಂದಲ್ಲ ಫನ್ ಪುಜಿ ಐನ್ ಚೇಂಜ್ ಆಪಿನ ಪಾಯಿಂಟ್ ಇರುವ ನೋಡು ಒಂಜಾರ್ನ ಕೋಪ ಉಂಡು ಮಸ್ತ್ ಮಸ್ತ್ ಕೋಪ ಓಕೆ ಅವಂತೆ ಕಮ್ಮಿ ಮಲ್ಪೋಡು ಓಕೆ ಒಂತೆ ಪಿದೆ ಸೋಶಿಯಲ್ ಮಸ್ತ್ ಇತ್ತೇರು ಓಕೆ ಇತ್ತೊಂದೆ ಕಮ್ಮಿ ಮಲ್ದೇರು ಮಾತ್ರ ಅವಳು ಒಂಚೂರು ಓಕೆ ಆಡ ಅಂಚ ಬಂತ ಜರ ಇಂಚ ಕಂಬಿ ಬರ್ಪಿನ ಇಂಚ ಪಲ್ಲೆ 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 ನೆಗೆಟಿವ್ ಯಾರನ್ನ ಆತದಲ್ಲ ಇಜ್ಜಿ ಹೆಂಗೆ ಪನ್ಪಿ ಲೆಕ್ಕ ಮೇನ್ ಬಂದ ಪೂರ ಪಾಸಿಟಿವ್ ಯಾರನ್ನ ಥಿಂಕಿಂಗ್ ಸೊ ನಾವು ಅಪ್ರಿಷಿಯೇಟ್ ಮಲ್ಪ ಯಾರನ್ನ ಆರೇ ಬಣ್ಣಗಳು ಒಂದಿಲ್ಲೇರು ಮೇನ್ ಪಂಡ ಯಾರನ್ನ ಮಸ್ತ್ ಪ್ರವಚನ ಉಪ್ಪುಂಡು ಹೆಂಗೆ ಅವಲಕ್ಕೆ ಏನೊಂದು ಉಪ್ಪೋಡು ಅಪ್ಪುಂಡು ಸತ್ತಿಕ್ ಪತ್ತಿ ಪತ್ತಿಕ್ ಸತಿ ಪನ್ನಗ ಕರೆಕ್ಟ್ ತೂವರೆ ಬೋಂಡ ಆದರ್ಶ ದಂಪತಿ ಅದೇ ಪೂರ 33 ವರ್ಷ ಆಂಡ್ ಮದ್ಮೆ ಕ್ಯಾ ಬಾತ್ है ಜೋರಾಯಿನ ಕೈ ತಾಟಿ ಮಾತಾರಿಲ್ಲ ಎಸ್ ಥ್ಯಾಂಕ್ ಯು ಸರ್ ವೇದಿಕೆ ಡಿತ್ತಿನ ಪಂಡೆ ಮಾತ ಕಪಲ್ಸ್ಲ अच्छा पद्य बन पेरा वाह क्या बात है ಒಂಜಿ ಲಾಯಕ್ ಒಂಜಿ ಪದ್ಯ ಪನ್ನೊಲೆ ಮಿಸಸ್ ಕೆಸರದ್ ಮೋಕೆದ ಸಿಂಗಾರಿ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನ್ ಮೂಲೆ ಕಾತು ಡ್ಯಾನ್ಸ್ ಮಾತಾಡೋದೊಂದ್ರೆ ಅಜ್ಜಿ ಮದತೆ ಪೋಪನ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಕೋಪನ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಜಾಜಿ ಪೂತರೇಕೆ ದೀದು ಓಡೆ ಪೋಪದೆ ಆಜಿ ಮೂಜಿ ಎಜ್ಜದೀಂಡ ಗಾನೆ ಸೋಕುದೆ ನಾಚಿಕೇಡು ಮೋನೆ ನಿನ್ನ ಕಂತದಾನೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನ್ ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಕೋಪನ ಥ್ಯಾಂಕ್ ಯು ಬಾರಿ ಎಟ್ಟೆ ಜೋರಾಯಿನ ಕೈ ತಾಟಿ ನಿಗುಲ್ ಪೂರ ಹೊರಡು
ಯಾನೆಂದ ರೆಡ್ ಲೈನ್ ಪಂದದ ಅರ್ಪಿರ ಪೋಪೆರಂದು ಮಾತ್ರ ಪೂರ ಪದ್ಯ ಬಂದ ಐತೊಟ್ಟು ಡ್ಯಾನ್ಸ್ ನ ಮಲ್ತೇರಿ ಅದೇ ಒಂದು ಸ್ಪೆಷಲ್ ಅಪ್ರಿಸಿಯೇಷನ್ ಮಾತಾಡಲ್ಲ. ಎಸ್ ಅಂಚನೆ ಲಾಸ್ಟ್ ಟಾಸ್ಕ್ ಮಾತಿರ್ಲ ಎಡ್ಡೆ ಪಾಸ್ ಆಗಿರ ಮಾತಾ ಒಂಜೊಂಜಿ ಪ್ರಶ್ನೆ ಇಡು ಮಾತಿರ್ಲ ನನ್ನ ಈ ಕಡೆತ ಟಾಸ್ಕ್ ಏನ್ ಪಂಡ ಇಲ್ಲದನೆ ಫಂಕ್ಷನ್ ಕುಟುಂಬದನೆ ಫಂಕ್ಷನ್ ಗಮ್ಮತ್ ಮಲ್ಪುನು ಜಾಲಿ ಮಲ್ಪುನು ಬಂದು ಸೊ ಪೊಂಜೋನಗುಲು ಕೈಟಿ ಸೀರೆ ಬತ್ತೋಡು ಪೊಂಜವನಗ್ಲೆ ಕೊರ್ಲೆ ಹಾ ಓಕೆ ಕ್ಯಾ ಕರ್ ರಹೆ ಯಾರ್ ಹಾ ಉಂಡು ಓಕೆ ಆಂಡ ಎಸ್ ಇತ್ತೆ ಒಲ್ಲೇರು ಮುಲ್ತಾನೆ ಒಲ್ಲೇರು ಬಲನ ಅಣ್ಣ ಬಲ್ಲೆ ಓಕೆ ಇತ್ತೆ ಬುಡ್ಪಾರೆಜ್ಜಿ ಓಕೆ ಇತ್ತೆ ವಿಷಯದಾದ ಪನ್ನಾಗ ಏರಂಡಲ್ಲ ಒಂಜಿ ವಾಲಂಟಿಯರ್ ಉಲ್ಲೇರ ನಮ್ಮಡ ಪ್ಲೀಸ್ ಸಿದ್ದೇಶ್ ಟೈಮರ್ ಓಕೆ ಇತ್ತೆ ವಿಷಯದಾದ ಪನ್ನಾಗ ನಿಗಲ್ದ ಸರಿಯಾದ ಒಂಜಿ ನಿಮಿಷ ಉಂಡು ನಿಗಲ ಕಂಡಲ್ಲೆಗ್ ನಿಗುಲು ಸೀರೆ ತುತ್ತಾವುಡು ಸೀರೆ ತುತ್ತದಾಯ್ ಬೊಕ್ಕ ಯಾನ್ ಪನ್ನ ಮುಟ ಜಾರೆಜ್ಜಿ ಅತ್ತ ಒಂತೆ ಸಮಲ್ಲೆ ಏರು ಲುಂಗಿ ತುತ್ತದಾಕಲು ಪ್ಯಾಂಟ್ ಗಂಡ ತಿಕ್ಕವಲಿ ಲುಂಗಿ ತುತ್ತದಾಗ್ಲಿ ಗೊತ್ತ ಪ್ರಾಬ್ಲಮ್ ಅಂಗಿದ ಮಿತ್ತು ಸೀರೆದ ಒಟ್ಟಗಳು ಅಂಗಿದ ಮಿತ್ತು ಕಟ್ಟಿಲಿ ಸೀರೆಂಗ್ ಅಂಗಿದ ಮಿತ್ತು ಕಟ್ಟಿಲಿ ಓಕೆ ಎಸ್ ಓಕೆ ನಿಗುಲ್ ಪೂರ ರೆಡಿಯಾ ಓಕೆ ಯಾನ್ 3 2 ಅಲ್ಲ ಸೀರೆ ಬುಡ್ಪಾಯಿನು ಸೀರೆ ಬುಡ್ಪಾರೆಜ್ಜಿ 1 ಮಿನಿಟ್ ಕರೆಕ್ಟ್ ಆದು ಮೊಗುಲು ಸೀರೆ ತುತ್ತಾವುಡು ಪೂರ ರೆಡಿಯಾ ಓಕೆ ಸೊ ವಿತ್ ಮಿ ಎವ್ರಿವನ್ 3 2 1 and we start. DJ music please. ಕರೆಕ್ಟ್ ತುತ್ತವಡು ಒಟ್ರಾಜಿ ತುತ್ತವನತ್ ಮತ್ತೆ ತಾಟಿ ಬೊಟ್ಟದು ಒಂಚೂರು ನಿಗುಲು ಕೈ ತಾಟಿ ಕೊಡು ಪೋಡು ಕಮ್ ಆನ್ ನಡಬಾರಿ ಅಡ್ಡೆ ಅಲ್ಲ ಮೇಲ್ನ ಆಂಡ್ ಉಂತಲೆ ಮೇಲ್ನ ಒಂದೇ ಆತಜಿ Hello. Okay, with me everyone. 10, 9, 8, 7, 6, 5, 4, 3, 2, 1. Music, DJ, stop. Okay. ಮೇಲ್ನದ ಹಾಲ ಆತಿದೆ ಅಜ್ಜಿ ಓಕೆ Okay. ಲೈನ್ ಉಂತಲೆ ಕಡೆಗೆ ಪೂರ ಸೀರೆ ತುತ್ತುದು ಆಂಡ್ ಕರೆಕ್ಟ್ ಆಂಡ ಎಸ್ ಸರ್ ಬಲೆ ಎದುರು ಬಲೆ ಸೀರೆ ತುತ್ತರ ಗೊತ್ತಿತ್ತಿನ ಗುಲ್ಮ ನೋಡು ಕರೆಕ್ಟ್ ಉಂಡ ಇಜ್ಜ ಸೆರೆಂಗೊಂಚೂರು ಸರಿ ಅಣ್ಣ ಓಕೆ ಕರೆಕ್ಟ್ ಬಲೆ ಸೈಡ್ ಬಲೆ ಅವು ಅವು ಕಚ್ಚ ಮಾಡ್ಲಿಕ್ಕಾತನು ಅತ್ತೆ ಮರ್ಯಾದೆ ಒಂಚೂರು ಇಂಚ ಒರಿಪಾರಪ್ಪು ಒಂಚೂರು ತತ್ತದು ಬೋಣ ಅಂದ್ಮೇಲೆ ಎಸ್ ಕ್ಯಾ ಬಾತ್ ಉಪಾಧ್ಯಕ್ಷರಲ್ಲಿ ಒಂದು ಸೀರೆ ಕರೆಕ್ಟ್ ತುತ್ತಿಯರು ಕ್ಯಾ ಬಾತ್ ಕರೆಕ್ಟ್ ಅದಾ ಸೀರೆ ಕರೆಕ್ಟ್ ಅದಾ ನೆರಿ ಕರೆಕ್ಟ್ ಓಕೆ ಥ್ಯಾಂಕ್ ಯು ಬಲೆ ನಮಕ್ ಮೇರ್ ಪದ್ಯ ಬಂದ್ಬಿಟ್ಟು ಹುಷಾರು ಸೀರೆ ಹರಿಚಂಡನೆ ತುತ್ತವ್ರ ಬಲ್ಲೆ ಓಕೆ ಎಸ್ ನಮ್ಮನ ಜಯ ಸರ್ನ ಫಸ್ಟ್ ಸೀರೆ ತುತ್ತುದಾತ ಎಸ್ ಓಕೆ ಸೀರೆ ಜಾರರೆಜ್ಜಿ ಸೀರೆ ದೆಪ್ಪರೆಜ್ಜಿ ಜಸ್ಟ್ ಒಂಜಿ ಮ್ಯೂಸಿಕ್ ಪ್ಲೇ ಹಾಪುಂಡು ಒಂಜೊಂಜಿ ಮಲ್ತಿದ್ದು ನಿಗ್ಲೆಗೆ ರ್ಯಾಂಪ್ ವಾಕ್ ಮಲ್ಪರ ಆತೆ ಮುಲ್ ತುಡ್ದಾಡೆ ಮುಟ್ಟ ಇತ್ತೆ ಮೊಗಲ್ನ ನಡಪುನ ಪೆಟ್ಟಿಡಿ ಸೀರೆ ಜಾರ್ರೆ ಬಲ್ಲಿ ಅದಾಗ ಆಂಡ ಮೊಗಲು ಸೀರೆ ತುತ್ತುದಿನ ಸ್ಟೈಲ್ ಕರೆಕ್ಟ್ ಓಕೆನಾ ಡಿಜೆ ಮ್ಯೂಸಿಕ್ ರೆಡಿ आपने बस ಮಮತಾ ಓಕೆ ಸೊ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಇದು ಖಾಲಿ ಅಡೆ ಮುಟ್ಟ ನಡತದ್ದು ಪಿರಬಟ್ಟ ಬಲೆ ಅಂಚೆ ಪಿರಬುಲೆ ಇಡೆ ಮುಟ್ಟ ಬಲೆ ನಮ್ಮ ಪ್ರತಿನೊಟ್ಟು ಬರ್ರೆ ಎದುರು ಮುಟ್ಟ ಅಂಜನ ಪಿರಬಟ್ಟ ಓಕೆ ತೀರ ಜಾರವಲ್ಲಿ ಮರ್ಯಾದೆ ಒರಿಪಾವುಡು ಓಕೆ yes come on ನಿಗಲ್ನ ಅಪ್ಲಾಸಸ್ ನಿಗಲ ಕೈ ತಾಟಿ ಆಗಲಿಗೆ ಸಪೋರ್ಟ್ ಕರೋಡು come on yes start
ಎಸ್ ಇರುವೆಲ್ಲ ನಡೆದೊಂಬಲ್ಲಿ ಕಮಾನ್. ಎಸ್ ಬಲೆ क्या बात है. Yes, thank you. ಹರೀಶ್ ಅಣ್ಣನ ಸೀರೆ. Yes, thank you. Last Jaina dance dottu, come on, dance dottu. Yes. Okay, thank you. ನಿಗಲ ಜೋರಾಯಿನ ಕೈ ತಟ್ಟಿ ಮಾತಾಡಿಲ್ಲ, come on. Yes, ಸೀರೆ ದೆಪ್ಪುಲಿ. ಎಕಡೆ ಇಂಕಲ್ ಪಂಡ ತಾಟಿ ಬೊಟ್ಟು ನುಂಡಾಂಡ ಆರೋಗ್ಯಗೂ ಎಡ್ಡೆ ಪಂಡದು ಅಂಚಾದ ತಾಟಿ ಬೊಟ್ಟುನ ಉತ್ತಾ ಹೊಡ್ಚಿ. ಓಕೆ, ಎಸ್, ಥ್ಯಾಂಕ್ ಯು. ಎಸ್ ಸೊ ಈ ಗೇಮ್ ದ ವಿನ್ನರ್ ಜಯನ್ನೆ ಬಕರ್ನ ದಂಪತಿ. ಸೊ ಆದರ್ಶ ದಂಪತಿ ಅವಾರ್ಡ್ ಜಯನ್ನೆ ಧರ್ಮಪತ್ನಿಗೆ. ಪುದರಕ್ಕ ಅಕ್ಕ ಪುದರ ಜಯಸಂಡೆ ಬೊಕ್ಕ ತನುಜಕ್ಕ ಜಯಸಂಡೆ ಬೊಕ್ಕ ತನುಜಕ್ಕ. ಓಕೆ, ಡ್ಯಾನ್ಸ್. ಮಮತಾ ಓಲಿತಲೇಡು ಬರಡು. ಮಮತಾ ಡ್ಯಾನ್ಸ್ ರೆಡಿ ಉಲ್ಲೇರಾ ಬಲೆ ಎತ್ತವಂತ ಗೋಪಿಯ ನಮ್ಮ ಒಂಚೂರು ನಲ್ಕೆಲ್ಲ ತೂಕನಾ ಸುರುಕು ಗೋಪಿನ ಗಮ್ಮತ್ತಾಂಡ ಕುಟ್ಟಿಯಾಂಡ ಬರ್ಪುಜಿ ಸ್ವರ ಬರ್ಪುಜಿ ಖುಷಿಯಾಂಡ ಗಮ್ಮತ್ತಾಂಡ ಆನಂದ ನಿಗಲೊಂದು ಜೋರಾಯಿನ ಕೈ ತಟ್ಟಿ ಬರಾಡ್ದುಗ ಜೋರಾಯಿನ ಕೈ ತಟ್ಟಿ ಕಮಾನ್. ಎಸ್ ಗೇಮ್ಸ್ ಬಾರಿ ಎಡ್ಡೆಡ ನಡತಂಡು ನಾನು ಒಂಚೂರು ಡ್ಯಾನ್ಸ್ ದಡ್ಡೆ ಪೋಯಿ. ಸೊ ಒಂಜಿ ಎಲ್ಲ ಬಾಲ ಪೊರ್ಲ ಗಂಟೆ ಒಂಜಿ ಡ್ಯಾನ್ಸ್ ಮಲ್ಪರ ನಿಗಲ್ನ ಎದುರು ಬರೋದುಂಡು. ಸೊ ಸಾನ್ವಿ ಉಮೇಶ್ ಪೂಜಾರಿ ಮೇರೆಗೊಂಜಿ ಜೋರಾಯಿನ ಕೈ ತಾಟಿ ನಿಗುಲ್ ವೆಲ್ಕಮ್ ಕೊರೋಡು ಕಮಾನ್. ಎಲ್ಲೆ ಬಾಲ ನಿಗಲ್ನ ಎದುರು ಬರೋದುಂಡು. ನಮ್ಮ ಡ್ಯಾನ್ಸ್ ಗಿನ್ಸ್ ಬಂದ್ಬಿಟ್ಟು ಬಿಡ್ಚಿ ತುಳುಗು ಒಂದೇಟುಲ್ಲ ಅಂಚಾದ ಆಟಿದ ದಿನ ನಮ್ಮ ನೃತ್ಯ ಮನ್ಕ ಅತ್ತರಿಂದ ನಲ್ಕೆ ಬನ್ಕ ನಲ್ಕೆ ತೋಜವರ ಎದುರುಳ್ಳೇರು ಸಾನ್ವಿ ಉಮೇಶ್ ಪೂಜಾರಿ. ಓಕೆ, ಸ್ಟಾರ್ಟ್ ಅಣ್ಣ ಡಿಜೆ. मुरी बंसी बजैया नंदलाला कन्हैया, मुरी बंसी बजैया नंदलाला कन्हैया, मुही मुही ऐसे नहीं छेड़ा सा
ईश्वरनाट्या पूजितम् नमामि नमामि ईश्वरनाट्या पूजितम् नमामि नमामि शङ्करपादा वन्दितम् चिगणनादा तोतनं नादगळ कुणिताधीर्तनं संगीत साहित्यानन्दालापवे तनधिरण धिरण तनधे रागा ताळा नाट्यं नटराजा सुन्दरम् नादा वेद काव्यं नटराजा सुन्दरम् रागा ताळा नाट्यं नटराजा सुन्दरम् नादा वेद काव्यं नटराजा सुन्दरम् झिल्का झिल्का रे झिल्का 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 रे झिल्का झिल्का रे झिल्का रे झिल्का रे झिल्का झिल्का रे झिल्का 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 रे झिल्का झिल्का रे झिल्का रे झिल्का रे शबनम जैसी लड़की तेरे युद्ध दिल की खिड़की ये ಹಾಡನೊಂದು ಕೇಳಿ ಶಾಮ से सुबह ಕಣ್ಣಲ್ಲಿ ತುಂಬ ಕಾಜಲ್ ಜಲ್ಲೆನ್ನು ನನ್ನ ಪಾಯಲ್ मुझे नाचने दो ये शाम से सुबह ನಾರೇ ಅನಾಥ ತುಂಬಾ ವಿನೋದ ನಲಿದಾಡೋಣ ವೇಲಾಡೆ झिल्का झिल्का रे झिल्का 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 रे झिल्का झिल्का रे झिल्का रे झिल्का रे झिल्का झिल्का रे झिल्का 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 रे झिल्का झिल्का रे झिल्का रे झिल्का रे ना रा या रा ना झनक झनक झन खनक खनक खन झनक झनक खनक खनक मेरा झुमका उठा के लाया यार वे जो गिरा था बरेली के बाजार में मैं तो ठुमका लगा के शर्मा गई बोली घूम कर बता दे के मैं आ गई मुझको लुटा के नाच ले आजा नाच ले मेरी यार तू नच ले झनक झनक झनकार हो नच ले मेरे यार तू नच ले अब तो लुटा है बाजार ಧನ್ಯವಾದಗಳು ಸಾನ್ವಿ ಉಮೇಶ್ ಪೂಜಾರಿ ಮೇರೆಗೆ ಓಕೆ ಇತ್ತ ನಮ್ಮ ಹಲೋ ಮಾಮಲ್ಲದಾನಿ ಶ್ರೀ ಗಣೇಶ್ ಆರ್ ಪೂಜಾರ್ಲು ಬೈದರು ಅರೆಗೆ ಮುಲ್ತ ಕುಟುಂಬದ ಪರವಾದ ತುಳು ಕನ್ನಡಿಗರ ಕುಟುಂಬದ ಪರವಾದ ಅರೆಗೆ ಹಾರ್ದಿಕವಾದ ಸ್ವಾಗತ ಮತ್ತೊಂದಿಲ್ಲ ಅಂಚನೆ ನಮ್ಮ ಕಮಿಟಿ ಮೆಂಬರೇ ಆಂಡಲ ಮುಲ್ತ ಮಾಮಲ್ಲ ದಾನಿ ತಾನಾ ಸ್ಥಳೀಯ ಸಮಿತಿ ಒಕ್ಕ ಕಲ್ವಾ ಸ್ಥಳೀಯ ಸಮಿತಿ ಮಾಮಲ್ಲ ದಾನಿ ಶ್ರೀ ಮಹೇಶ್ ಕರ್ಕೇರ್ ಬೈದರು ಅರೆಗಲ ಎಂಗ್ಲು ಹಾರ್ದಿಕವಾದ ಸ್ವಾಗತ ಮತ್ತೊಂದಿಲ್ಲ ಅಂಚನೆ ನಮ್ಮ ಗೌರವಾಧ್ಯಕ್ಷರಾಯನ ಶ್ರೀ LVM ಎಂದು ಬೈದರು ಅರೆಗಲ ಹಾರ್ದಿಕವಾದ ಸ್ವಾಗತ ಸುಸ್ವಾಗತ ಅಂಚನೆ ಗೋಡ್ಬಂದರ್ ಕನ್ನಡ ಸಂಘದ ಚಂದ್ರಶೇಖರ್ ಶೆಟ್ಟರ್ ಬೈದರೆ ಅರೆಗ್ಲ ಮನಪೂರ್ವಕವಾದ ಎದುಕೊನೊಂದು ಈ ಕಾರ್ಯಕ್ರಮಗೂ ದುಮ್ಮ ದಿಕ್ಕುಗೊನೊಂದುಲ್ಲ ಸುರುತ್ತ ಒಂಜಿ ಡಾನ್ಸ್ ಬಾರಿ ಪೊರ್ಲುಡು ತೂಯ ಬಾಲದ ನನ್ನ ಒಂಜಿ ಲೈಕ್ ಕಪಲ್ ಡಾನ್ಸ್ ಮಲ್ಪರೆ ಅಚ್ಚುತ್ತು ಕೆಲ್ಲ ಪುತ್ತಿಗೆ ಬಕ್ಕ ಉಷಾ ಕೆಲ್ಲ ಪುತ್ತಿಗೆ ಈ ಸ್ಟೇಜ್ಗೆ ಬರೋದುಲ್ಲೇರು ಸೊ ನಿಗಲೊಂಜಿ ಜೋರಾಯಿನ ಕೈ ತಾಟಿಡಾಗಲೇ ಒಂಜಿ ವೆಲ್ಕಮ್ ಕೊರ್ಕ ಕಮಾನ್
ಮೂಕಿದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಮೂಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತುಂದುಲ್ಲಿ ಮದತೆ ಪೋಪನ ಓ ತುಣ್ಣೆಯನ್ನ ಮೋನೆ ತೂದು ಗಾಯೆ ಪೋಪನ ಮೂಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಜಾಜಿ ಪೂತರೇಟು ದೀದು ಓಡೆ ಪೋಪದೆ ಆಜಿ ಮೂಜಿ ಅಜ್ಜೆ ದೀಂಡ ತಾನೆ ಸೋಕುದೆ ನಾಜಿಗೇಡು ಮಾನೆ ನಿನ್ನ ಕಂತದ್ದಾನದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಮೂಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪಂಪೆರೆ ಹಾಲು ತುಣ್ಣು ಏರು ಪಂಡು ಎನಡಕೆ ಮರೆ ಊರು ಊರದೇನೊಂದುಂಡು ಕೈನು ಪರ್ತರೆ ಭಾಗ್ಯವಂತೆ ಬೊರಿಯ ಯಾನು ಮದಿಮೆಯಾವರೆ ಮೂಕೆದ ಸಿಂಗಾರಿ ಗುಂತಿದೆ ಹೊಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ತುಣ್ಣೆಯನ್ನ ಮೋನೆ ತೂದು ಗಾಯೆ ಪೋಪನ ಮೂಕೆದ ಸಿಂಗಾರಿ ಕುಂತುದೆ ಹೊಯ್ಯಾರಿ ಕ್ಯಾ ಬಾತ್ ಒಂಜಿ ಜೋರಾಯಿನ ಕೈತಾಟಿ ಒಂಜಿ ಎಡ್ಡೆ ಡ್ಯಾನ್ಸ್ ಮಲ್ತೇರಿ ದುಂಬುದ ಶಶಿ ಕಪೂರ್ ಲೆಕ್ಕ ಒಂಜಿ ಗೋಗಲ್ಲ ಮಂಡೆ ಒಂಜಿ ಟೊಪ್ಪಿ ಇದ್ಲು ನಮ್ಮ ಅಣ್ಣೆ ಲಾಯಕ್ ವೇದಿಕೆ ರೈಸ್ ಆಯಿರಿ ಅರೆಗ್ಲ ಧನ್ಯವಾದ ಅಂಚನೆ ಪಿರೊಂಜಿ ಮಹಿಳಾ ವಿಭಾಗಡ್ದು ಕಲ್ವ ಸ್ಥಳೀಯ ಕಚೇರಿದ ಮಹಿಳಾ ವಿಭಾಗಡ್ದು ಒಂಜಿ ಪೊರ್ಲ ಗಂಟೆದ ಡ್ಯಾನ್ಸ್ ನಿಗಲ್ನೆ ದುರ್ಕೊಂಡೊಂದುಲ್ಲೇರಿ ಸೊ ಅಗ್ಲೆಗ್ಲ ಒಂಜಿ ಜೋರಾಯಿನ ಕೈತಾಟಿದ ಹೊರಟು ಸ್ವಾಗತ ಕೊರ್ಕ ಕಲ್ವ ಸ್ಥಳೀಯ ಕಚೇರಿದ ಮಹಿಳಾ ಸದಸ್ಯರಿಗೆ. ಹಲೋ ಚಪ್ಪಾಳೆ ಬೂರೊಂದಿಜ್ಜಿ ಜೋರು ಆರೋಗ್ಯಗೂ ಆಪಿ ಲೆಕ್ಕಂದಿನ ತಪ್ಪಾಳೆ ನಿಗಲ ಬೂರುಂದಂಡ ಬಾರಿ ಅಡ್ಡೆ ಚಲೋ ಚಲೋ
ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಳುವಪ್ಪೆ ಬಟ್ಟಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಕೀರ್ತಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಹಲೋ ಥ್ಯಾಂಕ್ ಯು ಒಂಜಿ ಜೋರಾಯಿನ ಕೈತಾಟಿ ಮಾತಾ ಲೇಡೀಸ್ ವಿಂಗ್ ದಗ್ಲೆಗ್ ನೆತ್ತ ಕೊರಿಯೋಗ್ರಾಫಿ ಮಲ್ದಿನ ಶೋಧನ್ ಪೂಜಾರಿ ಅರೆಗ್ಲ ಮಸ್ತ್ ಧನ್ಯವಾದ. ಈ ಒಂಜಿ ಎಡ್ಡೆ ತುಳುನಾಡದ ಒಂಜಿ ಎಡ್ಡೆ ಡಾನ್ಸ್ ಕೊರಿಯರ್ ಬಾಕ್ಯಾರ ಕಂಡೋಡು ಎಂಚ ನಮ್ಮ ಊರುಡು ಬೆನ್ನಿ ಬೆನ್ ಬಂದಾಗ ನೇಜಿದ ಕಂಡೋಡು ಗೊಬ್ಬೊಂದಿತ್ತನ ಅಂಚನೆ ನಮ್ಮ ಕಲ್ವದ ಊರು ಬೋದ್ ಬತ್ತಿ ಲೆಕ್ಕ ಆಂಡು ಕೂಡ. ಸೊ ಮಾತ ಲೇಡೀಸ್ ವಿಂಗ್ ದಾಗಲೇ ಒಂಜಿ ಜೋರಾಯಿನ ಕೈತಾಟಿ ನಿಗಲ್ಗೋರೋಡು ತುಲೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಏತ್ ಹಿರಿಯ ಮೋಕಿದ ಏತ್ ಲಾಯ್ಗದ ಏತ್ ಪ್ರೀತಿದ ಬಂದೆ ದಾಯ ಬನ್ನಾಗ ಅಲ್ತಿರ್ದು ಬನ್ನಾಗನೇ ನಮ್ಮ ತೂಗ್ಯ ಅಲ್ಪ ಅರಿತ ಮುಡಿಯ ಎಣ್ಣೆ ಮನೆ ನಮ್ಮನೆದ ವಸ್ತುಲು ನಮ್ಮ ಹಿರಿಯಕುಲು ಯೂಸ್ ಮಲ್ತೊಂದಿತ್ತಿನ ಹಿರಿಯಕುಲು ಮತ್ತೊಂದಿತ್ತಿನ ಪೂರ ವಸ್ತುಲು ಅಲ್ಪ ಅಲ್ಪ ದೀತೇರಿ ಉಲಾಯ್ ಬತ್ತು ತೂನಗ ಮಡಲನ್ನು ಮುಡೆತಿದ್ದು ಒಂಜಿ ಚಪ್ಪರದ ಲೆಕ್ಕ ಮಲ್ತದ್ದು ಬಾರಿ ಪೊರ್ಲುಡು ದೀತೇರಿ ಪಿರತ್ತ ಬ್ಯಾನರ್ಡ್ ಗುತ್ತುದ ಇಲ್ಲನ್ನು ಮಲ್ತಿತ್ತೇರಿ ಇಂಚಿತ್ತಿನ ತುಳುನಾಡು ನಮ್ಮ ಅವೇತು ಕೆಲಸಲು ಮಲ್ತೊಂದು ಬೈದೊಂದು ಒಂದುಲ್ಲ ತುಳು ಭಾಷೆ ಏತ್ತು ಪೊರ್ಲು ತುಳುನಾಡಿ ಏತ್ತು ಪೊರ್ಲು ಕೇನರೆ ಪನ್ನರೆ ಪೌಂಡು ದಂಡ 1400 ಮಾಶೇಷಗ್ಲ ಪಂಡ್ರ ಆಪುಜಿಗೆ ಆ ಪೊರ್ತುಗು ನಮ್ಮ ಪೂರ ತುಳುವೆ ರೀತಿನಕ್ಲಿಗೆ ನಂಗೆ ಒಂಜಿ ಮಲ್ಲ ಅಭಿಮಾನ ಇತ್ತಿನಿಂದ ದಂಡ ನಮ್ಮ ಒಂಜಿ ಜೋರಾಯಿನಾಗೈತೆ ಅಡಿಗೋರೋಡು. ಓಕೆ ಇತ್ತ ನಮ್ಮ ಒಟ್ಟು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಚಾಮುಂಡೇಶ್ವರಿ ದೇವಸ್ಥಾನದ ಮುಕ್ತೇಶ್ವರಾಯನ ಶ್ರೀ ಶಿವಪ್ರಸಾದ್ ಪೂಜಾರ್ಲು ಬೈದಿರು ಅರೆಗ ಹಾರ್ದಿಕ ಸ್ವಾಗತ ಅಂತಲ್ಲ ಈಗಲೂ ಉನೇನು ಪಿದಾಡ್ದು ಏರು ಬತ್ತರ ಪಿನ್ನೇರು ಬತ್ತರ ಅಕ್ಲೇನು ಮಾತ್ರ ಪುದರ್ ಬನ್ನೊಂದಿಲ್ಲ ಏರ್ನಲ್ಲ ಬೇಟೆಕಲ್ನ ಪುದರ್ ಪಂತಜಿಂದ ಏರ್ಲ ಬೇಜಾರು ಮಾಡಿ ಪೊಡಿ ದಾಯ ಬಣ್ಣದಂಡ ನಮ್ಮ ಪೂರ ಒಂದೇ ಕುಟುಂಬದಕ್ಕಳು ಅಕಲ್ನ ಪುದರ್ ಯಾ ಬರ್ಪೂಜಿ ನಮ್ಮನೆ ಪಲೆಯೇ ಮೆಗ್ಗೆ ಚಿಕ್ಕಮ್ಮ ಚಿಕ್ಕಪ್ಪ ಮಾಮು ಮಾಮಿ ಮುಕ್ಳು ಪೂರ ಬೈದಿರಿ ಅಚ್ಚದು ಯಾನ್ ಅಕಲ್ನ ಪುದರ್ ಬಂದ್ರೆ ಪೋಪುಜಿ ಏರು ಸ್ಪೆಷಲ್
ಗೆಸ್ಟ್ ಬಂದ ಅತಿಥಿಲಾದ ನಮ್ಮ ಇಲ್ಲ ಬರ್ಪೇರ ಅಕ್ಕಲ್ನ ಪುದಾರ್ ಮಾತ್ರ ಪನೊಂದುಲ್ಲ ಅಂಚೆ ಅದು ಏರ್ಲ ಬೇಜಾರು ಮಾಡ್ಕೊಡ್ಚಿ ನಮ್ಮ ಅಕ್ಕಲ್ನ ಪುದಾರ್ನು ಯಾನದೇ ಪೂಜಿ ದಯ ಬಂದ ಒವೇ ಇಲ್ಲಾಡು ಪಡ ಬೇತೆ ಬೇತೆ ಇಲ್ಲುಪ್ಪು ಆಂಡ ಇಂದೊಂಜಿ ಕುಟುಂಬದ ಇಲ್ಲು ಅಂಚ ಈ ಇಲ್ಲದಕ್ಲೆ ಬೈದಿದಕ್ಲೆ ಇದು ಯಾನ್ ಪುದಾರ್ಲೆ ಪೂಜಿ ಖಾಲಿ ಬಿನ್ನೆರೇನು ಮಾತ್ರ ಪುದಾರ್ಲೆಪ್ಪ ಐಕಾತ್ರ ಏರ್ಲ ಬೇಜಾರು ಮಲ್ಪೊಡ್ಚಿ ಪನ್ನೊಂದು ಇತ್ತೆ ದುಮ್ಮದ ಕಾರ್ಯಕ್ರಮ. ಧನ್ಯವಾದ. ರವೀಣ್ಯ ಪನ್ ಲೆಕ್ಕನೆ ಒಂಜಿ ಕುಟುಂಬಡು ನೆರೆಕೆರೆ ಅಲ್ತಗುಲ್ ಮುಲ್ತಗುಲ್ ಪೂರ ಒಟ್ಟಾತ ಎಂಗೊಂಜಿ ಬಾರಿ ಖುಷಿ ಪನ್ನಾಗ ಒಂಜಿ ದೊಂಪ ದಡಿಕ್ ನಮ್ಮ ಮಾತ ತುಳುವೆರಿ ಸೇರಿಯ ಅದೇ ಆಟಿ ತಿಂಗೊಲ್ದ 30 ದಿನದೊಂಜಿ ಕಾರ್ಯಕ್ರಮಡು ಆಟಿದ ಒಂಜಿ ದಿನದ ಕಾರ್ಯಕ್ರಮ ಊರುಡಿ ಎಂಚ ಮಲ್ತೊಂದಿತ್ತನ ಅಂಚನೆ ಒಂಜಿ ಇಲ್ಲಿ ಎಂಚ ನಿಲ್ಕೆ ಆಪುಂಡ ಅಂಚ ಇಡಿ ಇಲ್ಲಿ ನಿಲ್ಕೆ ಆತ ನೀನಿ ಅಮಿತ್ ಗಾರ್ಡನ್ ಐಕ್ಲಿಂಗ್ ಒಂಜಿ ಮಲ್ಲ ಖುಷಿ ನೆತ್ತ ರುವಾರಿ ಬೆರಿ ಬೊಟ್ಟುದ ಕೆಲಸ ಮಲ್ದಿನ ಹರೀಶ್ ಸಾಲಿಯನ್ರು ಎಂಜ ಬಣ್ಣದ ಅಂಡರ್ ನಂಜಿ ಲೆಪ್ಪುಗು ಹೋಗೊರ್ದು ಈತಿ ಜನ ಬೈದರತೆ ನೆಡ್ದು ಮಲ್ಲ ಬಾತೆರ ಓಲತ್ ಹರೀಶ್ ಅಣ್ಣಗ್ಲು ಒಂಜಿ ಜೋರಾಯಿನ ಕೈತಾಡಿ ನಿಗುಲ್ ಸಂದಾವಡು ಅಂಚನೆ ನಮ್ಮನೊಟ್ಟುಗು ಒಂಜಿ ಮಲ್ಲ ಕವಿತ್ರಿ ಆದುಪ್ಪುನ ಶ್ರೀಮತಿ ಶಾರದಾ ಅಂಚನ್ರುಲ್ಲೇರು ಆರು ವೇದಿಕೆ ಬತ್ತಿದ್ದು ಆಟಿದ ಅಮಾಸದ ಬಗ್ಗೆ ಕೆಲವು ಪುರ ಪಾತೆರರುಂಡು ಕೆಲವು ಪುರ ವಿಷಯಲುಂಡು ಆರು ವೇದಿಕೆದ ಮಿತ್ತು ಬತ್ತಿದ್ದು ರೆಡ್ ಪಾತೆರ ಪೊರ್ಲ ಪೋಲಿಗೆಡ್ ಪಾತೆರಡುಂದು ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಪುದರ್ ಬೋತಿನ ಕವಿಯತ್ರಿ ಶಾರದಾ ಅಂಚನ್ ಕೊಡೆ ಊರತೆ ಮೇರ್ ಬೈದರು ಮೇರ್ನ ಪರಿಚಯ ಪನೋಡುಂದಿಜ್ಜಿ ದಯಪಡಿಂದ ಮಾತೆರೆಗ್ಲ ಒಂಜಿ ಸಾಹಿತ್ಯ ಲೋಕಡು ಪರಿಚಯ ಎತ್ತಿನಾರು ಶ್ರೀಮತಿ ಶಾರದಾ ಅಂಚನ್ ಮೇರ್ ಆಟದ ಬಗ್ಗೆ ಪಾತೆರೆ ಪೂಣಂದಂಡ 2 ಗಂಟೆಲ ಪಾತೆರೆ ನಿರರ್ಗಳವಾದ ಕೇನು ನಂಚಿನ ಪಾತೆರ ಅಂಚದು ಆರೇಗ ಎತ್ತಿ ಇನ್ನು ಎಂಕುಲ ಆತ್ ಹೊರ್ತು ಕೊರ್ಪೂಜ ಒಂಜಿ 15 ನಿಮಿಷಡು ಈ ಆಟದ ಬಗ್ಗೆ 2 ಪಾತೆರ ಪನೋಡು ಪಂಡದು ಎಂಕುಲು ವಿನಂತಿ ಮಾಡ್ತಂದಿಲ್ಲ. ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಸ್ಥಳೀಯ ಕಚೇರಿ ಕಲ್ವಾದ ಇನ್ನೆತ್ತ ಈ ಆಟಿದ ಲೇಸಗ್ ಒಟ್ಟಾತಿನ ಬಿನ್ನೆರು ಸಮಾಜ ಬಾಂಧವರು ಅಂಚೆರೆ ಪೂರ ಬಂಧು ಬಾಂಧವರಿಗೂ ಯಾನು ಸೊಲ್ಮೆಡ್ ಸಂದಾವನ ಅರ್ತಿ ಪೆರ್ತಿಲಿ ಇನ್ನಿತ ದಿನ ಆಟಿದ ಲೇಸದ ಈ ಲೇಸಗ್ ನಿಖಲ್ ಮಾತ ಒಟ್ಟಾತಾರೆ ಆಟಿದ ಲೇಸ್ ಐತ ಬಗ್ಗೆ ಪ್ರತಿ ವರ್ಷಲ ನಮ್ಮ ಪನೊಂದೇ ಉಲ್ಲ ನಿಖಲ್ಕೆ ಏನೊಂದೇ ಉಲ್ಲಾರು ಐಟಸ್ರದು ಯಾನ್ ಆಟಿದ ಬಗ್ಗೆ ಒಂಜಿ ಚೂರು ಪಂಡದು ವಿಷಯನೋ ಒಂಚೂರು ಬೇತೆ ಪನ್ಪೆ ಆಟಿದ ಬಗ್ಗೆ ಪನೊಡಾಂಡ ಯಾನು 14 ವರ್ಷದ ಪಿರ ಹೊಡ್ದು ಆಟಿದ ಬಂಗ ಪಂಡು ದಾದ ಪಂಡು ತೂತಿನಾಲು ನಿಕಲ್ ನೈಟ್ ಏರ್ ಮಾತ ತೂತಾರ ಎಂಕ ತಿರುಜಿ ಎನ್ನಲಕ್ಕ ಎತ್ತಿನ ಒರ್ತಿ ಪೊಣ್ಣು ಮಗಲು ದುಂಬು ಬೇನೆಡು ಅಪ್ಪೆಡ ಪಂತೊಲ್ಗೆ ಬಟ್ಟಲ್ಡು ಮಾಡಗರು ತಡ್ಡೆಡು ಕಂಚಲದ ದೊಂಪ ಸೊಂಟೊಡು ಆಟಿ ಕಳಂಜ ಪಂಡದು ಪಂಡ ಆತಿಲ ಬಂಗ ಬಂಜಿ ನಿಲ್ಕೆ ಉಣೆರೆ ನುಪ್ಪುಜ್ಜಿ ಇತ್ತಿನ 2 ಪಲೆನು ಅರಿನು ಬೇಯ್ಪದ ಗಂಜಿ ಮಲ್ದೇರು ಆಂಡ ಆ ಗಂಜಿ ಏತು ತೆಳು ಉಂಡು ಪಂಡ ಆಲು ತೆಲಿ ಪರೋಡೊಂದುದು ಬಟ್ಟಲ್ನ ದೆರ್ತುತು ಅನಗ ಐಟ್ ಅಕ್ಕ ಪತ್ತ ಒಂದು ಕಾಲ್ಯ ಅದು ಮಿತ್ತು ಕುತ್ತೆಟ್ಟ ಕಾಲ್ಯ ಅದು ಮಿತ್ತದ ಪಕ್ಕಸು ತೋಜೊಂದಿತ್ತನ್ಗೆ ಪಂಡ ಆಟಿಡು ಕುತ್ತೆಟ್ಟ ದಿಂಜಿ ಜಿತ್ತಂಡ ಪಕ್ಕಸು ತೋಜುಜ್ಜಿ ಅಂಚಸ್ರ ಅದು ಪೂರ ಕಾಲ್ಯ ಅದು ಪಕ್ಕ ಮಾಡದ ಪಕ್ಕಸು ತೋಜೊಂದಿತ್ತನ್ಗೆ ಅಂಚೆನೆ ನೀರ್ದ ಒಯ್ಲ್ಡ್ ಪಾಡ್ದಿನ ಕಂಚಲದ ಬೂರು ಪೂರ ತಾಳ್ದು ಐತಾ ಹಿರೇಪುರ ತಾಳ್ದ ಐತ ಬೂರು ಮಾತ್ರ ತೋಜುಂಡು ಎಂಚ ತೋಜೊಂದಿತ್ತುಂಡು ಅಂಚೆನೆ ಆಡ್ಯರದಾಲ ಉಂಡಾ ಪಂಡದು ತಡ್ಡಡು ಮಿತ್ತು ಅಕ್ಕಡ್ದು ಪಾಡ್ದಿನ ತೌತೆ ತೆಕ್ಕರೆದ ಬಲ್ಲು ಕಡಿದು ನೇಲೊಂದುಂಡುಗೆ ಅಂಚೆನೆ ಇತ್ತಿನ ಕುಂಟುಲ ಪರಿದು ಗಂತೆ ಅದು ಅವೇನೆ ತುತೊಂದುಲು ಎಂಚ ಪಂಡ ಆಟಿಕಳಂಜೆ ತಿರಿಯೋಲಿನ ಒಯ್ತದ ಸಿಕ್ತು ಪಾಡೊಂದಿಲ್ಲಕ್ಕ ಪಂಡ ಆಟಿದ ದಿನಕುಲು ಆತು ಬಂಗ ಅಂದರ್ಥ ದೇವ್ರನ ದಯಟ್ಟು ನಮಗ ಆಟಿದ ದಿನಕುಲು ಇತ್ತೆ ಅಂಚದಾಲಜ್ಜ ನಮಗೆ ಕುಚಿಟೇ ಉಲ್ಲ ನನ್ನ ಮುತ್ತು ಬರಣದ ನುಪ್ಪು ಪಚ್ಚೆ ಬರಣದ ಕಜಿಪು ಎಣ್ಣಲ ಕಾಯೊಡು ಪಣ್ಣಲ ಚಕ್ಕುಲಿ ಅಂಗೈ ಮುರ್ಕಲ ನೆಯಿ ಮುಂಗೈ ಮುರ್ಕಲ ಕೊಜಪು ಅಲೆ ಕೂಟುದು 500 ಬಗೆ ಪುಲಿ ಕೂಟುದು 300 ಬಗೆ ಪೇರಡು ಉಂಡೆರು ಅಲೆಟ್ಟು ಕೈದೆಕ್ಕಿಯರು
ಒಂದು ನಮ್ಮ ತುಳುನಾಡ್ದ ಒಣಸದ ವರ್ಣನೆ ಅಂಚಿತ್ತಿನ ಒಣಸದ ಸವಿನು ನನ್ನ ಒಂತೆ ಪೊರ್ತುಡೆ ಸವಿಯರಲ್ಲ ಏತು ಬಗ್ಗೆ ಮಲ್ದರಂದು ನನ್ನ ಒಂತೆ ಪೊರ್ತುಡೆ ತೆರೆಯು ಸತ್ತಿಗೆ ದಾತು ಮಲ್ಲ ಅರಿಯಣ ದಾತು ಉರುಟು ಪನವು ದಾತು ಪೊರ್ಲು ತಿರ್ತದ ತುಳುವನಾಡು ಏತು ಪೊರ್ಲೊಂದು ಮಿತ್ತರ್ದು ಜತ್ತು ಬೈದಿನ ಸತ್ಯ ದೈವಲು ಗಟ್ಟದ ಮಿತ್ತು ಉತ್ತುದು ಪಣ್ತೆರ್ಗೆ ದಾಯಪಂಡ ಸತ್ಯ ದೈವಲೆನು ಈಶ್ವರ ದೇವರು ಭೂಲೋಕನು ನಿಗಲು ತೂಲೆ ತೆರಿಲೆ ಭೂಲೋಕಡು ನೆಲೆಯಾಲೆ ಪಂಡಿಪ್ಪನಗ ಆಗಲು ಗಟ್ಟದ ಮಿತ್ತು ಊತುದು ತಿರ್ತು ನಮ್ಮ ಭೂಮಿನ ತೂದು ಇಂಚ ಪಂಡಿತ್ತೆರ್ಗೆ ಅಂಚಿತ್ತಿನ ತುಳುನಾಡು ಪುಟುದು ಬಲ ದಿನ ನಮ್ಮ ಪೂರ ಪುಣ್ಯಾತ್ಮರೇ ಪಂಡು ಪನೊಲ್ಲಿ ಐಟಲ್ಲ ಬೆರುವೆರಾದ ಪುಟುದು ಬೈದಿನ ನಮ್ಮ ಮಸ್ತೋ ಪುಣ್ಯವಂತರು ದಾಯಪಂಡ ಬಿರುವೆರೆಗೆ ಒಲಿದಿನಾತ್ ಸತ್ಯ ದೈವಲು ಬೇತೆ ಏರೆಗ್ಲ ಒಲಿದುಜೆರು ಬಟ್ರೆ ನಗಲು ಪೂ ಮಾಡಿಲ್ಲ ಅಂಡ ಬಿರುವೆರು ಅಮೃತ ಮಾಡಿಲ್ಗೆ ದಾಯಪಂಡ ದೇವರೆಗೂ ಪೂ ಪಾಡ್ನು ಬಟ್ರೆ ನಗಲ ಅಂಡ ದೇವರೆಗೂ ಅಮೃತ ಕೊರ್ಪಿನ ಬಿರುವೆರ್ಗೆ ಈಶ್ವರ ದೇವರೆಗೂ ಅಮೃತ ಪಂಡ ನಮ್ಮ 3 ದಿನ ಕಲಿ ದುಂಬುದ ಪಿರಾಕದ ಕಾಲೊಡು ಬಿರುವೆರು ಭೂತಾರಾಧನೆ ದೊಟ್ಟುಗು ಖಾಲಿ ಭೂತಾರಾಧನೆ ಮಾತ್ರ ಮಲ್ಪಂದೆ ತಂತ್ರೋಲಿಗೆ ತಂತ್ರವಾದಿಯಾದ ಮಂತ್ರೋಲಿಗೆ ಮಂತ್ರವಾದಿಯಾದ ಪೂರ ಪುರಾಣ ಶಾಸ್ತ್ರ ಒಂದು ಪೂರ ಅಕಲಿಗೆ ತೆರೆದಿತ್ತನ್ಗೆ ಐಟಸ್ ಅದು ಬಿರುವೆರನ ಶಕ್ತಿ ಪನ್ಪಿನವತ್ತು ಅಂಚನೆ ಬಿರುವೆರೆಗೂ ದೈವಲ್ಲ ಒಲಿದಿನಿ ಮಸ್ತ್ ಬಿರುವೆರೆಗೆ ಒಲಿದಿನಾತ್ ದೈವಲು ಬೇತೆರೆಗ್ಲ ಒಲಿದಿಜಿ ಒಂಜಿ ಬಿರುವೆರೆಗೆ ಒಲಿದಿನ ಒಂಜಿ 4 ದೈವಲ್ನ ಕತೆನು ಚೂರು ಚೂರು ಒಂದೊಂದು ನಿಮಿಷಡು ಪಣ್ಪೆ ಸುರುಕಾದು ಮಂತ್ರದೇವತೆ ಕೇರಳದ ಕುಂಟಾಲ ಮಂತ್ರಿಳ್ಳ ಇತ್ತಿನ ಮಂತ್ರದೇವತೆ ಮೂಡುಬೆದ್ರೆದ ಇರುವೈಲು ಗ್ರಾಮದ ತೂತ್ನಾಡ ಬರ್ಕೆದ ಕಾಂತು ಬೈದಾಗ ಒಲಿದು ಬೈದುಂಡು ಆಯೇ ಎಂಕೊಂಜ ಬಾರಿ ಶಕ್ತಿದ ದೈವ ಬೋಡೊಂದು ಕುಂಟಾಲ ತಂತ್ರಿಲ್ ನಡೆಗೆ ಪೋದು ಪಣ್ಣೆದಾಗ 6 ಪಂಡೆರ್ಗೆ ಬೇತೆ ಓವು ದೈವನಂಡ ಪತ್ತೋಲ ಆಂಡ ಮಂತ್ರದೇವತೆನು ಯಾನು ಕೊರ್ಪುಜಿ ಪಂಡು ಐ ಕಾಯ ಪಂಡೆಗೆ ಇಜ್ಜಿ ಎಂಕ ಮಂತ್ರದೇವತೆನೆ ಬೋಡು ಪಂಡು ಐ 6 ಪಂಡೆರ್ಗೆ ಮಂತ್ರದೇವತೆನು ಕೊರಡಾಂಡ ಈ ದೇಶ ಸಂಚಾರ ಮಲ್ಪೊಡು 13 ಭಾಷೆ ಕಲ್ತು ಬರಡು ಪಂಡು ಅದಾಗ ಕಾಂತು ಬೈದಾಗ ಮಸ್ತ್ ಬೇಜಾರಾಂಡು ಈತು ಪುರ ಭಾಷೆ ಕಲ್ಪೆರೆ ಏನಡ ಒಂದೊಂದು ಅದಾಗ ಮಂತ್ರದೇವತೆ ಆಯನ ಊಡಳ್ಳು ಪೊಗ್ಗುದು ಆಯಾಗ ಧೈರ್ಯ ಕೊಡುಗೆ ಇಂಚ ಮಂತ್ರದೇವತೆ ದೈವ ಕಾಂತು ಬೈದನೊಟ್ಟುಗು ತುಳುನಾಡಿಗೆ ಬತ್ತುಂಡು ನಾನೊಂಜಿ ಕೊರಗ ತನ್ನಿಯನ್ನು ನಮ್ಮನ್ನು ತುಳುನಾಡು ಬಾರಿ ಒಂಜಿ ಶಕ್ತಿದ ದೈವ ಅದು ನಮ್ಮೊಂದುಲ್ಲ ಆಂಡ ಕೊರಗ ದೈವೇ ಅಪ್ಪ್ಯಾದ ಸ್ವೀಕಾರ ಮಲ್ದಿನಿ ನಮ್ಮ ತುಳುವ ಜಾತಿದ ಮೈರಕ್ಕೇನು ಒಂದು ನಮಕೊಂಜಿ ಬಾರಿ ಶುಭದ ವಿಷಯ ಸಂತೋಷದ ವಿಷಯ ಪಣಂಬೂರದ ಪಟ್ಟ ಸಾಲದ ಓಡಿ ಬೊಕ್ಕ ಆಚುಮೈರೆ ನಮಗೆ ಕೊರಗ ತನಿಯೇ 30 ದಿನ ಉಪ್ಪನಗನೆ ಆಯನ ಅಪ್ಪೆ ಅಮ್ಮೆರು ತೀಯದು ಪೋಪೆರ್ಗೆ ಗತಿದಾಂತಿನ ಬಾಲೆ ದಾದ ಮಲ್ಪನೊಂದು ತೂವನಗ ಆಯೇ ಅವು ಬಾಲೆ ತನ್ನ ಕೊಪ್ಪದ ಡೋಲನ್ನು ಒಂಜಿ ಕಡೆಗೆ ನೇಲ್ಪಪಾಡಿಯಗೆ ಆಯೇ ಮಧ್ಯರಾತ್ರಿದ ಪೊರ್ತುಡು ಇಲ್ಲಾರ್ದು ಜತ್ತು ಪಿದಾಡ್ದು ಕಲ್ಲಾಪುದ ಗಡಿ ಮುಟ್ಟಿಯೇ ಆಯೇ ಆತನ ಪೊರ್ತುಗು ಬೊಲ್ಪಾಂಡು ಆಯೇ ದಡ್ಡಲದ ಕಾಯಿ ಪೆಜ್ಜಿಯೇ ಬೊಳಂಗರಿದ ಪೊಯ್ಯನು ಬೊಲಂತರಿಂದಿ ಎಣ್ಣಿಯೇ ಆಯೇ 10 ಬಿರೆಲು ಜೋಡ್ಸಾದು ಮುಡೈ ದಿಕ್ಕಿಗೆ ಮೋನೆ ಪಾರ್ದು ಕೈ ಮುಗಿದು ಕಣ್ಣು ಮುಚ್ಚಿದು ನಟೊಂಡೆ ಆತನ ಪೊರ್ತುದು ನಮ್ಮ ಬಿರುವ ಜಾತಿದ ಮೈರಕ್ಕೆ ಅನ್ನೆದಿಡು ಉತುದಿತ್ತೊಲ್ಗೆ ಅಂಚ ಮೈರಕ್ಕೆ ತನ್ನ ಮಗೆ ಚೆನ್ನೈ ನೊಟ್ಟುಗು ಆ ಬಾಲೆನ್ಲ ಲೆತ್ತೊಂದು ಬತ್ತು ಸಾಂಕೋಲು ಇಂಚಿನ ಒಂಜಿ ಅಪರೂಪದ ಕತೆ ನಮ್ಮ ಬಿರುವೆರ್ನ ಅಂಚನೆ ಕೋಡಿದ ಬಬ್ಬು ಎಂಚ ಕೊರಗತನೆ ಎಂಚ ಶಕ್ತಿಶಾಲಿ ದೈವನ ಅಂಚನೆ ಕೋಡಿದ ಬಬ್ಬುಲ ತುಳುನಾಡ್ದ ಒಂಜಿ ಕಾರ್ಣಿಕದ ಶಕ್ತಿ ಕಡ್ಪಾಡಿದ ಅರಸೆರು ಬೊಕ್ಕ ಕುಡ್ಲದ ಬುದ್ಧಂತೆರು ಕೋಡಿದ ಬಬ್ಬುನ ಶಕ್ತಿ ತಂತ್ರನು ಮಂತ್ರನು ತೂದು ಅಯನ್ ಎಂಚಾಣ ಮುಗಿಪೊಡೊಂದು ತೂನಗ ಏರ್ಲ ಸಮಕ್ಕೇನೊಂದು ಇಜ್ಜರು ನಿಂಗೆ ಅಂಚೆ ಆವೊಂದುಂಡು ಫೀಲ್ ಆವೊಂದುಂಡು ಪೂರ ಅಂಚಿಂಚು ಪೋಂದುಲ್ಲೇರು ಅಂಚ ಕೋಡಿದ ಬಬ್ಬುನು ಕೆರೋಡು ಪಂಡು ಕುಡ್ಲದ ಬುದ್ಧಂತೆರು ಬೊಕ್ಕ ಕಡ್ಪಾಡಿದ ಅರಸೆರು
ಬುರ್ಚಿ ಕಟ್ಪಾಡಿದ ಅರಸರು ಆಯನ ಮುಗ್ಗೋಡೊಂದು ಕೋಡಿ ಕಂಡಾಲದ ಆ ಬಾಲಿನ ಬಬ್ಬುನ್ ತಾಂಕಿನ ಬನ್ನಾರರಿಗೆ ಓಲೆ ಕಡಪುರ್ದು ಆಯನ ಲೆಪುಡಾವೇರು ಆಯನ ಬನ್ನಾರಿಗೆ ತೆರಿ ಉಂಡು ಈ ಎನ್ನ ಮಗನ ಮೊಗಲು ಕೆರ್ರೆಗೆ ದಾಲಣ್ಣ ಪ್ಲಾನ್ ಮಲ್ತಿಲ್ಲ ಎತ್ತೊಂದುಲ್ಲೇರನ್ ಪಂದು ಬಂದುಲೆ ಒಂಜಿ ನಂಕೊಂಜಿ ಬಾರಿ ಪೆರ್ಮೆದ ವಿಷಯ ದಾದ ಪಂಡ ನಮ್ಮ ನಡುಟು ಒಂಜಿ ಮಲ್ಲ ಸಾಹಿತ್ಯ ಮತ್ತು ಶಾರದಾಂಚನ್ ಉಲ್ಲೇರು ಆರು ಬರೆನಾಗ ಆರು ಕವಿತೆ ಪನ್ನಾಗ ಅವೊಂಜಿ ಕೇನ್ನನೆ ಒಂಜಿ ವಿಸ್ಮಯ ಐಕಾದ ಯಾನ್ ಮಾತೆರೆಗ್ಲ ಒಂಜಿ ವಿನಂತಿ ಮಲ್ಪುವೆ ನಿಗುಲಾದೆ ಏರ್ಲ ಪಾತೆ ರುಚಿ ದಯ ಮಲ್ತದೆ ನಿಗಲ್ನ ಕೈಟಿನ ಮೊಬೈಲ್ ದ ನಾಲಿನ ಒಂಚ ಪುಜಂಕಿದ ಬ್ಯಾಗ್ ದೊಲೈದಿಲ್ಲ ಜೋಕುಲ್ ಗಲಟೆ ಮಲ್ತಿರಂದ ಪೊರ್ಲುಡು ಮಾನಾಲೆ ನಮ್ಮ ಪಾತೆರ್ನ ಹಿಡ್ದು ಶಾರದಕ್ಕ ಪಾತೆರ್ನ ಒಂಜಿ ಪೊರ್ಲುನು ಕೇನ್ಲೆ ದಾಯಪನಾಗ ಕೆಬಿಕ್ ಒಂಜಿ ರುಚಿಯೇ ಬೇತೆ ಅರ್ನ ಪಾತೆರು ಆರ್ ಬರ್ಬಿನ ಚಿತ್ತನ ಕವಿತೆ ಓದರೆಗೆ ಒಂಜಿ ಬೇತೆ ನಮ್ಮ ಪೊರ್ಲು ಐಕಾದು ಮಾತೆರೆಗ್ಲ ಒಂಜಿ ಮಲ್ಲ ಮನಸ್ಸಿನ ವಿನಂತಿ ಮಲ್ತೊಂದುಲ್ಲೆ ಏರ್ಲ ಉಂದೊಂದಿನಗ್ಲೆ ಒಂಜಿ ವಿನಂತಿ ದಯ ಮಲ್ತದು ಕುಲ್ಲೆ ಎಚ್ಚ ನಮ್ಮ ಪಾತೆರನು ವಚ್ಚಿ ಶಾರದಕ್ಕ ಪನ್ಪಿನ ಪಾತೆರನು ಪೊರ್ಲುಡು ಕೆಬಿ ಕೊರ್ದು ಕೇನ್ಗ ಅಂಚ ಬಬ್ಬುನು ತಾಂಕಿನ ಕೋಡಿ ಬನ್ನಾರೇರು ಬಬ್ಬುನು ಪತ್ತೊಂದು ಕುಡ್ಲ ಕಟ್ಪಾಡಿದಂಚೆ ಪೋಪೇರು ಅಕಲ್ ಪೋಪಿನ ತಾದಿಡು ಕೊಡಂಕೂರು ತಿಕ್ಕಿನದಾಗ ಬಬ್ಬುಗು ಎನ್ನುಂಡು ಎಂಕ್ ದಾಲಣ್ಣ ಮುಲ್ಪೊಂಜಿ ಮಂತ್ರ ಶಕ್ತಿನು ತೋಜಾಡು ಬಂದು ಆಯೆ ಬನ್ನಾರಿಗೆ ಪಂಪೆ ಅಮ್ಮೇರೆ ಈರು ಮುಲ್ಪನೆ ಉಂತುಲೆ ಯಾನ್ ಇತ್ತೆ ಬರ್ಪೆ ಬಂದು ಆ ಇತ್ತೆ ಬರ್ಪೆ ಬಂದು ಪೋಯಿನಿ ಕೊಡಂಕೂರ್ದ ಕುಂಜು ಪೂಜಾರ್ತೀನಿ ಇಲ್ಲಾಡು ತುಲೆ ನಮ್ಮ ಬಬ್ಬುಗ್ಲ ಬಿರುವ ಪುಂಜವೆಂದು ಮಿತ್ತೆ ಮೋಕೆ ಅಲ್ಲಿ ಇಲ್ಲದ ಪಿರವ ಪೋದು ಪನ್ಪೆ ಉಲೈಡ್ ಏರುಲ್ಲೇರಪ್ಪೆ ತಿನೆರೆದಾಲ ಉಂಡ ನುರ್ದಿನ ಪುಲಿಕಾರದಾಲ ಉಂಡ ಕೈದಿನ ಮೀನುಂಡ ಮೂರು ದಿನ ಕಲಿ ಉಂಡ ಪಂದು ಅವೇನ್ ಕೇಂದು ಉಲ ಇತ್ತಿ ನಮ್ಮ ಕುಂಜು ಪೂಜಾರ್ತಿ ಪಿದಾಯಿ ಬತ್ತದು ಏರಮ್ಮ ಬಲ ಮಗ ಬಲ ತಿನ್ಲ ಕೊಣತ್ ಪೆಂದದು ಉಲಾಯ್ ಪೋಯ್ಲು ಅಲ್ಲಿ ಉಲಾಯ್ ಪೋದು ಗೋಂಟು ತಾರೈ ಬಜ್ಜಿಲು ಮೀಂದ ಕೈದಿನ ಮೀನು ಕಲಿ ಪೂರ ಕೊಣತ್ ಪಿದಾಯಿ ದಿಪ್ಪಲು ಅವೇನ್ ಪೂರ ಹೊರ ಬಬ್ಬು ಕಣ್ಣ ದೃಷ್ಟಿಡೆ ಆವಾಹನೆ ಮಲ್ಪೆ ತಿನ್ ಪೂಜೆ ಕಣ್ಣ ದೃಷ್ಟಿಡೆ ತೂಪೆ ಕುಂಜ ಪೂಜಾರ್ತಿನ ಮೋಕೆಗೆ ಆಯ ಶರಣ ಅಪ್ಪೆ ಅಲ್ನ ಇಲ್ಲದ ಮಿತ್ತು ಕರ್ಣದ ದೃಷ್ಟಿಂದಿಪ್ಪೆ ಇನಿಕ್ಲ ಕೊಡಂಕೂರ್ದ ಕುಂಜು ಪೂಜಾರ್ತಿನ ಇಲ್ಲು ತುಳುನಾಡ್ದ ಒಂಜಿ ಬಬ್ಬುನ ಕಾರ್ಣಿಕದ ಕ್ಷೇತ್ರ ಅದುಂಡು ಅಂಚನೆ ಜಾರಂದಾಯೆ ಜಾರ ತೋಟದ ಬಬ್ಬು ಬೈದೆದಿ ಒಂಜಿ ದಿನ ತೆನ್ನ ನೆರೆಕರೆ ತಗಲ್ನೊಟ್ಟುಗು ಮರುವಾಯಿ ತುದೆಟ್ ಕೊಯ್ಯೋಲ್ ಪೆಜ್ಜೊಂದು ಪನಗ ಅಲ್ಲಿಗೊಂಜಿ ಚೌಕದ ಬಾರಿ ಪೊರ್ಲುದ ಕಲ್ಲು ತೋಜುಂಡು ಆಲಿ ಎಣ್ಣೋಲು ಎನ್ನ ಪರೆ ಜಟ್ಟಿ ವೈದ್ಯಾಗ ಒಂದು ಪೂಲು ಬಚ್ಚಿರ ಗುದ್ದೆರೆ ಅವು ಪಂಡದು ತನ್ನ ಪುಡಾಯ್ಡು ದಿಯೊಂಬೊಲು ಆಲಿ ಎಂಚ ಪುಡಾಯ್ಡು ದಿಯೋಲ ಅದಗನೆ ಐಟ್ ಮರುವಾಯಿ ಪುಡಾಯ್ ನಿಲ್ಕೆ ಉರ್ಕೇರ್ದು ಬತ್ತಂಡು ಅಂಚಾಲಿ ಇಲ್ಲಾಗ ಪತ್ತೊಂದು ಬರ್ಪೋಲು ತನ್ನ ಪರೆ ಜಟ್ಟಿ ವೈದ್ಯಾಗ ಪನ್ಪೋಲು ಅಣ್ಣ ನಿಕ್ ಬಚ್ಚಿರೆ ಗುದ್ದೆರೆ ಯಾನು ಒಂಜಿ ಕಲ್ಲು ಪತ್ತ ಇದೆ ಪಂಡದು ಆಲು ಪಂಡಿನಾಣೆ ರಾತ್ರಿಗೂ ಜಟ್ಟಿ ವೈದ್ಯಾಗ ಕನ ಕಟ್ಟುಂಡು ನಿನ್ನ ತಂಗಡಿ ಪತ್ತೈದಿನ ಆ ಕಲ್ಲು ಬಜಿ ಕಲ್ಲತ್ತು ಯಾನು ಜಾರಂದಯ ದೈವ ಈಯನನ್ನು ನಮ್ಮೊಂದು ಬರಡು ಪಂಡು ಅಂಚ ಜಟ್ಟಿ ಬೈದ್ಯಗ್ಲ ಒಲಿದಿನ ದೈವ ಜಾರಂದೈವೇ ಜಾರಂದಾಯ್ ನನ್ನ ಮಲೇಜಿ ಮಾದಿ ಪಂಡು ದುಂಬುದ ದೇವಲೋಕೊಡು ಅಂತ ಬೈದ್ಯ ಪನ್ಪಿನಾಯೇ ಈಶ್ವರ ದೇವರಿಗೆ ಅಮೃತ ಪಂಡ ಕಲಿಗೆ ದುಂಬುದ ಕಾಲೋಡು ಈಶ್ವರ ದೇವರಿಗೆ ಹತ್ರ ಕಲಿಮೂರೊಂದಿತ್ತೆಗೆ ಆಯ್ ಕಲಿಮೂರೊಂದುಪ್ಪನ ಒಂಜಿ ದಿನ ಮರಕ್ಕೆ ಮಿತ್ತೇರ್ನದಾಗ ಆಯ್ ತಿರ್ತುಬೂರು ಮರದ ತಿರ್ತುಬೂರ್ನು ಆಯ್ನ ಕೈಕಾರ ಪೊಲಿ ಉಂಡು ಕಣ್ಣದ ದೃಷ್ಟಿಲ ಪೋಪುಂಡು ಆಯ್ ಬಾರಿ ಅಕ್ಲಾಸೊಡು ಈಶ್ವರ ದೇವರ ತನ್ನ ಬೇನೇನು ಪಣಂಬೆ ಅದ ಈಶ್ವರ ದೇವರ ಪಣ್ಪೆರ್ಗೆ ಈ ತುಳುನಾಡು ಪೋಲ ಕಾಯ ಬುಡ್ದು ಮಾಯ ಅದು ತುಳುನಾಡು ಪೋದು ಮಲೆ ಸಾರ ಜಿಮಾದಿ ಪನ್ಪಿನ ಪುದಾಡು ಜನಕುಲೆನ ಸೇವೆನಂದೆ ತೊಂದ್ಲ ಪಂಡು ಆಶೀರ್ವಾದ ಕೊರ್ಪೇರು ಅಂಚ ಇನಿಕ್ಲ ಮಲೆನಾಡ್ದ ಪ್ರದೇಶಲಡು ಮಲೇಜಿ ಮಾದಿನ ನಮ್ಮೊಂದುಲ್ಲೇರು ನನ್ನ ಕುಪ್ಪೆಟ್ಟು ಪಂಜಿರ್ಲಿ ಪಕ್ಕೆಟ್ಟು ಬೂಡುದ ಕುಪ್ಪೆಕೋಟಿ ಬೈದೆರೆಗ್ ಬೊಲ್ಯಾಲ ಗುಂಡೆಡು ಒಂಜಿ ದಿನ ಬಾರಿ ಮಲ್ಲ ಆನೆದಾತು ಮಲ್ಲ ಒಂಜಿ ಮೀನು ತೋಜದು ಬರ್ಪುಂಡು ಅರ್ನ ಮೆಗ್ಗೆ ಪರ ಎಡ್ಲು ಪೂರ ಒಟ್ಟಾದು ಅವು ಮೀನು ಎಂಚಲ ಕೊಣತದು ಗಾಳ ಪಾರ್ದು ಮಿತ್ತು ಪತ್ತೊಂದು ಬರ್ಪೇರು ಮಿತ್ತು ಪತ್ತೊಂದು ಬತ್ತದು ಅವೇನು ಸಿಕ್ತದು ಊರಿಡೀ ಕೊರ್ಪೇರು
ಊರ್ದ ಅರಸರೆಗ್ಲ ಕೊರ್ಪೇರು ಅಂಚೆನೆ ತನ್ನ ಪಾಲ್ದೇನೆ ಕೊಣತದು ಆರು ತನ್ನ ಮರ್ಮಲಾಡ್ಲಡ ಕಶ್ಪು ಮಲ್ಪೆರೆ ಪನ್ಪೇರು ಆರವು ಬಿಸಲೆಡು ಕೈಪು ಕೊದ್ದೊಂದಿತ್ತಿಲಕ್ಕನೆ ಐಟ್ ನೆತ್ತೆರು ಉರ್ಕೇರೆ ಶುರುವಾಪುಂಡು ಆತೆ ಪೊರ್ತುಡು ಅರೆಗು ಬಂಜಿ ಬೆನಲ ಶುರುವಾಪುಂಡು ಅರೆಗೆ ಏನ ಮಲ್ಪೊಡೊಂದು ಗೊತ್ತಾಯ್ಜಿ ಅಂಚಾರು ಮರ್ದಿನ ಪೋದು ಬಲ್ಮೆಕೇನುವೆರು ಅದಾಗ ಬಲ್ಮೆಡ್ ತೆರಿದಿ ಬರ್ಪುಂಡು ಈ ಕೊಣದಿ ನಾವು ಸಾಧಾರಣದ ಮೀನತ್ತು ಅವು ನಿಗಲ್ನ ಪೂರ್ವಜರು ನಮ್ಮೊಂದು ಬೈದಿನ ಪಂಜುರ್ಲಿ ಪಂಡ್ದು ಅಂಚ ಕುಪ್ಪೆಕೋಟಿ ಬೈದೇರೆಗು ಒಲಿದಿನ ದೈವ ಕುಪ್ಪೆಟ್ಟು ಪಂಜುರ್ಲಿ ಅದು ಸೇವೆದೆ ತಂದುಂಡು. ನಾನೊಂಜಿ ಬೊಬ್ಬರಿಯೇ ಸುಲಿಕಲ್ಲ ಮುರವ ಬ್ಯಾರಿ ಬಕ್ಕ ಬೀಟಿ ಪಾತುಮ ಮೊಗಲ್ನ ಸಂತಾನೊಡು 7 ಜನ ಅಣ್ಜೋಕುಲು ಅಕಲ್ ಒರಿ ದೈವತ್ತೊಗು ಏರುವೆ ಆಯನೆ ಬೊಬ್ಬರಿಯೇ ಆಯೆ ಬೊಬ್ಬರಿ ಅದು ದೈವತ್ತೊಗು ಏರಿ ಬೊಕ್ಕ ಅಯಗು ಎಂಕ್ ತನ್ನ ಕಾರ್ನಿಕೊನ್ನು ಎರೆಗಾಂಡಲ ತೋಜ ಹೊಡ್ಪಂಡು ಅಂಚ ಆಯೆ ತೋಜಿದು ಬತ್ತಿನಿ ಮೂಳೂರ್ದ ಪೊಂಗದೇರ ಬೈದಾಗ ಆಯೆ ಪೊಂಗದೇರ ಬೈದಡ ಪಂಡೆ ಈ ಮರ ಮಿತ್ತೇರ್ದು ಗೆತ್ತಿನ ಕಲಿ ಏಪಲ ಉರ್ಕೆರೆಂದೇ ಉಪ್ಪಡು ನಿನ್ನ ಇಲ್ಲಡಿತ್ತಿನ ಮಂಡೆಡು ಏಪಲ ಕಲಿ ಕಮ್ಯ ಒಂದೆ ಕುಲ್ಲಡು ಈ ಬಾರಿ ಕುಶಿಟೆ ಉಪ್ಪುಲ ಪಂಡು ಆಶೀರ್ವಾದ ಮಲ್ತದು ಬೊಕ್ಕ ಆಯೆ ಕಾಯ ಬುಡ್ದು ಮಾಯೋಗು ಸೇರ್ದು ದೈವತ್ವಗು ಏರಿದ್ದೆ ಇನ್ನಿಲ್ಲ ತುಳುನಾಡು ಬೊಬ್ಬರಿಯ ಪಂಡ ಬಾರಿ ಕಾರ್ಣಿಕದ ದೈವ ಇಂಚ ಒಂಜಾತ್ ಕತೆಚ್ಚಿನ ದೈವಲು ಪೂರ ತೋಜಿದು ಬೈದಿನಿ ಬಿರುವೆರೆಗೆ ನನ್ನ ಒಂಜೇ ವಿಷಯ ಬಿರುವೇರು ಪಂಡ ಅಕ್ಕ ಸೊಡು ಪೂಜೆ ಮಲ್ಪುನಗಲ್ಗೆ ದಾಯ ಪಂಡ ಒಂಜಿ ಪಾತೆರೆ ಉಂಡು ಅಕ್ಕ ಸೊಡು ಬೆನ್ನಿ ಬೆದರಂಡೆ ಸಾದಿ ಪಂಡ ಆಕಾಶದಲ್ಲಿ ಕೃಷಿ ಬಿದಿರು ಸಾದಿ ಪಂಡ ನಮ್ಮ ಮಿತ್ತೇರ್ದು ನಮ್ಮ ಕೃಷಿ ಅವ್ವೆ ಇಂಚ ಮಾತ ನಮ್ಮ ಬಿರುವೇರ್ನ ಶಕ್ತಿಲಿ ಉಂಡು ಒಂದನೆ ನಮ್ಮ ಕಾಲಿ ನಮ್ಮ ಬಿರುವೇರಂದು ತೆರಿಂಡೆಯ ಒಂದು ಆಂಡ ನಮ್ಮ ಪಿರಾಕದಗಲು ಏತು ಶಕ್ತಿಶಾಲಿಲು ಏತು ದೈವನು ನಮ್ಮುನಗಲು ಅಗಲಡ ಏತು ಮಾತ ಶಕ್ತಿ ಇತ್ತಂಡು ಒಂದೇನು ಮಾತ ತೆರಿಯನ್ನೋಡು ನನ್ನ ಒಂಜಿ ಲಾಸ್ಟ್ದ ವಿಷಯ ನಮ್ಮ ಬಿರುವೇರಿನಿ ಇನಿಕೊಡೆಡು ಮದಿಮೆಗ್ಲ ನಮ್ಮ ಮೀನ್ ಮಾಸದ ಒಣ ಸಂಜಿ ಬಾರಿ ಸರಿ ಹತ್ತು ಪಂಡು ಎನ್ನ ಅನಿಸಿಕೆ ದಾಯ ಪಂಡ ಯಾನ ಒಂಜಿ ಸಾಹಿತ್ಯ ಅದು ಒಂದು ಪನೋಡೆ ಆಪುಂಡು ದಾಯಿಗೆ ಅನ್ಪಣಂದುಲ್ಲೆ ಪಂಡ ಅಗ್ನಿ ಸಾಕ್ಷಿ ಅದು ಮದ್ಮೆ ಅದು ದೇವರಿಗೆ ಸಾಕ್ಷಿ ಅದು ಮದ್ಮೆ ಅದು ನಮ್ಮ ಮದ್ಮಲನ ಕೈಟ್ ಬಚ್ಚಿರೆ ಕೊರ್ಪ ನಮ್ಮ ಬಜ್ಜೆ ಕೊರ್ಪ ಬಲತ ಕೈಟ ಅಲ್ಪ ತೊಂದಿಪ್ಪೋಲು ಆ ಬಚ್ಚಿರೆಗೆ ಏತು ಮಹತ್ವ ಉಂಡು ಪಂಡ ಐಕ್ಲ ಒಂಜಿ ಶ್ಲೋಕ ಉಂಡು ತಾಂಬೂಲಾಗ್ರೆ ನಿವಸತೆ ರಮ ಮಧ್ಯತೋ ವಾಗಾದೀಶ ಪ್ರಷ್ಟೆ ಜ್ಯೇಷ್ಠ ಹಿಮಗಿರಿಸುತ್ತೆ ವಾಮವಾಗೆ ಪಂಡದು ಪಂಡ ಬಚ್ಚಿರೆಡು ಲಕ್ಷ್ಮಿ ಸರಸ್ವತಿ ಭೂದೇವಿ ಕೈಲಾಸದ ಮಗಲ್ ಪಾರ್ವತಿ ಇಂಚ ಪೂರ ದೇವಿನಗ್ಲುಲ್ಲೇರು ಬಜ್ಜೆಡು ಗಣಪತಿ ದೇವರು ಉಲ್ಲೇರು ಇಂಚಿತ್ತಿನ ಬಚ್ಚಿರೆ ಬಜ್ಜೆ 11 ಪೊಣ್ಣು ಉಣಸಾವನಾಗ ಬಲಕೈಟಿತ್ತಿನ ಅವೇನು ದತ್ತ ಕೈಟ್ 11 ಮೀನು ಮಾಸದ ಉಣಸ ಮಲ್ಪೋಲು ಒಂದೊಂಜಿ ಬಾರಿ ಮಲ್ಲ ತಪ್ಪು ವಿಷಯ ನಮ್ಮಡ ಏತೆ ದುಡ್ಡು ಕಾಸು ಅಧಿಕಾರ ಉಪ್ಪಡು ಆಂಡ್ ಅವೇನು ಒಂಜಿ ಕಡೆಟ್ಟದಿದ್ದು ಒಂದೊಂಜಿ ಮದಿಪೆ ಬನ್ಪಿನ ಪವಿತ್ರ ಒಂದೆಟ್ಟು ಅವೇನು ಪೂರ ಮಲ್ಪೆರೆ ಬಲ್ಲಿ ನಮ್ಮ ಸಮಾಜ ತುಳುನಾಡದಾಗಲು ನಮ್ಮ ತುಳುನಾಡದ ಒಂಜಿ ಶಕ್ತಿನ ದಿವು ಅನ್ನೋಡು ಅವೇನು ಒರಿತ ನೋಡು ಪಂದಕ್ಕೇನೊಂದು ಎಂಕ್ ಪಾತೆರೆ ಅವಕಾಶ ಕೊರಿನ ಕಲ್ವ ಕಚೇರಿದ ಅಧ್ಯಕ್ಷರಿಗೂ ಸರ್ವ ಕಾರ್ಯಂತರಿಗೂ ಅಂಚನೆ ನನ್ನ ಲೆತ್ತಿನ ಮರಣಿ ನವಿ ಮುಂಬೈಡು ತೂದಿ ನನ್ನು ಲೆತ್ತಿನಿ ಮೇರೆ ಪುರುಷೋತ್ತಮ್ ಸರ್ ಅರೆಗ್ಲ ಪೂರಗಲೆಗ್ಲ ಎನ್ನ ತರೆತಗ್ಗದು ಸೊಲ್ಮೆಲೆನ್ನು ಸಂದಾದು ಎನ್ನ ಪಾತೆರುವ ಮುಗಿಪ ಧನ್ಯವಾದ. ಹಲೋ ಬಾರಿ ಒಂಜಿ ಪೊರ್ಲುಡು ವಿವರಣೆ ಮಲ್ತದ ಕೊರಿಯರು ಶಾರದಕ್ಕ
ಅರೆಗ್ ಒಂಜಿ ನಿಗುಲು ಜೋರಾಯಿನ ಕೈತಾಟಿ ಕೊರೋಡು ಈತ್ ಮಲ್ಲ ಕವಿತ್ರಿ ನಮ್ಮನ ನಡುಟು ಇತ್ತಿದ್ದು ಒಂಜಿ ಇಂಚಿತ್ತಿನ ಕೆಲವು ಕತೆಗಳು ಪನ್ನೆಕ್ ಅವು ನಮ್ಮಲೊಂಜಿ ಸೌಭಾಗ್ಯ ನಂಗಲೊಂಜಿ ಮಲ್ಲ ಭಾಗ್ಯ ಐಕಾದ ಅರೆಗಲ ಮನಪೂರ್ವಕವಾದ ಕೃತಜ್ಞತೆನ ಅರ್ಪಣೆ ಮಲ್ತೊಂದುಲ್ಲೆ ಪಿರೊಂಜಿ ವಿಶೇಷತೆ ಪಿರೌಡಿತ್ತಿನ ಪೂರ ಕುಲ್ದಿನ ಜವನ್ಯರೆಗೆ ಒಂಜಿ ರಿಕ್ವೆಸ್ಟ್ ಒಂಜಿ ವಿನಂತಿ ಪೊಂಜೋನಗ್ಲೆ ಕುಲ್ಲರೆ ಒಂಚೂರು ಜಾಗ ಕೊರ್ಲೆಂದು ಪ್ಲೀಸ್ ಏತ್ ಪೊಂಜೋಲು ಉಲ್ಲೆರೆ ಅಗ್ಲೇ ಕಲ್ವದ ಸ್ಥಳೀಯರು ಚೂರು ನಮ್ಮ ಪಿನ್ನೇರು ಬೈದಿನಗ್ಲಿಗೆ ಜಾಗ ಕೊರಿಯಡು ಎಡ್ಡೆ ಎತ್ತಣ ಎನ್ನ ಅಂದಾಜು ಪುಂಜವು ಉಂದತ್ತು ಪುಂಜವುಲ ನಮ್ಮ ಸ್ಥಳೀಯರು ಆಯ್ನಾತ್ ಪಿದಾಯ್ದು ಬೈದಿನ ಬಣ್ಣದ ಯಾನ ಕಡೆ ಬಂತ ಪಿನ್ನಿರತ್ತು ನಮ್ಮ ಕುಲೆ ಅಂಡ ಇಲ್ಲ ಬತ್ತಿನಕ್ಲಿಗೆ ಒಂಚಿಟ್ಟು ಕುಲ್ಲರೆ ಕೋರುಡತ್ತ ಕೋರ್ಲೆತ್ತೆ ನಿಕುಲೆ ಲಕ್ಕಿ ಎರಡು ಎಡ್ಡೆ ಎಂಕುಲು ಪನ್ಪಿನ ಹಿಡ್ದು ಅಂಚನೆ ಯಾನ್ ಪಂಡೆ ಶಾರದಾಂಚನ್ ನಮ್ಮನ್ನ ನೋಡುತ್ತೇರಿ ಅರ್ನ ಪರಿಚಯ ಬಾರಿ ಮಲ್ಲ ದಯಪಣ್ಣಗರ್ನ ಸಾಧನೆ ಆ ನಮನುಂಡು ಐಕೆ ಕಿಂಚಿತ್ತೊಂದು ಎಲ್ಲೇ ಪರಿಚಯ ಪನರ ಪೋಂಡು ಅಂಡಲ್ಲ ಇರ್ಬೋಡ್ದು ಹೆಚ್ಚಿಗೆ ಪುಸ್ತಕ ಬರೀತೇರಿ ಕಮ್ಮಿ ನಲ್ಪೊಡ್ದು ಹೆಚ್ಚ ಸಾಹಿತ್ಯಗೂ ಗೌರವ ತೆಗೆದಿಂಡರಿಗೂ ಅಂಚನೆ ಎಲ್ಲಂಜಿ ಆಪಿನ ಚಿತ್ತಿನ ಒಂಜಿ ಪೊಸತ್ ಕಾದಂಬರಿ ಬರೀತೇರೆ ಅಕೇರಿದ ಎಕ್ಕ ಪಂದು ತುಳು ಕಾದಂಬರಿ ಐಕಿಲ 2025 ಒಂಜರಿಗೆ ಪೊರ್ಲಗಂಟದೊಂಜಿ ಕೊಡೊಂಜಿ ಪ್ರಪಂಚ ಗುರುತಿಸಾದ ಒಂಜಿ ಪ್ರಶಸ್ತಿ ತಿಕ್ಕರುಂಡು ಐಕೆ ಅರ್ನಂಚಿತ್ತಿನ ಕವೆತ್ತಿ ಕವಿಲ್ ನನಾತ್ ನಮ್ಮ ಸಮಾಜಗೂ ಬರೋಡು ಪುಟ್ಟೋಡು ಅನ್ಪುಣ ಚಿತ್ರ ಒಂಜಿ ಪ್ರಾರ್ಥನೆ ಎಲ್ಲ ಎಂಕಲ್ಲ ಅಂಚನೆ ಅರ್ನ ಪುಸ್ತಕ ಬಕ್ಕ ಅರ್ನ ಪೆನ್ನುಗಿಲ ನನಾತ್ ಶಕ್ತಿ ಆ ಗುರುದೇವರ ಅಂಚನೆ ಕೋಟಿ ಚೆನ್ನೈರು ಕೊರೋಡು ಬನ್ಪುಣ ಚಿತ್ರ ಒಂಜಿ ಮಲ್ಲ ಮನಸ್ದ ಪ್ರಾರ್ಥನೆ ಎಂಕಲ್ಲ ಆತ್ಮೀಯರೇ ಶಾರದಕ್ಕ ತುಳುನಾಡದ ಬಗ್ಗೆ ಪಂಡೇರಿ ತುಳುನಾಡದ ದೈವದ ಬಗ್ಗೆ ಪಂಡೇರಿ ದೇವೇರ್ನ ವಿಚಾರಲು ಪಂಡೇರಿ ಮರಿ ಪೊರ್ಲುಡು ತಿಳುವಳಿಕೆ ಕೊರಿಯರಿ ಖಂಡಿತವಾದ್ಲ ಏನ್ ಎಕಡ್ಲ ಪಂಡೆ ತುಳುವೇರಾದು ಪುಟ್ಟೊಡುಂದಾಂಡನೆ ಬಾರಿ ಮಲ್ಲ ಪುಣ್ಯ ದಾಯ ಪಣ್ಣಾಗ ಇಡೀ ಜಗತ್ತಿಡು ದೇವರ ಕೋಣೆ ಬಹುಕೇಣಂದಾಂಡ ಅವು ಭಾರತ ದೇಶದ ದೇವರ ಕೋಣೆ ಬಹುಕೇಣಂದಾಂಡ ಅವು ತುಳುನಾಡಿಗೆ ಖಂಡಿತವಾದ್ಲ ನಮ್ಮ ಗೇನ ಪುಟಿನಗ ಕೆಬಿಕು ಬೂರ್ದಿನ ಸ್ವರ ಶಬ್ದ ತುಲುತ ನಮ್ಮ ನಾಲಾಯ್ ಪಂದನಗ ಪಿದಾಯ್ ಬೈದಿನ ಭಾಷೆ ತುಲುತ ನಂಗೆ ನಿದ್ರೆ ಬರಂದೆ ತಲಕ ಮಲಗ ಪಂದ್ ಅಜ್ಜಿನ ಜಕ್ಕೇಳ್ಳು ತುಂಗು ತೊಟ್ಟಿಳ್ಳಿ ಕೇಂದಿನ ಚಿತ್ರ ಅಜ್ಜಿ ಕತೆ ತುಲುತ ನಮ್ಮ ಊರ್ದ ಇಲ್ಲದ ಕಂಡೋಡು ನಟ್ಟಿ ನಡುಪುನ ಪೊಂಜೋಲೆನ ಓಬೇಲೆಕೇನ ಚಿತ್ರ ಪದಕುಲೋ ತುಲುತ ನಮ್ಮ ತಡ್ಡೆ ಮುಟ್ಟು ಜೆತ್ತದು ಪೊಡೆರೊಂದು ಪೋನಾಗ ಕೇಂದಿನ ಪದಕುಲೋ ತುಲುತ ಸಿರಿ ಸಿಂಗಾರದ ಕೋಲ ನೇಮದ ಕಲಕು ಪೋದು ಭಕ್ತಿಡಿಕೆನ್ನ ಚಿತ್ರ ದೈವದ ನುಡಿಕಟ್ಟೋ ತುಲುತ ಇಂಚಿತ್ತಿನ ಪೊರ್ಲಗಂಟದ ರಾಜ್ಯೋಡು ನಮ್ಮ ಪುಟ್ಟೋಡುಂದಾಂಡ ಏತ್ತು ಪುಣ್ಯ ಮಲ್ದು ಪೋಡು ಅಂಚಿತ್ತಿನ ತುಳು ಉಪ್ಪುನ ಚಿತ್ತಿನ ಅಭಿಮಾನಗೂ ನಮ್ಮ ಜೋರಾಯನ ಕೈತಾಡಿ ತಟ್ಟೋಡು ಅಂಚನೆ ಆಟಿದ ತಿಂಗುಲು ಕೇವಲ ತುಳುವೆರೆಗೆ ಮಾತ್ರ ಎಂಕುಲು ಆ ಕಾಲೋಡು ಪುಟ್ಟುದುಜ ಅಂಡಲ ರವಿ ಅಣ್ಣೆ ಕೆಲವು ಹಿರಿಯಕುಲು ಕುಲ್ದೇರು ಅಗುಲು ಆಟಿದ ಬಂಗೊಂತೂತೇರು ಕಷ್ಟದ ಪೊರ್ತುಗುಲ ಇಷ್ಟಾದ ಪರಿವರ್ತನೆ ಮಲ್ತದ ಬದುಕಿದಿನಗುಲು ಪಣ್ಣಂದಾಣ ನಮ್ಮ ತುಳುವೆರಿಗೆ ಅಂಚ ರವಿಯಣ್ಣ ಆಟಿನ ಆ ಪೊರ್ತುಗು ನಮ್ಮ ಎಂಚ ಆಚರಿಸ ಒಂದಿತ್ತ ಕೇವಲ ಕಿರುಪರಿಚಯ ಕೊರಲ್ಲ ಆಟಿ ಬಣ್ಣಂದಾಂಡ ಆಚರಿಸೋನು ಪ್ರಶ್ನೆ ಬರ್ಪೂಜಿ ದಯಪಣ್ಣಂದಾಂಡ ಆಚರಿಸೋನು ಆಚರಿಸೋನು ದಯಪಣ್ಣಂದಾಂಡ ತುಂಬದ ಒಂಜಿ ನೆನೆ ಪುದಿ ಓಡು ಪನ್ಪಿನ ಆಟಿ ಬಣ್ಣಂದಾಂಡ ಕೆಕ್ಕಿರದು ಬರ್ಸ ಬರ್ಪಿನ ನಮ್ಮ ಪಗ್ಗಬಹುದು ಬೇಸಬಹುದು ಒಂದು ಆಟಿ ಬರ್ಪಿನ ಒಂಜಿ ಸಮಯೋಡು ನಮ್ಮ ಪೂರ ಕೃಷಿ ಪ್ರಧಾನ ನಮ್ಮ ಮಾತೆಲ್ಲ ಕೃಷಿ ಮಲ್ತಿಂತಕಲು ನಮ್ಮ ಊರ್ದಕಲು ಪೂರ ಹೆಚ್ಚಿನಕಲು ಕೃಷಿ ಮಲ್ದಿನಕಲು ವ್ಯಾಪಾರ ಮಲ್ದಿನಕಲು ಬಾಸ್ತು ಕಬ್ಬಿ ಕೃಷಿ ಮಲ್ದಿನ ಟೈಮ್ ಸಮಯೋಡು ನಮ್ಮ ವಿಶ್ರಾಂತಿದ ಟೈಮ್ ಪಣ್ಣಂದಾಂಡ ಆಟಿ ವಿಶ್ರಾಂತಿ ಒಂಜಿ ತಿಂಗೋಲು ದಾಲ ಬಲ್ಪರ ಇಜ್ಜಿ ದಯಪಣ್ಣಂದಾಂಡ ಕಂಡು ಉಪೋರ ಇಜ್ಜಿ ಬರ್ಸ ಬರ್ಪುಡು ನೀರುಂಡು ಅಂಚಾದು ಆ ಟೈಮುಡು ಪೋರ ಇಜ್ಜಿ ಪನ್ಪಿನ ಆ ಸಮಯೋಡು ವಿಶ್ರಾಂತಿದ ಟೈಮುಡು ಮಲ್ಪರೆಗಾತ್ರ ಈ ಆಟ ಅದಾಗ ಪನೊಂತೇರು ಒಂಜಿ ದೈವದೇವರೆಲ್ಲ ಗಟ್ಟ ಮಿತ್ತವೇರು ಅಂಡ ಗಟ್ಟ ಮಿತ್ತವ್ರತ್ ದಯಪಣ್ಣಂದಾಂಡ ನಂಗೆ ದೈವದೇವರಿಗೆ ಮಲ್ಪರೆ ದಾಲತ್ತಿಜಿ ದಾದ ಮಲ್ಪುನೈಕ್ ಅಂಚಾಳ್ನ ಒಂಜಿ ಕಾರಣ ಬೋಡತ್ತ ನೆವನ ಬೋಡತ್ತ
ಅಂಚಾದ ಅಕಲ್ ಗಟ್ಟ ಮಿತ್ತವೆರು ಐಕಾತ್ರ ಆಟಿ ಬತ್ತಿನಾನಿ ದೈವ ದೇವರನ್ನ ಗುಂಡೋಗು ಬೀಗ ಪಾಡ್ದು ಅತ್ತಡ ಬಾಕಿಲು ಪಾಡ್ದು ಸೋನದ ಸಂಕ್ರಾಂತಿ ದಾನಿ ನಮ್ಮ ಅವೇನ ತೆತ್ತೊಂತ ಆ ಒಂಜಿ ತಿಂಗಳು ನಂಗೆ ದೈವ ದೇವರಿಗಳ ಮಲ್ಪರ ಇಜ್ಜಿ ಆ ದಾಯ ಬಣ್ಣದ ನಮ್ಮ ದಾಳೆತ್ತಿ ದುಂಬು ಇತ್ತ ಆಯ್ತಾ ನಮ್ಮ ನಂಗೆ ಸಮಸ್ಯೆ ಇಜ್ಜಿ ದಾಯ ಬಣ್ಣದ ಭೂ ಸುಧಾರಣಾ ಒಂಜಿ ಬತ್ತಿ ಪಕ್ಕ ಹೆಚ್ಚಿನ ಮಕ್ಕಳಿಗೆ ನಮ್ಮ ಮಕ್ಕಳಿಗೆ ಮಾತೆರೆಗಳ ಏರಿಯಾವಡವು ಭೂ ಸುಧಾರಣೆ ಬತ್ತಿ ಪಕ್ಕ ಇತ್ತ ತಿಂದ್ರೆ ಉಂಡ್ರೆ ಗತಿ ಇಜ್ಜನ್ನ ದಾಲ ಇಜ್ಜಿ ಅಂಡ ಐಡ್ ದುಂಬು ತಿಂದ್ರೆಲ್ಲ ಎತ್ತಿಜಿ ಸಾರದಕ್ಕ ಪನ್ಲೆಕ್ಕನೆ ತಿರ್ತಿರ್ದು ಒಂಜಿ ಬಟ್ಟಲ್ ದಿಂಡ ಅಟ್ಟ ತೋಜೊಂದು ಇತ್ತನಿಗೆ ದಯಪಣ್ಣ ಐಟು ನುಪ್ಪಿತ್ತಿಜಿ ಆರು ಪಂತೇರು ಮರನಿ ತಿರ್ತಿರ್ ಬಟ್ಟಲ್ ಅಟ್ಟ ತೋಜೊಂದು ಅಟ್ಟ ತೋಜು ಹೆಂಚ ಐಟು ನುಪ್ಪಿತ್ತು ಅಟ್ಟ ತೋಜದ್ದು ಐಟು ನುಪ್ಪಿತ್ತಿಜಿ ದಾಳ ತಿಂದ್ರೆ ಎತ್ತಿಜಿ ಅಂಚಾದ ಅಟ್ಟ ತೋಜೊಂದು ಅಂಚಿನ ಬಂಗದ ಕರಮ ಆಂಡ ಆ ಬಂಗದ ಸಮಯಡು ಎಂಚಿಂಚಿನ ತಿನ್ನೋಡು ಎಂಚಿನ ಮಲ್ಪೋಡು ನಂಗೆ ಪ್ರಕೃತಿ ಸಹಜವಾದ ತಿಕ್ಕು ನಂಚಿನ ತೇವ ತೋಜಂಕ ನರ್ತನ ಅತ್ತಡ ಉಪ್ಪಡಚ್ಚಿರ ಪೆಲತರಿತ ಎಂಚಿನ ಮನ್ಪೇರ ಬೋಲೆತ್ತ ಐಕ್ ಸಾಂತನಿ ಹೆಂಗೊಂಚೂರು ಮಾತ್ರಕೊಂಡು ಆ ಸಾಂತನಿನ ತಿಂದದು ಪುಲ್ಕಟ್ಟ ಅವೇನು ತಿಂದದು ನಮ್ಮ ಬದುಕುನ ದಯ ಬಣ್ಣದ ಅವು ಆರೋಗ್ಯವರ್ಧಕ ವಸ್ತುಲು ಅದಾಗ ಈ ರೋಗ ರುಜಿನ ಬರ್ಪಿನ ಸಮಯೋಡು ಆರೋಗ್ಯವರ್ಧಕ ಅಂಚಿನ ನಮ್ಮ ಪ್ರಕೃತಿ ಸಹಜವಾದ ತಿಕ್ಕುನಂಚಿನ ವಸ್ತುನು ತಿನ್ನೋಡು ಪಡೆದು ನಮ್ಮ ಹಿರಿಯರು ಮಲ್ದಿರು ಅವು ಎಡ್ಡೆ ಕಾಲನ ಪಡಿಕೆ ಕಾಲನ ಅವು ಹತ್ತು ಎಡ್ಡೆಲತ್ತು ಪಡಿಕೆಲತ್ತು ಅವು ಸಹಜವಾಯಿನ ನಂಗೆ ಬೋಡಿತ್ತಿನ ವಿಶ್ರಾಂತಿದ ಸಮಯನು ಉಪಯೋಗ ಮಲ್ಪನಂಚಿನ ಒಂಜಿ ಸಮಯ ಅಂಚಾದು ಆಟಿ ತಿಂಗಳು ಎಡ್ಡೆ ಇಜ್ಜಿಂದು ಏರ್ಲಾ ಬನ್ಪುಜೇರು ಅವು ನಂಗೆ ಜೀವನಗೂ ಆರೋಗ್ಯವರ್ಧಕವಾಯಿನ ಒಂಜಿ ವರ್ಷದ ಸಮಯನು ಕಳೆಯುನಂಚಿನ ಸಮಯ ಅಂಚಾದು ಆ ಆಟಿ ತಿಂಗಳು ಎಡ್ಡೆ ತಿಂಗಳು 10 ಬನ್ಪಿನೇನು ನಮ್ಮ ಮನಸ್ಸು ಬಿಡೋಡು ಅವು ಎಡ್ಡೆ ತಿಂಗಳೇ ಅಂಡ ನಂಗೆ ಪ್ರಕೃತಿ ಸಹಜವಾಯಿನ ಒಣಸನ್ನು ತಿನ್ನೋಡು ದಾಯಬಂಡ ವರ್ಷೈಡಿ ಕೋರಿ ಅವು ಒಂದು ತಿನ್ನೊಂದುಪ್ಪುವ ಆ ಸಮಯಡು ತಿಕ್ಕಂದಿನ ಪ್ರಕೃತಿ ಸಹಜವಾಯಿನ ಒಣಸನ್ನು ತಿನ್ನೋಡು ಪನ್ಪಿನ ಒಂಜಿ ಉದ್ದೇಶಡು ಆ ಹಿರಿಯಕಲು ಮಂದಿನ ಸಮಯ ಅವೇನು ನಮ್ಮ ಆಚರಿಸೋನಿಲ್ಲ ಈ ಸಮಯಡು ದಾಯ ಆಚರಿಸೋನಿಲ್ಲ ಪಂಡ ಒಂಜಿ ನಮ್ಮ ಈತ ಜನ ಕೂಡ್ದ ಏರ್ನೆಲ್ಲ ಇಲ್ಲಬಹುದು ಒಣಸ್ ಮಲ್ಪರ ಸಾಧ್ಯ ಇಜ್ಜಿ ನಮ್ಮ ಒಟ್ಟಾನಂದ ಆ ಒಂಜಿ ಸಭೆಗೆ ಬೇತೆ ಬನ್ಪಿನ ಒಂಜಿ ವಿಷಯಡು ಆಟಿನ ನಮ್ಮ ಇತ್ತ ಆಚರಿಸೋನಿಲ್ಲ ಇವನೇನು ಯಾನ್ ಪಂಡ ಇಂಕು ಗೊತ್ತಿತ್ತಿನಾದ ಪಂಡ ತಾಲ ಹೆಚ್ಚು ಕಮ್ಮಿ ಇತ್ತಿನಿಂದ ಅವೇನು ಸಭೆ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಧನ್ಯವಾದ ರವಿ ಅಣ್ಣೆ మరి పొర్లుడు వివరణ కొరియారు అరేగల కృతజ్ఞత అర్పణೆ ಮಲ್ತೊಂದುಲ್ಲ ಅಂಚನೆ ಒಂಜಿ ಕಿರು ಸಭಾ ಕಾರ್ಯಕ್ರಮ ಬೈದಿನ ಚಿತ್ರ ಬಿನ್ನೆರೆಗೆ ಮಾನಾದಿಗೆ ಬೈದಿನ ಬಿನ್ನೆರೆಗೆ ಏನ್ ಎಕಡೆ ಪಂಡ ಒಂಜಿ ಗುತ್ತುದ ಇಲ್ಲಡೆ ಗುರ್ಕಾರ್ಲಿತ್ತಿನ ಚಿತ್ರ ಇಲ್ಲೊಂದು ಅಂಚನೆ ಬೈದಿನ ಬಿನ್ನೆರೆಗೊಂಜಿ ಲೆತ್ತಿ ವೇದಿಕೆಡು ಗೊರ್ಪಿನ ಚಿತ್ರ ಮಾನಾದಿಗೆ ನಮ್ಮ ಮಲ್ಲ ಕರ್ತವ್ಯ ಅಬರ್ತುಗೆ ಪುದರ್ಲೆಪ್ಪನ ಮಾತು ಕಣ್ಣೀರು ದಯಮಲ್ತದ ಮಿತ್ತ ಚಾವಡಿ ಬರಡು CA ಚಂದ್ರಾಶ್ ಶೆಟ್ರಿ ಅಧ್ಯಕ್ಷರು ಕನ್ನಡ ಸಂಘ ಗೋಡ್ಬಂದರ್ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಚಂದ್ರಶೇಖರ್ ಶೆಟ್ರಿ CA ಚಂದ್ರಶೇಖರ್ ಶೆಟ್ರಿ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಕ್ಷಮೆ ಅಂಚನೆ ದಯಾನಂದ್ ಶೆಟ್ಟಿ ಅಧ್ಯಕ್ಷರು ನವೋದಯ ಕನ್ನಡ ಸಂಘ ಚೆಕ್ನಾಗ ಮುಲುಂಡು ಗೌರವಾನ್ವಿತ ಗಣೇಶ್ ಆರ್ ಪೂಜಾರಿ ಏಷ್ಯಾಟಿಕ್ ರೇಂಜ್ ದ ಮಾಲಕೇರಿ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಅಂಚನೆ ಗೌರವಾನ್ವಿತ ಮಹೇಶ್ ಕರ್ಕೇರ ಆಲ್ ಇಂಡಿಯಾ ಯೂನಿಯನ್ ಲೀಡರ್ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಪಣದ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ನೊಂಜಿ ಬಿನ್ನೇರು ಗೌರವಾನ್ವಿತ ರಘುನಾಥ್
ರಘುನಾಥ್ ರೈಕಲ್ ಹೋಟೆಲ್ ಓನರ್ ಅಸೋಸಿಯೇಷನ್ ಥಾನೆದ ಸೆಕ್ರೆಟರಿ ದಯಮಲ್ತದ ಮಿತ್ತ ಚಾವಡಿ ಬರೋದು ವಿನಂತಿ ಮಲ್ತೊಂದುಲ್ಲೆ. ಗೌರವಾನ್ವಿತ ಜಯರಾಮ್ ಪೂಜಾರಿ ಅಧ್ಯಕ್ಷರು ಅಯ್ಯಪ್ಪ ಸೇವಾ ಸಮಿತಿ ಕಿಸನ್ ನಗರ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು. ಅಂಚನೆ ಗೌರವಾನ್ವಿತ ಶಿವಪ್ರಸಾದ್ ಪೂಜಾರಿ ಮುಖ್ಯಸ್ಥರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ ಸಾವರ್ಕರ್ ನಗರ್ ತಾನೆ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು. ಅಂಚನೆ ವರ್ತಕ ನಗರದ ಕನ್ನಡ ಸಂಘದ ಅಧ್ಯಕ್ಷರು ಶೇಖರ್ ಶೆಟ್ಟಿ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು. ಇತ್ತದ ಹೊರತುಗು ಪೂರ ಬಿನ್ನೆರ್ ಈ ವೇದಿಕೆಡ್ ಬತ್ತೇರು ಖಂಡಿತವಾದ್ಲ ಬಿನ್ನೇರಿನ ಮೋಕೆಡಿ ಎತ್ಕೊಂಡ ನನ್ನ ಇಲ್ಲದ ಗುರ್ಕಾರ್ಲು ಪುರ ವೇದಿಕೆ ಬರೋಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ. ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಗೌರವ ಅಧ್ಯಕ್ಷರು ಗೌರವಾನ್ವಿತ LVM ಎಂಡ್ರಿ ವೇದಿಕೆಡ್ ಜೊತೆ ಅವಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ದಯಪಂಡ ಈ ಗುತ್ತುದ ಇಲ್ಲಡೆ ಪರಿಸರ ತಾನೆದ ಅಂಚನೆ ನಮ್ಮ ಸಂಘದ ಗುರ್ಕಾರೆ ಗೌರವಾನ್ವಿತ LVM ಎಂಡ್ರಿ ಮಿತ್ತ ಚಾವಡಿ ಬರೋಡು. ಉಪಾಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಪುರುಷೋತ್ತಮ ಕೋಟ್ಯಾನ್ರ ಮಿತ್ತ ಚಾವಡಿ ಬರೋಡು. ಶ್ರೀಮತಿ ಜಯಂತಿ ಬುಲ್ಲಾಲ್ ಉಪಾಧ್ಯಕ್ಷರು ಮಿತ್ತ ಚಾವಡಿ ಬರೋಡು. ಗೌರವಾನ್ವಿತ ಮೋಹನ್ ಕೋಟ್ಯಾಂಡ್ರ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು. ಅಂಚನೆ ಕಾರ್ಯದರ್ಶಿ ಅದು ಪುನಃ ಸನ್ಮಾನ್ಯ ಹರೀಶ್ ಜಿ ಸಾಲಿಯನ್ರು ಮಿತ್ತ ಚಾವಡಿ ಬರೋಡು. ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರು ಶಕುಂತಲಾ ಕೋಟ್ಯಾಂಡ್ರ ಮಿತ್ತ ಚಾವಡಿ ಬರೋಡು ವಿನಂತಿ. ಅಂಚನೆ ಒಂಜಿ ವಿನಂತಿ ಮಾತಿರಲ್ಲ ನಮ್ಮ ಗೆಸ್ಟ್ನಗಳಿಗೆ ನಮ್ಮ ತುಳಸಿ ಕಟ್ಟದಿತ್ತ ಅಲ್ಪ ಚೂರು ಚೆಪ್ಪಲಂಚೂರು ದೇದರ್ಡ ಬಾರಿ ಎಡ್ಡೆತ್ತಲು ಸಾರಿ ಯಾನು ಎಂಕಲ್ನ ಮುಗ ಅತಿಥಿಲೆಗೆ ಪನೊಂದುಲ್ಲ ಆಂಡ ಒಂಜಿ ತುಳಸಿ ಕಟ್ಟ ದೀಪಕ್ಕ ಐತ ಮರ್ಯಾದಿನ ನಮ್ಮ ದಿವೋಡಪ್ಪಳು ಅವೇನೊಂಚೂರು ಮಾತೆಲ್ಲ ಶ್ರಮಿಸೋಡು ಇರಲ್ಲ ಪಂತಿನ ಒಂಚೂರು ಒಂಜಿ ವಿನಂತಿ. ಸನ್ಮಾನ್ಯ ಕೆ ಸುರೇಶ್ ಕುಮಾರ್ ನಮ್ಮನ ಉಪಾಧ್ಯಕ್ಷರು ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ವಿನಂತಿ ಮಲ್ತೊಂದುಲ್ಲೆ. ವಂದನೆ. ಅಡ್ವೊಕೇಟ್ ರಾಜಾ ಸಾಲಿಯಲ್ಲ ನಮ್ಮ ಜೊತೆ ಅವಡು ಈ ಜಾಗದ ಹಿರಿಯರು ಗೌರವಾನ್ವಿತ ರಾಜಾ ಸಾಲಿಯನ್ರು ದಯಮಲ್ತಿದ್ದೆ ನಮ್ಮ ನಟು ವೇದಿಕೆ ಜೊತೆ ಅವಡು. ವಂದನೆ. ಆತ್ಮೀಯರೇ, ನಮ್ಮ ಎಕಡದ ಪೊರ್ತುಗು ಮರಿ ಪೊರ್ಲುಡು ದೀಪನು ಉದೀಪನೆ ಮಲ್ತ ಇತ್ತಿನ ಕುಟುಂಬದ ಗುರ್ಕಾರ್ಲು ಜೊತೆ ಕೂಡ್ದು ಮಲ್ತೇರಿ ಐಗಿತ್ತೆ ಮಾತ ಬಿನ್ನೇರೇನ್ಲೆತ್ತದು ಬಕ್ಕ ಇಲ್ಲದ ಗುರ್ಕಾರ್ಲೆನ್ಲೆತ್ತ ಖಂಡಿತವಾದ್ಲ ವೇದಿಕೆದ ಪಿರತ್ತ ಸೈಡ್ ಪಿರತ್ತ ಮರ್ಗಿಲ್ಡಿ ಗುತ್ತುದ ಇಲ್ಲ ನಮ್ಮ ಮಲ್ದ ನಾಡ ನಮ್ಮ ಈ ಒಂಜಿ ಇಲ್ಲಡ್ ಮಾತ ಬಿನ್ನೇರಿ ಬೈದಿನಕ್ಕೆ ನಿಗಲೊಂಜಿ ಜೋರಾಯನ ಕೈತಾಟಿಗೊರೋಡು. ಅಂಚನೆ ಬಿಲ್ಲವ ಮಹಾಮಂಡಲದ ಅಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ರಾಜಶೇಖರ್ ಕೋಟಿಯನ್ಲ ಈ ಪೊರ್ತುಗ್ ನಮ್ಮನೊಟ್ಟು ಬತ್ತೇರಿ ಆರ್ಲ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಕಡೆ ಪಲ್ಲೆಕ್ಕನೆ ನಿಕ್ಲಿಗೆ ನಮ್ಮ ಮಸ್ತ್ ಸ್ಥಳೀಯ ಸಮಿತಿಗಳು ಪೂರ ಬೈದೇರು ನಮ್ಮನೆ ಕುಟುಂಬದಗಳು ಆಂಡ ಐಕಾತ್ರ ಹೆಂಗಲು ಏರೇನ್ಲ ಸ್ಟೇಜಿಗೆ ಪೂಜಾ ಓಕೆ ಮಾತೆಲ್ಲ ನಮ್ಮನೆ ಕುಟುಂಬದಗಳು ಅಂಚಾದ ಪುನಗ ಯಾನು ಏರೇನ್ಲ ಸ್ಟೇಜಿಗೆ ಪೂಜೆ ಇತ್ತಿನ ಬಿನ್ನೆರೆಗೆ ಬತ್ತಿನ ಗೌರವಾನ್ವಿತ ಬಿನ್ನೆರೆಗೆ ಒಂಜಿ ನಮ್ಮ ಧನ್ಯವಾದ.
ಎಕಡೆ ಪನ್ಲೆಕ್ಕನೆ ಮಾತ ಬಿನ್ನೇರಿ ಇಲ್ಲದ ಗುರ್ಕಾರ್ಲು ವೇದಿಕೆ ಜೊತೆ ಆಯೇರಿ ಎಕಡದ ಪೊರ್ತು ಇತ್ತೆ ಒಂಜಿ ನಮ್ಮ ಊರ್ದ ಎಲ್ಲ ಪೋಯಂದಾಣ ಖಂಡಿತ ಬದ್ಲ ಇಲ್ಲದ ಪಿದಾಯ್ಡ್ ಒಂಜಿ ತುಳಸಿ ಕಟ್ಟೆ ಉಪ್ಪುಂಡು ಕಾಂಡದ ಪೊರ್ತುಗು ಮೀದ ಐತಾದ ದೇವರೇ ಬತ್ತಿ ಪಾಡ್ ನಡೆದುಂಬು ನಮ್ಮ ಒಂಜಿ ತುಳಸಿ ಕಟ್ಟೆಗೆ ನೀರು ಪಾಡುವ ಆ ಪೊರ್ತುಗು ನಮ್ಮ ಈ ಒಂಜಿ ಇಲ್ಲಡ್ ಬೈದಿನ ಮಾತ ಗುರ್ಕಾರ್ಲು ಬಿನ್ನೇರು ಗಣ್ಣೇರು ಜೊತೆ ಆದಿ ಎದುರುಡಿತ್ತಿನ ತುಳಸಿ ಕಟ್ಟೆಗೆ ಒಂಜಿ ಪೊರ್ಲುಡು ನೀರು ಕೊರ್ದು ಈ ಕಾರ್ಯಕ್ರಮದ ಚಾಲನೆ ಪೊರ್ಲುಡು ಕೊರಡು ಏನು ವಿನಂತಿ ಮಲ್ತೊಂದುಲ್ಲೆ. ಕುಟುಂಬದ ಗುರ್ಕಾರ್ಲು ಹಿರಿಯರು ಅಂಚನೆ ಕ್ಷೇತ್ರದ ಮುಖ್ಯಸ್ಥರು ಜೊತೆ ಕೂಡುದು ಪೂರ ಬಿನ್ನೇರು ಗಣ್ಯರು ಕುಟುಂಬದ ಪರವಾದ ಎದುರುಡಿತ್ತಿನ ತುಳಸಿ ಕಟ್ಟೆಗೆ ನೀರು ಕೊರ್ದು ಈ ಕಾರ್ಯಕ್ರಮದ ಪೊರ್ಲುನು ನನಾತಿ ಎಡ್ಡೆ ಮಲ್ಪಡುದು ವಿನಂತಿ ಮಲ್ತೊಂದುಲ್ಲೆ. ಒಂಜಿ ಜೋರಾಯನ ಕೈತಾಡಿದ ಹೊರಟು ಕಾರ್ಯಕ್ರಮದ ಪೊರ್ಲುನು ನಮ್ಮ ಹೆಚ್ಚ ಮಲ್ಪುಗ ವಂದನೆಲು ಅಂಚನೆ ಬೈದಿನ ಬಿನ್ನೆರಿಗೆ ನೆಕಡೆ ಪಂಡೆ ಮೋಕೆಡಿ ಎತ್ಕೊಂಡು ಅಗಲಿಗೆ ಮಾನಾದಿಗೆ ಮಲ್ಪುನ ಚಿತ್ರನಜಿ ಮಲ್ಲ ಕರ್ತವ್ಯ ನಮ್ಮ ಸುರ್ಕಾದ ಇಲ್ಲದ ಮಲ್ಲ ಗುರ್ಕಾರಿ ಅದುಪುನ ಗೌರವಾನ್ವಿತ LV ಅಮೀನ್ ಗೌರವಾಧ್ಯಕ್ಷರು ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಮೇರೆಗೆ ಗೌರವಾನ್ವಿತ ಹರೀಶ್ ಸಾಲಿಯನ್ ಬಜಗೋಲಿ ಮೇರೆ ವೇದಿಕೆದ ಮಿತ್ತು ಗೌರವ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಗೌರವಾನ್ವಿತ LV ಅಮೀನ್ ಪ್ರಸ್ತುತ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈ ಮುಲ್ತ ಗೌರವಾಧ್ಯಕ್ಷರಾದುಲ್ಲೇರಿ ಅಂಚನೆ ಭಾರತೀಯ ಜನತಾ ಪಕ್ಷ ಮುಂಬೈದ ಒಂಜಿ ಮಲ್ಲ ಮುಖಂಡೆಲ ಅಂದೆ ಒಂಜಿ ಮಲ್ಲ ನಾಯಕೆಲ ಅಂದೆ ಅರೆಗ್ಲ ಈ ಪೊರ್ತುಗು ಮೋಕೆಡೆ ಎತ್ಕೊಂಡೊಂದು ಶಾಲು ಬಕ್ಕ ಪೂತ ಈಸಲು ಕೊರ್ದು ಎತ್ಕೊಂಡೊಂದುಲ್ಲ ಅಂಚನೆ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರಾದ ಉಪನ ಗೌರವಾನ್ವಿತ ಪುರುಷೋತ್ತಮ್ ಕೋಟ್ಯಾನ್ ಮೇರೆಗೆ ಈ ಪೊರ್ತುಗು ವೇದಿಕೆದ ಮಾನಾದಿಗೆ ಸನ್ಮಾನ್ಯ ಹರೀಶ್ ಸಾಲಿಯನ್ ಬಜಗೋಲಿ ಸಂದಾವಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಶಾಲು ಪೂತ ಗುತ್ತ ಕೊರ್ದು ಮೋಕೆಡಿ ಎತ್ಕೊಂಡು ಶ್ರೀಮತಿ ಜಯಂತಿ ಉಲ್ಲಾಲ್ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರು ಮೇರೆಗೆ ಮಮತಾ ಅಮೀನ್ ಕಲ್ವಾ ಸ್ಥಳೀಯ ಕಚೇರಿದ ಕಾರ್ಯದರ್ಶಿಲು ಜೊತೆ ಕೂಡ್ದು ಮಾನಾದಿಗೆ ಕೊರಡು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಕೆ ಸುರೇಶ್ ಕುಮಾರ್ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರು ಮೇರೆಗ್ಲ ಹರೀಶ್ ಸಾಲಿಯನ್ ಅಂಚನೆ ಉಮೇಶ್ ಕರ್ಕೇರ ವೇದಿಕೆ ಮಿತ್ತ ಬತ್ತದು ಅರೆಗೆ ಗೌರವ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರು ಶ್ರೀಮತಿ ಶಕುಂತಲಾ ಕೋಟ್ಯಾನ್ರಿಗ್ಲ ವೇದಿಕೆದ ಗೌರವ ಅಂಚನೆ ನನೊಂಜಿ ಇಲ್ಲದಾರೆ ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಉಪಾಧ್ಯಕ್ಷರು ಸನ್ಮಾನ್ಯ ಮೋಹನ್ ಕೋಟ್ಯಾನ್ ಮೇರೆಗೆ ವೇದಿಕೆದ ಮಾನಾದಿಗೆ ಈ ಪೊರ್ತುಗು ಬಿಲ್ಲವರ್ ಅಸೋಸಿಯೇಷನ್ ಮುಂಬೈದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಅದುಪ್ಪುನ ಸನ್ಮಾನ್ಯ ಹರೀಶ್ ಜಿ ಸಾಲಿಯನ್ ಮೇರೆಗ್ಲ ಈ ಪೊರ್ತುಗು ವೇದಿಕೆದ ಮಾನಾದಿಗೆ ಸಂದಾವಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ವಂದನೆಲು ಅಂಚನೆ ಊರುರ್ದು ಬಿಲ್ಲವರ ಅಸೋಸಿಯೇಷನ್ ಬಿಲ್ಲವರ ಸಂಘ ಮಹಾಮಂಡಲದ ಅಧ್ಯಕ್ಷೆ ಸನ್ಮಾನ್ಯ ಶ್ರೀ ರಾಜಶೇಖರ್ ಕೋಟ್ಯಾನ್ ಒಂಜಿ ಫಿಲ್ಮ್ ಆಕ್ಟರ್ಲಂದು ಫಿಲ್ಮ್ ಪ್ರೊಡ್ಯೂಸರ್ಲಂದು ಒಂಜಿ ನಾಯಕೆಲಂದು ಆರು ಹರಿಶಣ್ಣನ ಲೆಪ್ಪುಗು ಒಂಜಿ ಓ ಕೊರ್ದು ಬೈದರಿ ಪೊರ್ತುಗು ಅರೆಗ್ಲ ವೇದಿಕೆದ ಮಾನಾದಿಗೆ ನಮ್ಮ ಸಂದ ಒಂದುಲ್ಲ. ಬಿಲ್ಲವ ಮಹಾಮಂಡಲದ ಅಧ್ಯಕ್ಷರು ಅಂಚನೆ ಉಪಾಧ್ಯಕ್ಷರ್ಲ ಹರೀಶ್ ಸಾಲಿಯನ್ ಬಜಗೋಲಿ ಒಟ್ಟುಗು ವೇದಿಕೆ ಉಂಟು ಚಿತ್ರ ಒಂಜಿ ಪೊರ್ಲು ನಿಗಲ ಜೋರಾಯಿನ ಕೈತಾಡಿದ ಹೊರಟು ಅರೆಗ್ಲ ಸ್ವಾಗತ ಸಲ್ಲಿಸ ಒಂದುಲ್ಲ. ಅಂಚನೆ ಬೈದಿನ
ಕುಟುಂಬದಾಗಲಿಗೆ ನಮ್ಮ ಪೂರ ಗೌರವ ಕೊರಿಯ ಬತ್ತಿನ ಬಿನ್ನೆರೆಗ್ಲ ಒಂಜಿ ಕೊರೋಡು ದಾಯಪಂಡ ನಮ್ಮ ಇಲ್ಲದಂಜಿ ಕಾರ್ಯಕ್ರಮ ಇಲ್ಲಾಗ ಬೈದಿನ ಬಿನ್ನೆರೆಗೆ ಮೋಕೆಡಿಗೆ ಎತ್ಕೊಂಡೊಂದುಲ್ಲ ಸುರುಕಾದ ಗೌರವಾನ್ವಿತ CA ಚಂದ್ರಶೇಖರ್ ಶೆಟ್ರ್ ಮೇರೆಗೆ ವೇದಿಕೆದ ಮಾನಾದಿಗೆ ಅಧ್ಯಕ್ಷರು ಕನ್ನಡ ಸಂಘ ಗೋಡ್ಬಂದರ್ ರೋಡು ಹರೀಶನ್ನೇ ಮಾಜಿ ಅಧ್ಯಕ್ಷರು ಚಂದ್ರನ್ನೇ ಪ್ರಸ್ತುತ ಅಧ್ಯಕ್ಷರು ಈ ಹೊರತುಗು ಅರ್ನ ಲೆಪ್ಪುಗು ಹೋಗೋರ್ದು ವೈದ್ಯರ ಅರಿಗ್ಲ ಸ್ವಾಗತವನ್ನು ಬೈಕೊಂದುಲ್ಲ ಅಂಚೆನೆ ಪಿರವಂಜಿ ಉದುವೆ ಪರಿಸರದ ಬರಿ ಪುದರಿತ್ತಿನ ಶಾಲೆ ಒಂಜುಂಡು ನವೋದಯ ಕನ್ನಡ ಸಂಘ ಮುಲ್ತ ಅಧ್ಯಕ್ಷರಾದ ಪುನಃ ಸನ್ಮಾನ್ಯ ದಯಾನಂದ್ ಶೆಟ್ಟಿ ನಮ್ಮನೊಟ್ಟುಗುಲ್ಲೆ ನವೋದಯ ಕನ್ನಡ ಸಂಘದ ಅಧ್ಯಕ್ಷರು ಅರೆಗ್ಲ ಈ ಹೊರತುಗು ಸ್ವಾಗತ ಬೈಕೊಂದುಲ್ಲ ಅಂಚೆನೆ ಗೌರವಗೂ ಪುರುಷೋತ್ತಮ್ ಕೋಟಿ ಅಂದ್ರೆ ಜೊತೆ ಹೊಡೊಂದು ವಿನಂತಿ ಮಲ್ತೊಂದುಲ್ಲ ದಯಾನನ ತಂಡ ತಾನೆಡು ಬಾರಿ ಪ್ರಸಿದ್ಧ ಪಡೆದಿನ ಚಿತ್ರನದಿ ತಂಡ ಬಂದ್ರಂಗ್ಲಿಗೆ ಬಾರಿ ಖುಷಿ ಕಾಂಡದ ಹೊರತುಗು ಅರ್ನ ತಂಡೊಡ್ದು ಮಹಿಳಾ ಅಧ್ಯಕ್ಷರಾದ ಪುರ ನೇರಕ್ಕ 10 ಗಂಟೆಗೆ ಸರಿಯಾದ ಬತ್ತದು ನಮ್ಮನೊಟ್ಟು ಗುಲ್ದೇರ್ ಬಂದ್ರಂಗ್ಲಿಗೆ ಒಂಜಿ ಮಲ್ಲ ಅಭಿಮಾನ ಅಂಚನೆ ನನಂಜಿ ಬಿನ್ನೆ ನಮ್ಮನ ಗೌರವಾನ್ವಿತ ಗಣೇಶ್ ಆರ್ ಪೂಜಾರಿ ಏಷ್ಯಾಟಿಕ್ ಕ್ರೇನ್ಸ್ ದ ಮಾಲಕೇರಿ ಮೇರೆಗೆ ವೇದಿಕೆದ ಗೌರವ ಹರೀಶ್ ಸಾಲಿನ ಜನ ಪುರುಷೋತ್ತಮ್ ಕೋಟಿಯನ್ನು ಕೋರೊಂದು ವಿನಂತಿ ಮಲ್ತೊಂದುಲ್ಲ ಮೇರೆ ಬಿನ್ನೆರತ್ ನಮ್ಮನೆ ಕುಟುಂಬದಾರು ಮಾಮಲ್ಲ ದಾನಿ ಒಂಜಿ ಮಲ್ಲ ಪ್ರೋತ್ಸಾಹ ಇರ್ಲಂದು ಕಲಾ ಪೋಷಕ ಇರ್ಲಂದು ಅರೆಗ್ಲ ವೇದಿಕೆದ ಗೌರವ ಸಂದ ಹೊಂದುಲ್ಲ ಅಂಚನೆ ನನೊಂಜಿ ನಿನ್ನೆ ಸನ್ಮಾನ್ಯ ಮಹೇಶ್ ಕರ್ಕೇರ ಆಲ್ ಇಂಡಿಯಾ ಯೂನಿಯನ್ ಲೀಡರ್ ಮೇಲ ನಮ್ಮನೊಟ್ಟಿಗೆ ಬರೋದಕ್ಕೆ ವೇದಿಕೆ ಜೊತೆ ಆದುಲ್ಲೇರ ಅರೆಗ್ಲ ಸ್ವಾಗತ ಬೈಕೊಂದುಲ್ಲ ಪುರುಷೋತ್ತಮ್ ಕೋಟಿ ಅಂಚನೆ ಹರೀಶ್ ಸಾಲಿ ವೇದಿಕೆದ ಗೌರವ ಸಂದ ಹೊಡೊಂದು ವಿನಂತಿ ಮಲ್ತೊಂದುಲ್ಲ ವಂದನೆ ಪ್ರವಂಜಿ ಬಿಣ್ಣೆ ಗೌರವಾನ್ವಿತ ಜಯರಾಮ್ ಪೂಜಾರ್ಲು ಅಧ್ಯಕ್ಷರು ಅಯ್ಯಪ್ಪ ಸೇವಾ ಸಮಿತಿ ಕಿಶನ್ ನಗರದ ಪರಿಸರಡು ಬಾರಿ ವಿಜೃಂಭಣೆ ಬಾರಿ ಮಲ್ಲ ಅಯ್ಯಪ್ಪ ಪೂಜೆ ನಡಪುನ ಚಿತ್ತನ ಜಾಗ್ ಅಲ್ತ ಅಧ್ಯಕ್ಷರಾದ ಪುನಃ ಜಯರಾಮ್ ಪೂಜಾರ್ಲು ನಮ್ಮನೊಟ್ಟಿಗೆ ಜೊತೆ ಆದುಲ್ಲೇರಿ ಅಚ್ಚಾ ಹರೀಶ್ ಅಣ್ಣೆ ಅಲ್ತ ಫೌಂಡರ್ ಮೆಂಬರ್ಲ ಅಂದಿಗೆ ಆ ಹೊರತುಗು ಅರೆಗ್ಲ ಸ್ವಾಗತ ಸಲ್ಲ ಒಂದುಲ್ಲ ಪಿರಂಜಿ ಬಿಣ್ಣೆ ಗೌರವಾನ್ವಿತ ರಘುನಾಥ್ ರೈ ಕಾರ್ಯದರ್ಶಿ ಹೋಟೆಲ್ ಓನರ್ ಅಸೋಸಿಯೇಷನ್ ತಾನೆ ಮೆರೆಗ್ಲ ವೇದಿಕೆಡು ಮೋಕೆಡಿಗೆ ಎತ್ಕೊಂದುಲ್ಲ ವಂದನೆ ಕನ್ನಡ ಸಂಘ ವರ್ತಕ ನಗರದ ಅಧ್ಯಕ್ಷರು ಅದು ಪುನಃ ಗೌರವಾನ್ವಿತ ಶೇಖರ್ ಶೆಟ್ಟಿ ನಮ್ಮನೊಟ್ಟು ಗುಲ್ಲೇರು ಅರೆಗ್ಲ ಈ ಹೊರತುಗು ವೇದಿಕೆ ನಮ್ಮ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ನಮ್ಮ ಲೆಪ್ಪುಗು ಹೋಗುರ್ದು ವೈದಿನ ಅರೆಗ್ಲ ಮಲ್ಲ ಮನಸ್ಸಿರ್ದು ಕೃತಜ್ಞತೆ ಅಂಚನೆ ಪಿರವಂಜಿ ಬಿಣ್ಣೆಂದತ್ತು ನಮ್ಮನೆ ಪರಿಸರೋಡು ಇತ್ತಿನಾರು ನಮ್ಮನೆ ಒಟ್ಟುಗಿತ್ತಿನಾರು ಗೌರವಾನ್ವಿತ ಅಡ್ವೊಕೇಟ್ ರಾಜಾ ಸಾಲಿ ಅಂದ್ರೆ ದಯಮಲ್ತು ದುಂಬು ಬತ್ತದು ಗೌರವದ ನೋಡೋದು ವಿನಂತಿ ಮಲ್ತೊಂದುಲ್ಲೆ ವಕೀಲರು ಮಲ್ಲ ಮುಖಂಡೇರ್ಲಂದು ಆರ ನಮ್ಮನೊಟ್ಟಿಗೆ ಈ ವೇದಿಕೆ ಜೊತೆ ಹತ್ತಿನ ಕರೆಗ್ಲ ಮಲ್ಲ ಮನಸ್ಸಿಡು ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದುಲ್ಲ ವೇದಿಕೆದ ಗೌರವಾನ್ವಿತ ಅಡ್ವೊಕೇಟ್ ರಾಜಾ ಸಾಲಿಯನ್ ವಂದನೆ ಯಾನೆ ಕಡೇಕು ಬತ್ತೆ ದಾಯಬಂಡ ಎಂಚ ದೇವಸ್ಥಾನಗೂ ಭಟ್ರು ಒಂಜಿ ಕುಟುಂಬಗೂ ದೈವಸ್ಥಾನಗೂ ಮುಖ್ಯಸ್ಥಿರ್ಬೋದು ಖಂಡಿತವಾದ್ಲ ಅರ್ರೆಗೊಂಜಿ ಮಾತ ಪರ್ರ ಪೂಜಿ ನಮ್ಮ ದಾಯಬಂಡ ದೇವರನ ಪೂಜೆಲ್ಲ ಅಂದು ದೈವಲ್ನ ಪೂಜೆಲ್ಲ ಅಂದು ಮಾತೆರೆಲ್ಲ ಒಟ್ಟು ಪತ್ತೊಂದು ತಾನೇ ಪರಿಸರೋಡು ಒಂಜಿ ಎಡ್ಡೆ ಪುದಾರ ಮಲ್ತದು ಮರಣಿದ ದಿನೊಟ್ಟು ಡಿಸೆಂಬರ್ದ ಪೊರ್ತುಗು ಒಂಜಿ ಮಲ್ಲ ವಿಜೃಂಭಣೆದ ಕೋಲಲ್ಲ ನಡಪಾದಿತ್ತೇರು ಐಕಾದ ಅರ್ನ ವಿಷಯ ರಡ್ಡು ಪಾತ್ರರೆತ್ತನೆ ಐಕರಿಗೆ ಕಡೇಕು ಒಂಜಿ ಮಲ್ಲ ಗೌರವ ಮಲ್ತೊಂದುಲ್ಲ ಮುಖ್ಯಸ್ಥರಾದ ಪುನಃ ಶಿವಪ್ರಸಾದ್ ಆರ್ ಪೂಜಾರಿ ಚಾಮುಂಡೇಶ್ವರಿ ಕ್ಷೇತ್ರ ಥಾನೆ ಸಾವರ್ಕರ್ ನಗರ್ ಮುಲ್ತ ಮುಖ್ಯಸ್ಥರು ಸನ್ಮಾನ್ಯ ಶಿವಪ್ರಸಾದ್ ಪೂಜಾರ್ಲು ಅರೆಗ್ಲ ಈ ಪೊರ್ತುಗು ವೇದಿಕೆಡೆ ಅರೆಗ್ಲ ಸ್ವಾಗತ ಸಲ್ಲ ಬಂದುಲ್ಲ
ಗೆಸ್ಟ್ ನಗುಲು ದಯಮಲ್ತದೆ ಒಂಜಿ ಫೋಟೋ ಕುಂತೋಡೊಂದು ವಿನಂತಿ ಮಲ್ತದಲ್ಲ ಎಲ್ಲ ಮಮತಾ ಸೈಡ್ ವಂದನೆ. ಅಂಚನೆ ಇತ್ತ ನಂಗೆ ಆಟದ ವಿಷಯಡು ನಮ್ಮ ದೈವದ ವಿಷಯಡು ಪನ್ಯ ಶ್ರೀಮತಿ ಶಾರದಾ ಅಂಚನ್ ವೇದಿಕೆ ಬರ್ತದೆ ಆ ಎಂಕಲ್ನ ಎಲ್ಲ ಒಂಜಿ ಸನ್ಮಾನ ಸ್ವೀಕಾರ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಕಲ್ವದ ಹಿರಿಯ ವ್ಯಕ್ತಿ ಸುರೂಡ್ದಿಂಚಿ ಇದ ಮುಟ್ಟ ಕೆಲಸ ಮಲ್ಪನಂಚಿನ ಒಂಜಿ ವ್ಯಕ್ತಿ ಪಂಡದಾಂಡ ಸರೋಜನಕ್ಕ ಆರ್ಲ ವೇದಿಕೆಗೆ ಬರ್ತದೆ. ಅರೆಗೊಂಜಿ ಎಲ್ಲೇ ಮಟ್ಟದ ಸನ್ಮಾನ ಉಂಟು ಚೂರು ಅಕ್ಕ ಒಂದು ಆಯ್ಬೆಟ್ಟಿಗೆ ಒಂಜಿ ಕುರ್ಸಿ ಕೊಡ್ಲೇನ. ಮಮತಾ ಸರೋಜಿ ಕನಕ ರೆಡ್ ಪಾತೆರ ಸರೋಜಿ ಕನಕ ಬಗ್ಗೆ ಮಮತಾ ಅಮಿ ಬೈದಿನ ಮಾತ ಬೆನ್ನೆರೆಗ್ಲ ಪ್ರೀತಿಡಿ ಎತ್ಕೊಂಡು ಸರೋಜಿನಿ ಆಂಟಿನ ಬಗ್ಗೆ ಪನ್ನೋಡಂಡ ಮಸ್ತುಂಡು ಮಾತ್ರ ಆರು ನಿಜವಾದ ಪನ್ಪಿನಿಂದ ಆಟಿಡ್ ಒಂಜಿ ದಿನ ಶುರು ಮಲ್ದಿನಾರೇ ಆರು ಐಕೊಂಜಾರೆಗ್ ಜೋರೈನ ತಾಟಿ ಬರಡು ಬೊಕ್ಕ ಈತು ವರ್ಷ ಪ್ರತಿ ಒಂಜಕ್ಕೆ ಪ್ರತಿ ಪ್ರೋಗ್ರಾಮ್ಗಳು ಎತ್ತನಿಂದಾಂಡಲ್ಲ ಆರೆಗ್ ಹುಷಾರಿಜ್ಜಿಂದಾಂಡಲ್ಲ ಆರು ಇಡೆಗ್ ಬತ್ತದ ಅರ್ನ ಸೇವೆನ ಆರು ಕೊರೊಂದುಲ್ಲೇರು ಕಲ್ವಡು ಒಂಜಿ ಮಲ್ಲ ಸಂಘಟನೆ ಮಲ್ದಿನಾರು ಅರೆಗೊಂಜಿ ಆ ಸಂಘಟನೆಗೆ ನಿಖಲೊಂಜಿ ಅರೆಗ್ ಜೋರೈನ ತಾಟಿದ ಹೊರಟಾರೆನ್ನು ಸ್ವಾಗತ ಮಂತೊನ್ನೆ ಅಂಚೆನೆ ಆರೆಗ್ ಪೋಯಿನ ವರ್ಷ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಅರೆಗ್ ಲೆತ್ತದ ಅರ್ನ ಆ ಒಂಜಿ ಕಲೆಕ್ ಅರೆಗ್ ಲೆತ್ತದ ಸನ್ಮಾನಲ ಮಲ್ದೇರು ಒಂದು ಮಸ್ತ್ ಮಲ್ಲ ಅಭಿಮಾನ ನಂಕ್ ಅಂಚದ ಸರೋಜಿನಿ ಆಂಟಿಗೆ ದೇವರು ಆಯುಷ್ಯ ಆರೋಗ್ಯ ಕೊರ್ದು ನನ್ನಾತ ಇಂಚಿನ ಕಲಾ ಸೇವೆಯನ್ನು ಸಮರ್ಪಣೆ ಈ ಸಮಾಜಕ್ಕೂ ಸಮರ್ಪಣೆ ಮಲ್ಪನ ಯೋಗ ಭಾಗ್ಯವನ್ನು ಕರುಣಿಸಾಡ್ ಬಂದಿ ಅನ್ನ ಎಂಕಲ ಸಂಗತ ಪರವಾದಿ ಅನ್ನಿಗಳ ಪ್ರಾರ್ಥನೆ ಮಂತೊಂದಲ್ಲೇ. ಧನ್ಯವಾದಗಳು ಮಮತಾ. ಈ ನಮ್ಮ ಬಲೆ ಸೈಡ್ ಉಂಟು ಸರೋಜನಕ್ಕ ಯಾನು ತೂತಿ ಲೆಕ್ಕನೆ ದೇಪಂಡ ಯಾನ್ಲ ಈ ಸಂಸ್ಥೆಗೆ ಒಂಜಿ ಅಡಿಪಾಯ ಪಾಡ್ನಾಗ ಇತ್ತಿನ ಒಂಜಿ ಪೊಂಜೋ ಯಾನ್ಲ ಆರ್ನ ಅಕ್ಕಲ್ನ ಒಟ್ಟುಗಿತ್ತೆ ಅಂಚಾದು ಆರೇನು ನಮ್ಮ ಏಪ ತೂಪಿನಲ್ಲ ಆರು ಹೊರ್ತೆ ಎತ್ತು ಆರ್ನ ಇಡೀ ಫ್ಯಾಮಿಲಿ ನಂಗೆ ಈ ಕಲ್ವಾ ಸ್ಥಳೀಯ ಸಮಿತಿಗತ್ತು ಬಿಲ್ಲವರ ಅಸೋಸಿಯೇಷನ್ಗೆ ಸಹಾಯ ಮಲ್ದಿನಕ್ಕಲು ಅಕ್ಲೆ ಆರೇಗ ಎಲ್ಲೇ ಮಟ್ಟದ ಒಂಜಿ ಸನ್ಮಾನ ಅವೇನು ಆರು ಪ್ರೀತಿಡ್ ಸ್ವೀಕಾರ ಮಲ್ಪಡು ಪಣ್ಣದು ಮಾತಿನ ಪರವಾದ ವಿನಂತಿ ಅಂತಂದಿಲ್ಲ. ಪನ್ಪ ಅಂತ ಅಂಚನೆ ನಂಗೆ ನಮ್ಮೊಟ್ಟಿಗೂ ವಾಸ್ತು ತಜ್ಞೆ ಶ್ರೀ ನವೀನ್ ಚಂದ್ರ ಸನಿಲ್ ಬೈದರು ಅರೆಗ್ ಮೋಕೆಡೆ ಎದ್ಕೊಂಡು ಅರೆಗ್ ನಮ್ಮ ಪ್ರೀತಿದ ದೋತಕವಾದ
ಸಾಲು ಬೊಕ ಪೂತಗುಚ್ಚಿನ ನಮ್ಮ ಕಾರ್ಯಾಧ್ಯಕ್ಷರನ್ನ ಹರೀಶ್ ಸಾಲಿಯನ್ ಕೊರಡುಪಣದ ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ವಂದನಲ್ಲಿ ಓಕೆ ಮಮತಾ ಅವ್ರು ರೆಡಿ ವಂದನಲ್ಲಿ ಆತ್ಮೀಯರೇ, ಆಟಿದ ಅಮಾಸೆ ಆಟಿದ ಒಂಜಿ ದಿನ ಮಾತ ಕಡೆಟ್ಲ ಆ ಒಂದು ಬೈತಂಡೆ ನಡತೊಂದುಂಡು ವೇದಿಕೆ ದಿನ ಮಲಮಲ್ಲ ಮುಖಂಡೇರುಲ್ಲೇರು ನಮ್ಮನೊಟ್ಟಿಗೂ ಪ್ರತಿ ಊರಿಗೆನ ಸಂಸ್ಥೆಡ್ಲ ಒಂಜಿ ಆಟಿಗಳಂಜೆ ಅವೊಂದು ಮಾತ್ರ ಆಟಿ ಅಮಾಸೆ ದಾನಿ ಬಾರಿ ವಿಶೇಷತೆ ದಾದ ಪಂಡಂದಾಂಡ ಪಾಲೆ ಕೆತ್ತೆ ಕಷಾಯ ಒಂದು ನಮ್ಮ ದಾಯ ಬರ್ಪ ಎಂಚ ಬರ್ಪ ವೈಕ ಬರ್ಪ ಪನ್ಪುನ ಚಿತ್ರ ಕೆಲವು ಪ್ರಶ್ನೆ ಸಬೆಟ್ಟು ಗುಲ್ದಿನಗಳಿಗೆ ಒಂದೊಂದು ಉಪ್ಪು ಖಂಡಿತವಾದ್ಲ ಆಟಿದ ಅಮಾಸೆಗೆ ಸೋನದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಬರ್ಬುಗು ತುಳುವಾಯ ಬಳ್ಳಿಂದ್ರೆ ತುಳುನಾಡಿಗೆ ಮಾತ್ರ ಆಟಿದ ಅಮಾಸೆ ದಾನಿ ತನ್ನ ಅಪ್ಪೆನ್ನು ತುಳುನಾಡು ಗಡಪುಡುವೆ ದಾಯಿಗೆ ಈ ಬೊರ್ತುಗು ತುಳು ಅಪ್ಪೆನ್ನು ತುಳುನಾಡು ಗಡಪುಡುವೆ ಪನ್ನದಾಂಡ ಭೂಮಿ ಅಪ್ಪೆ ಪಚ್ಚೆ ತೆಗಿಲಿದ ಐಸಿರದ ದುಕ್ತೈಡುಪ್ಪುನ ಚಿತ್ತನ ಪೊರ್ತುಗು ಪ್ರಕೃತಿ ಡುಪ್ಪುನ ಚಿತ್ತನ ಪ್ರತಿ ಒಂಜಿ ದೈತ್ಯದ ಕೊಡಿಕ್ಲೇನ್ ಕಿನ್ಕದ್ ಐತ ಕಷಾಯ ಮಲ್ಪರ ಬೋಡಾದ್ ಅಪ್ಪೆಲ್ಲಿ ಜಾಗೃತಿ ಅವಡು ಬನ್ಪುನ ಚಿತ್ರ ಒಂಜಿ ಮಲ್ಲ ಸಂದೇಶ ನಮ್ಮ ತುಳುನಾಡಿಗೆ ತೆಗೆದು ಆಟಿದ ಅಮಾಸೆ 30 ದಿನತ್ತ 30 ದಿನಟ್ಟು 14 ದಿನಕ್ಕೂ 14 ನಮೂನದ ಕಷಾಯ ಬರೀ ವಿಶೇಷವಾದ ಪುನಃ ಕಷಾಯ ಹೋಗೇನಂದಾಂಡ ಪಾಲೆ ಕೆತ್ತೆ ಕಷಾಯ ಎಂಕಲಂಚಿನ ಜವಾನರಿಗೆ ಪಾಲೆ ಕೆತ್ತೆ ಕಷಾಯ ಪರ್ಪಿನ ಬಣ್ಣ ಕಾಂಡಲಕ್ಕದ ಬಾರಿ ಮಂಡೆ ಬೆಚ್ಚದ ಸಂಗತಿ ಆಂಡಲ ಪಾಲೆ ಕೆತ್ತೆ ಕಷಾಯ ಜೀವಗೊಂಚೂರು ಉಷ್ಣ ನಡೆದವರ ಐಕಿ ಸಂಪು ಮಲ್ಪರ ಬೋಡಾದ್ರೆ ನಮ್ಮ ಕಾಂಡಲಕ್ಕದ ಮೆತ್ತಗಂಜಿ ತಿನ್ಪ ಇಂಚಿತ್ತಿನ ಒಂದು ಕ್ರಮನು ಏತ್ ಪೊರ್ಲುಡು ನಮ್ಮ ಹಿರಿಯಕಲ್ ನಂಗೆ ಮಲ್ತು ಕೊಡ್ತೇವೆ ಅಂಚೆನೆ ಊರ್ದ ಪರಿಸರಡು ಆಟಿ ಕಳಂಜೆ ಪನ್ಪುನ ಚಿತ್ರ ಒಂಜಿ ಕ್ರಮ ನಡತೊಂಬೈದಂಡು ಆಟಿ ಕಳಂಜೆ ಪಂಡ ಮಾರಿ ಗಿಡ ಪುನಃ ಆಟಿದ ತಿಂಗೋಲ್ಡು ಮಾರಿ ಗಿಡ ಪುನಃ ಕಳಂಜೆ ಇಲ್ಲ ಪೋದು ಊರಿಡಿ ಸೀಕಿ ಸಂಕಟ ಬರ್ರೆ ಬಲ್ಲಿ ಪನ್ಪುನ ಚಿತ್ರ ಒಂಜಿ ಉದ್ದೇಶ ನಮ್ಮ ತುಳುನಾಡಿನ ತುಂಬಂದು ಆ ಪೊರ್ತುಗು ಈ ವೇದಿಕೆಡು ಈ ಕಲ್ವದ ಊರುಡು ತಾನೇ ಕಲ್ವಂಚನೆ ಮುಳುನದ ಪರಿಸರ ಯಾವೋ ತರತ ರೋಗ ರುಜಿನಲು ಬರ್ರೆ ಬಲ್ಲಿ ಪನ್ಪುನ ಚಿತ್ರ ಸಂಗತಿ ದೊಟ್ಟುಗೆ ಆಟಿ ಕಳಂಜೆಗೆ ಪೊರ್ಲ ಗಂಟಿಡು ಮೋಕೆಡು ವೇದಿಕೆಗೆ ಎತ್ಕೊಂಡ ಚಿತ್ತಿನ ಪೊರ್ತು ಜೋರಾಯ್ನ ಕೈತಾಡಿದ ಹೊರಟು ಆಟಿ ಕಳಂಜೆಗೆ ಲೆಪ್ಪುಗ ಆಟಿ ಕಳಂಜೆ ಲೆಪ್ಪುನ ಒಂಜಿ ಪೊರ್ಲು ಕಳಂಜೆ ಲೋ ಕಳಂಜೆ ಏರೆ ಮಗ್ಗೆ ಲೋ ಕಳಂಜೆ ಮಾಯಂದರ್ಸೆ ಮಗೆ ಲೋ ಕಳಂಜೆ ಅಮ್ಮೇರು ಬೈದೆ ಆಡೊಂದು ಬತ್ತುಂಡು ಆಟಿ ನಾಡೊಂದು ಮಲ್ತುಂಡು ಲೂಟಿ ಮಾರಿ ಬೀರಿ ದಿಂಜಿ ಅಸುರ ದಿಗಿಲು ಬೆರ್ಮೆರೆ ಕಾಪುಲೆ ತುಳುವೆರೆ ಉಸುಲು ಬತ್ತೇನಾ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂಡು ಪಾರಾವೇರೆ ಅಮ್ಮೇರೆ ಬೆರ್ಮೇರೆ ಮಕ್ಕಳಿಯಪ್ಪೆ ಮಾಯಾಂತರ ಸುಮಗೇಂದ್ರ ಮದಿಪು ಬಂಡೆ ಮಾಯಾಂತರ ಸುಮಗೇಂದ್ರ ಮದಿಪು ಬಂಡೆ ಆಟಿ ಕಳಂಜೆ ಬತ್ತೇನಾ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂಡು ಪಾರಾವೇರೆ చెబియణి ముట్టాలే తలే పట్టో సొంటోడు తారె సిరిత తుత్తైతో కైటు పణె తస్ర కెక్కిలుడు కెపులా ముందోడు నామ మోనెడు అర్ధాల ಬತ್ತೇನಾ ಬೆರ್ಮೆ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರೆ ಬೆರ್ಮೇರೆ ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿದು ಪನ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಪನ್ಪೆ
ಆಟಿಗಳಂಜೆ ಪೊರ್ಲುಡು ನಲ್ತಿನ ಇಲ್ಲದ ಗುರ್ಕಾರ್ಲು ಒಟ್ಟು ಕೂಡ್ದು ಆಟಿಗಳಂಜೆಗೆ ಪುರುಷೋತ್ತಮ ಕೋಟ್ರಿ ಅಂದ್ರೆ ಅಂಚನೆ ಹರೀಶ್ ಸಾಲಿನ್ ಬಜಗೋಲಿ ಜೊತೆ ಕೂಡ್ದು ಬಾರಿದಾರ ಒಟ್ಟು ಮಲ್ತು ಕೊರಡುಂದು ವಿನಂತಿ ಮಲ್ತೊಂದುಲ್ಲೆ ಬೈದಿನ ಮಾತ ಗಣ್ಯರು ಒಟ್ಟು ಕೂಡ್ದು ಒಂದೊಂದು ತಯಾರಿಯಾಗಲ್ಲ ಜೋಲಿಗೆಡ್ ಬಾಡೊಂದು ವಿನಂತಿ ಮಲ್ತೊಂದುಲ್ಲ ಮಾರಿ ಬೀರಿ ದಿಂಜಿ ಅಸುರ ದಿಗಿಲು ಬೆರ್ಮೆರೆ ಕಾಸು ಪಾಡಿನಕ್ಲು ಕಾಸ್ಲ ಪಾಡೋಲಿ ದೇಪಂಡ ಒಂದು ಸಂಪ್ರದಾಯ ಯಾನು ಕಾಸು ತೆತ್ತುನೂರು ಪನ್ಪಿನತ್ತು ಒಂದು ಸಂಪ್ರದಾಯ ಅದಾಗ ಎತ್ತಿನ ಬತ್ತಿನ ಆಟಿಗಳಂಜ ಕೊಪ್ಪಿನ ಒಂದು ಸಂಪ್ರದಾಯ ಧನ್ಯವಾದ. ನನ್ನ ಕಲ್ವ ತಾನ ಮುಳುಣದ ಪರಿಸರಡು ಯಾವೋ ತರದ ಸೀಗಿ ಸಂಕಟ ಬರ್ಪೂಜಿ ಪನ್ಪಿನ ಪಾತೆರಲ್ಲ ಅಂದಾಂಡ್ ಮಾರಿಗಲಿ ಪುನಃ ಆಟಿಗಳಂಜೆ ಬತ್ತಂಡೆ ಕೈಟ್ ಪಣೆ ಪತ್ರ ಪತ್ತೊಂದು ಸೊಂಟು ಗುಸಿರಿ ಕಟ್ಟೊಂದು ಮೋನೆಗರ್ದಲ ಪಾಡೊಂದು ತರಕ್ ಮುಟ್ಟಲ ದೀವೊಂದು ಇಲ್ಲೆಲ್ಲಾಗ್ಬೋದು ಆಟಿಗಳಂಜೆ ರೋಗನು ಗಿಡ ತಿಂಡಿಗೆ ಆ ಬರ್ದು ಕೊಂಚ ಜೋರಾಯಿನ ಕೈ ದಾಟಿ ಒಂಜಿ ಕಲಾವಿದರಿಗಳ ನಿಗುಲ್ ಗೊರೊಂದು ವಿನಂತಿ ಮಲ್ತೊಂದುಲ್ಲ. ಚಿತ್ತಾಲ್ ಪೂಜಾರಿ ಅಂಚನೆ ಸುರೇಖಾ ಪೂಜಾರಿಗ್ಲ ಈ ಬೊರ್ತುಗು ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದುಲ್ಲ ಪೊರ್ಲುಡು ಆಟಿಗಳಂಜದ ಒಂಜಿ ರೀತಿನ ತೋಪಾದ ಕೊರ್ನೆ ಕರೆಗ್ಲ ಧನ್ಯವಾದ. ಒಂಜಿ 5 ನಿಮಿಷದ ಕಾರ್ಯಕ್ರಮ ಏರೆಗಲ ಪಾತ್ರೆ ಕೊರ್ಪುಜ ಖಾಲಿ ಕಾರ್ಯಾಧ್ಯಕ್ಷರು ಬೊಕ್ಕ ಮುಲ್ತ ನಮ್ಮ ಅಧ್ಯಕ್ಷರ ಜಾಗೋಡು ಇತ್ತಿನಂಚಿನ ಪುರುಷೋತ್ತಮ ಕೋಟೆ ಅನ್ನೋ ಇರುವರಿಗೆ ಮಾತ್ರ ಪಾತ್ರೆ ಕೊರ್ಪ ಬೊಕ್ಕ ಆ ಎರೆಗಲ ಕೊರ್ಪುಜ ದೇಪಣ್ಣಂದ ಒಣಸದ ಸಮಯ ಅಂಡ್ ಆ ಒಣಸು ಮಲ್ಪರೆ ಪೋಡುಂಡು ಐಕ ಹತ್ರ ಹೆಚ್ಚ ಪಾತ್ರೆ ಅಂದ ಇತ್ತ ಖಾಲಿ ಯಾಕಡೆ ಕೆಲವು ಗೊಪ್ಪುನು ಗೊಪ್ಪುದ ಆಯ್ತಾ ಪ್ರೈಸನ್ ಕೊರ್ಪ ನಮ್ಮ ಗಣ್ಯರು ಕೊರ್ಪೇರು ಗಣ್ಯರು ಹತ್ತು ಬಿನ್ನೇರು ಕೊರ್ಪೇರು ಆ ಬಿನ್ನೇರಿನ ಕೈಟೆ ಎಂಗಳು ಕೊರಪ ಒಂದಿಲ್ಲ ಏರೇಗಲ ಪಾತ್ರೆ ಕೊರ್ಪುಜ ಐಕ ಹತ್ರ ಬಿನ್ನೇರ್ನಕಲು ಒಂದು ಸಭೆ ಹತ್ತು ನಮ್ಮ ಕುಟುಂಬ ಒಟ್ಟಾದಿನ ಅಂಚಾದ ಬಿನ್ನೇರ್ನಕ್ಲೆಗೆ ಏರೇಗಲ ಪಾತ್ರೆ ಕೊರ್ಪುಜ ಖಾಲಿ ಬೈದಿನ ಅಕ್ಲೆಗೆ ಒಂಜಿ ನೆನಪು ಮಲ್ಪಡು ಆತಡ ಅಕ್ಲೆಗೆ ಧನ್ಯವಾದ ಕೊರಡು ಪನ್ಪಿನ ಒಂಜಿ ಉದ್ದೇಶಡು ಆ ಖಾಲಿ ಕಾರ್ಯಾಧ್ಯಕ್ಷರು ಬೊಕ್ಕ ಅಧ್ಯಕ್ಷರು ಪಾತಿರುವರು ಬೊಕ್ಕ ಏರ್ಲ ಪಾತಿರುಜರು ಐಕ ಹತ್ರ ಮಾತೆರ್ಲ ಎಂಕ್ಲೆ ಸಮಯ ಕೊರಡು ಪಂಡದ ಪನೊಂದು ಪಾತಿರಡ ಮಡ್ಚದ ಟಿಕೆಟ್ ಓಕೆ ಕೊರಡು ಗಿಫ್ಟ್ ಕೊರೊಂದುಲ್ಲ ಐತೆ ಓಕೆ ಪ್ರಥಮವಾದ ಲಿಸ್ಟ್ ಓದಲಿ ಲಿಸ್ಟ್ ಇತ್ತ ಪ್ರೈಸ್ ರೆಡಿ ಮಲ್ಪ್ಲೆ ಪ್ಲೀಸ್ ಬೇಗ ಬೇಗ ಕೊರ್ಲಿ ಪನ್ಪೆ ಹಾಂ ಕೊರ್ಲೆ ಮಮತಾ ಲಿಸ್ಟ್ ಕೊರ್ ಲಿಸ್ಟ್ ಫಾಸ್ಟ್ ರೆಸಿಪಿ ಪ್ರೈಸ್ ಫಸ್ಟ್ ಗೀತಾ ಪೂಜಾರಿ ಪುರುಷೋತ್ತಮ ಕೋಟೆ ನಾವೇನು ಕೊರಡು ಪಂಡದ ವಿನಂತಿ ಮತ್ತೊಂದಿಲ್ಲ. ಸೆಕೆಂಡ್ ಲೋಲಾಕ್ಷಿ ಮೇರೆ ಬತ್ತದ ನಮ್ಮ ದಯಾನಂದ ಶೆಟ್ಟಡ ಪ್ರಶಸ್ತಿ ಸ್ವೀಕಾರ ಮಲ್ಪಡು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ. ಲೋಲಾಕ್ಷಿ ದಯಾನಂದ ಶೆಟ್ಟರ್ ಪ್ರಶಸ್ತಿ ಕೊರಡು. ಗೆಸ್ಟ್ ಕ್ವಿಸಿಡ್ ಗರ್ಲ್ಸ್ ನೇಮ್ ಪಂತಿನರೆಗ್ ಹರೀಶ್ ಪೂಜಾರಿ ತಾನೆ ಲೋಕಲ್ ಆಫೀಸರ್ ಮೇರೆ ದಯದಿದ್ದು ವೇದಿಕೆಗೆ ಬಲ್ಲೆ. ಮೇರೆಗೆ ಗಣೇಶ್ ಪೂಜಾರ್ಲು ಪ್ರೈಸ್ ಕೊರಡು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ. ಹರೀಶ್ ಅಣ್ಣೆ ಪೂದಾರದ ಎತ್ತಿನಗಳು ಬೇಗ ಬೇಗ ರೋಡು. ನೆಕ್ಸ್ಟ್ ನಯನ ಚಂದ್ರಕಲಾ
ಪುಲಿ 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 ಪುದರ್ನೆತ್ತಿನಗಳು ದಯದಿದೆ ಎದುರು ಬಲೆ ನಯನ ಮೇರೆ ಚಂದ್ರಕಲಾ ಮೇರೆಗೆ ರೇಣುಕಾ, ನಮ್ಮ ಜಗದೀಶ್ ರಾಜಶೇಖರ್ ಕೋಟ್ಯಾನ್, ಕೋಟ್ಯಾನ್ ಪ್ರೈಸ್ ಕೊರಡು ಪಂಡಿತ ವಿನಂತಿ ಶೋಭಾ, ಮಾಡ್ತಿರಲಿಲ್ಲ. ರಾಜಶ್ರೀ ರಾಜಾ ಸಾಲ್ಯನ್ ಒಂಜಿ ಮಿನಿಟ್ ಒಂದು ಅಂಚಲ್ಲಿ ಪುಟ್ಟು ನೆಕ್ಸ್ಟ್ ಇರು ನಯನಾಂಡು ನಯನ ಚಂದ್ರಕಲಾ ಚಂದ್ರಕಲಾ ಮೇರೆಗೆ ರಘುನಾಥ್ ರೈಲು ಪ್ರಶಸ್ತಿ ಕೊರಡು ಪಂಡಿತ ವಿನಂತಿ ಬರ್ತದೆ. ರಘುನಾಥ್ ರೈಲು ಚಂದ್ರಕಲಾ ಮೇರೆಗೆ ರಘುನಾಥ್ ರೈಲು ಪ್ರಶಸ್ತಿ ಕೊರಡು ಪಂಡಿತ ವಿನಂತಿ ಬರ್ತದಿಲ್ಲ. ರೇಣುಕಾಯ್ ಬೊಕ್ಕ ಜಗದೀಶ್ ಕೋಟ್ಯಾನ್ ಆರೋಗ್ಯ ಪ್ರಶಸ್ತಿ ಉಂಟು. ಓಕೆ ಮೇರೆಗೆ ರೇಣುಕಾಗ ಚಂದ್ರಾಸ್ ಶೆಟ್ಟರ್ ಬತ್ತದ ಪ್ರಶಸ್ತಿ ಕೊರಡು ಪಂಡಿತ ವಿನಂತಿ ಬರ್ತದಿಲ್ಲ. ಶೋಭಾ ನೆಕ್ಸ್ಟ್ ಶೋಭಾ ಜಗದೀಶ್ ಕೋಟ್ಯಾನ್ಗೆ ನಮ್ಮ LVMN ಪ್ರಶಸ್ತಿ ಕೊರಡು ಪಂಡಿತ ವಿನಂತಿ ಬರ್ತದಿಲ್ಲ. LVMN ಶೋಭಾ ಬೊಕ್ಕ ರಾಜಶ್ರೀ ರಾಜಶ್ರೀ ಬೊಕ್ಕ ರಾಜಾ ಸಾಲ್ಯನ್ ಒಂದು ಬಿಟ್ಟು ಜಗದೀಶ್ ಶೋಭಾ ಬಲೆ ಮೇರೆಗೆ ಶೇಖರ್ ಶೆಟ್ಟರ್ ಪ್ರಶಸ್ತಿ ಕೊರಡು ಪ್ರೈಸ್ ಕೊರಡು ಪಂಡಿತ ವಿನಂತಿ ಬಂತಂದಿಲ್ಲ. ಶೇಖರ್ ಶೆಟ್ಟರ್ ರಾಜಶ್ರೀಗೆ ನಮ್ಮ ಜಯಂತಕ್ಕ ಪ್ರೈಸ್ ಕೊರಡು ಪಂಡಿತ ವಿನಂತಿ ಬಂತಲ್ಲ. ಕಲ್ಲೆ ಬೇಗ ರಾಜಾ ಸಾಲ್ಯನ್ ಜಯೇಶ್ ತನುಜಾ ನಮ್ಮ ಹಿರಿಯ ವ್ಯಕ್ತಿ ರಾಜಾ ಶಾಲೆಯಲ್ಲಿ ಆರ್ಲ ಒಂಜಿ ಗೇಮ್ ಪ್ರೈಸ್ ವಿನ್ ಮಲ್ದೇರು ಕಪಲ್ ಆರೇಗ ಚೂರು ಮೇರೆ ಕೊರ್ಲೆ ಪುರುಷೋತ್ತಮ್ ಕೋಟ್ಯಾನ್ ಹಿರಿ ಕೊರ್ಲೆ ಪ್ರೈಸ್ ಕೊರ್ಲೆ. ಅಂಚನೆ ಕಪಲ್ ಗೇಮಡು ನಮ್ಮ ಜಯೇಶ್ ಅಣ್ಣೆ ಬೊಕ್ಕ ತನುಜಕ್ಕ ವಿನ್ ಆತಿರು ಅಕ್ಲು ಬತ್ತದ ನಮ್ಮ ಸುರೇಶ್ ಕುಮಾರ್ಡ ಪ್ರೈಸ್ ದಿ ತೊಗೊಂಡು ಪಂಡದು ವಿನಂತಿ ಬಲ್ತಂದುಲ್ಲ. ಪ್ರೈಸ್ ಕೊರ್ಲೆ ಅಕ್ಲೆಗಿರುವರಿ ಆಡತ್ತೆ ಓಕೆ ಡ್ಯಾನ್ಸ್ ಮಲ್ದಿ ನಕ್ಲ ಇತ್ತೆ ಡಾನ್ಸ್ ದಕಲೆಗ್ ದಯದಿದ್ ಬಲ್ಲೆ ಡಾನ್ಸ್ ದಕಲು ಫಸ್ಟ್ ಅಲ್ಲ ಸಾನ್ವಿ ಉಮೇಶ್ ಪೂಜಾರಿ ದುಂಬತ್ತದ ನಮ್ಮ ಶಿವಪ್ರಸಾದ್ ಪೂಜಾರಿಟ ಪ್ರೈಸ್ ತೊಗೊಂಡು ಪಂಡದು ವಿನಂತಿ ಮಲ್ದುಲ್ಲ. ಸಾನ್ವಿ ಉಮೇಶ್ ಪೂಜಾರಿ ಅಂಚನೆ ಕಪಲ್ ಡ್ಯಾನ್ಸ್ ಮಲ್ದಿನ ಅಚ್ಯುತ ಬಕ್ಕ ಉಷಾ ಪೂಜಾರಿಲು ಬರಡು ಪಣದ ವಿನಂತಿ ಮತ್ತೊಂದುಲ್ಲ. ಅಚ್ಯುತ ಬಕ್ಕ ಉಷಾ ಪೂಜಾರಿಲು ಬತ್ತದ ಪ್ರೈಸನ್ ಮಹೇಶ್ ಕರ್ಕೆರ ಮೇರೆ ಹಿಡಿದು ನೋಡ್ಕೊಂಡದ್ದು ವಿನಂತಿ ಮತ್ತೊಂದುಲ್ಲ. ಡಾನ್ಸ್ ಗ್ರೂಪ್ ದಕಲು ದಯದಿದ್ ಎದುರು ಬಲ್ಲೆ ಅಂಚನೆ ಸುಕನ್ಯಾ ಕಲ್ವಾ ಸ್ಥಳೀಯ ಮಹಿಳಾ ವಿಭಾಗದ ಪ್ರೈಸ್ ಡ್ಯಾನ್ಸ್ ಮಂದಿನ ಪೂರ ಬಲೆ ಬೇಗ ಬಲೆ ಪ್ರಾಪ್ತ ಬೇಗ ಬಲೆ ಪ್ರಾಪ್ತ ಲಾಸ್ಯ ಪ್ಲೀಸ್ ಬಲ್ಲೆ ಪ್ಲೀಸ್ ಫಾಸ್ಟ್ ಬಲ್ಲೆ ಮಕ್ಕಳಿಗೆ ನಮ್ಮ ಉಪಾಧ್ಯಕ್ಷರುಗಳನ್ನ ಪುರುಷೋತ್ತಮ್ ಕೋಟ್ಯಾನ್ ಜಯಂತಿ ಉಳ್ಳಾಳ್ ಬೊಕ್ಕ ಸುರೇಶ್ ಕುಮಾರ್ ಬತ್ತದ ಅಕ್ಲಿಗೆ ಪ್ರೈಸ್ ಕೊರೋಡು ಪಂಡಿತ ವಿನಂತಿ ಅಂತಂದಿಲ್ಲ. ಬಲೆ ಮೋಹನ್ ಕೋಟ್ಯಾನ್ ಆಲ್ಸೋ ಪ್ಲೀಸ್ ಬಲೆ ಬೇಗ ಬತ್ತದ ಕೊರ್ಲೆ ಒರಿಯಾಗಿ ಒಂಜಿ ಕೊರ್ಲೆ ಮಾತಿರಲ್ಲ ಎದುರು ಉಂತುಲೆ ಅಂತೀವ್ರು ಅಡಿಗೆ. ಕಾಂಗ್ರ್ಯಾಚುಲೇಷನ್ ಡಿಯರ್ಸ್. ಓಕೆ ಉಂತುಲೆ ಅಡಿಗೆ ಒಂಚೂರು ಥ್ಯಾಂಕ್ ಯು. Rock the stage.
Congratulations, dears. ಇತ್ತ ಲೇ ಒಂದು ಕೊರು ಲೀಸ್ಟ್ ಈ ಓದುವನ ಈ ಓದು ಇತ್ತ ನಮ್ಮ ಕೆಲವು ಜನ ಅಡಿಗೆ ಮಲ್ತ್ಕಂತೀರಿ ಬೊಡ್ಚಿ ಪನೋಲಿ ತೊಂದರೆಜಿ ಆಕ್ಲೆಗೆ ಒಂಜಿ ಎಲ್ಯ ಕಾಣಿಕೆನ ಕುರ್ಪಿನ ನಮ್ಮ ಕರ್ತವ್ಯ ಆಕ್ಲೇನ್ ಲೆಪ್ಪುವ ಮಾತಿರ್ಲ ಬರೋಡು ಪಣದ ವಿನಂತಿ ಬಂತೊಂದುಲ್ಲ. First, Mamta, Mala, Veena, Suprita, Geeta, Priyanka, Sukanya, Rukmini aunty, ಬೇಗ ಬರೋಡು ಪೂಜಾರ್ ಬನ್ನೆಗಳು ಪ್ಲೀಸ್. Santosh, Asha, BC Amin, Vinodakka, Bokka Saraswati Akka, Saraswati Narayan Pujari. ಬೇಗ ಫಾಸ್ಟ್ ಕಮಾನ್. ಗಂಟೆ 1:35 ಒಂದು ಬರ್ತಂಡೆ ಆಟಿದ ತಿಂಡಿಲು ಪೂರ ಪಿದಾಯ ಕಾತು ಕೂತುಂಡು ಐಕಾದೆ ಐನಾತ್ ಬೇಗ ಮಲ್ತನಂದಾಂಡ ಬಾರಿ ಬಂಜಿಗ್ಲ ಖುಷಿ ಮನುಷ್ಯರಿಗ್ಲ ಖುಷಿ. ಧನ್ಯವಾದ. ಅಂಚನೆ ಮ್ಯೂಸಿಕ್ ಪ್ಲೀಸ್ ಡಿಜೆ. ಅಂಚನೆ ಎಕಡದ ಬುರ್ತುಗು ನಮ್ಮ ಪಂದಿತ್ತ ರಿಜಿಸ್ಟ್ರೇಷನ್ ಕೌಂಟರ್ಡ್ ಪುದರ್ ಬರೆ ಪಾದೆ ತೊರಡುಂದು ಲಕ್ಕಿ ಡ್ರಾ ಬರ್ಪುಂಡು ಊರುಡ್ದು ನಮ್ಮ ಗಣ್ಯರು ಕೆಲವು ಜನ ಪೋದು ಸೀರೆ 95 ಇನ್ನಿತ್ತ ಲಕ್ಕಿ ಡ್ರಾ ಹೆಸರದು ಸೀರೆ ಅಂಗಡಿದ ಓನರ್ಲ ಮೂಲಲ್ಲೇರಿ ಕಂದಿನ ಗುಲ್ಲ ಮೂಲಲ್ಲೇರಿ ಐಕೆ ಮಹಾತೆರ್ಲ ಒಟ್ಟು ಗುಡ್ದು ಒಂಜಿ ಲಕ್ಕಿ ಡ್ರಾದ ಚಿಟ್ಟಿ ದತ್ತದೆ 5 ಜನಕ್ಕೆ ಅಂಜನೆ ಇನ್ನಿತ್ತ ಈ ಸೀರೆದ ಡೋನರ್ ಉಮೇಶ್ ಬಕ್ಕ ಅನಿತಾ ಪೂಜಾರಿ ಮೊಗಲೆಗ್ಲೊಂಜಿ ನಿಗುಲು ಕೈ ತಟ್ಟೋಡು ಅವನಗ ಕೊರ್ಪಿನ ಮನಸ್ಸು ಮಲ್ಲ ಬಲೆ ಸುಗಂಧಿ ಶೆಟ್ಟಿ 9324247507 ಸುಗಂಧಿ ಶೆಟ್ಟಿ. ಥ್ಯಾಂಕ್ ಯು. ಈತ ರಾಜಶೇಖರ್ ಕೋಟೆ ಅಂದೆತ್ತೊಂದು ಓಕೆ. ಸಂಗೀತ ಶೆಟ್ಟಿಗಾರ್ 9967943085 ಸಂಗೀತ ಶೆಟ್ಟಿಗಾರ್.
ಉದಯ ಸಾಲಿಯಾನ್ 9860567266 ಉದಯ ಸಾಲಿಯಾನ್ ಮತ್ತೆ ಬೋದಾಡ ಬೇಗ ಫಾಸ್ಟ್ ಉದಯ ಸಾಲಿಯಾನ್ വാ ഭിവണ്ടി എടുത്ത് വൈദ്യുതി ആരേക്ക് പ്രയത്നിക്കുന്നുണ്ട്. സീരെ ഇല്ലാട അമ്മ കൊറില്ലേ അവേ ಎಂಚು ಕೊರ್ಲೆ ರಾಜೇಶ್ ಕೋಟ್ಯಾನ್ 9930026134 ರಾಜೇಶ್ ಕೋಟ್ಯಾನ್ ದೊಂಬಿಲಿದ ರಾಜೇಶ್ ಕೋಟ್ಯಾನ್ ಬೈದಿರು ಬಾರಿ ಮಲ್ಲ ನಮ್ಮ ನಾಲಾಂಡ್ ನೆಟ್ ಇಂಪ್ಲೇಸ್ ನಾಲ ಇಚ್ಚಿ ದಯಪಂಡ ಅಡೆಗೆ ಪೋತಿನಿ ಇಚ್ಚಿ ಓಕೆ ಲಾಸ್ಟ್ ನಮ್ಮ ಕಾರ್ಯಾಧ್ಯಕ್ಷರದೆ ತಂದುಲ್ಲೇರು ನೋ ಕುಡೊಂಜಿ ಮೈಕ್ ಉಲ್ದಿಯ ಪೂದರ್ ಪನೊಡ್ಚಿ ಒಂದ್ ನಿಮಿಷ ಕಡೆತ ಚಿಟ್ಟಿ ಒಂಜಿ ಪುದರ್ ನಿಗುಲು ಗೆಸ್ ಮಲ್ಪೊಲೆ ಏನಂಡಲ ಏರೆಗಂಡಲ ಅದ ಬಂದಾಡ ಶಶಿಧರ್ ಶೆಟ್ಟಿ ಶ್ರೀಧರತ್ ಶಶಿಧರ್ ಶೆಟ್ಟಿ 9223234854 ಶಶಿಧರ್ ಶೆಟ್ಟಿ ನವೋದಯ ಕರ್ನಾಟಕ ಸಂಘ ಒಂದು ಫೋನ್ ಒಂದು ಈಗ ಹಲೋ ಅಂಚನೆ ಗೆಂದಿನಗ್ಲೆಗೆ ಅಭಿನಂದನೆ ಸೀರದ ಏಡ್ತುಯಿನಗುಲು ರಾಜಶೇಖರನ್ನೇ ಮೂಲ ಉಲ್ಲೇರಿ ಊರು ಬೋಣಂದ ಮುಲ್ಕಿದ ಪರಿಸರೋಡು ಭಾಗ್ಯಲಕ್ಷ್ಮಿ ಸಿಲ್ಗಿಡು ಮಲ್ಪಲೆ ಬಂದು ತೊಟ್ಟು ಕೊರ್ತ ಅಂಚನೆ ಇನಿತ್ತ ಈ ಸೀರೆಗೆ ಸ್ಪಾನ್ಸರ್ ಮಲ್ದಿನ ಉಮೇಶ್ ಅನ್ನಾಗ ವೇದಿಕೆ ಬಕಾರ್ನ ಧರ್ಮಪತ್ನಿ ದಯಮಲ್ತದ ವೇದಿಕೆ ಬತ್ತದ ಗೌರವ ಸ್ವೀಕಾರ ಮಲ್ಪೋಡು ಒಟ್ಟು ಬಡ್ಲಿ ಈ ಸರಿ 5 ಸೀರೆ ಕೊರಿಯರ್ ಬರ್ಪಿ ವರ್ಷ 15 ಸೀರೆ ಕೊರ್ಪಿ ಲೆಕ್ಕ ದೇವರಗಲೆಗೆ ಹೊರ್ಲುಡು ಆಶೀರ್ವಾದ ಮಲ್ಪಡು ದೇವರಡ ಪ್ರಾರ್ಥನೆ ಧನ್ಯವಾದ ಏಕಡ್ದ ಪೊರ್ತುಗು ಬಾರಿ ಪೊರ್ಲುಡು ಯಾನ್ ಪಂಡೆ ಊರು ಬೋದು ರೋಗ ರುಜಿನ ಬರ್ರ ಬಲ್ಲಿ ಬಂದು ಆಟಿ ಕಳಂಜೆ ತಿರುಗುಂಡಿಗೆ ಯಾನ್ ಎಕಡ್ ಬಂಡೆ ಮುಲುಂಡು ತಾನೆ ಕಲ್ವದ ಪರಿಸರೋಡ್ ನನ್ನ ಯಾವೋ ತರ್ತ ಕಷ್ಟಕಾರ ಪಣ್ಣೆ ಬರ್ಪುಜಿ ಬಾರಿ ಪೊರ್ಲುಡು ಆಟಿ ಕಳಂಜೆ ಮಲ್ದಿನ ಚಿತ್ತೇಶ್ ಪೂಜಾರಿ ಅಂಚನೆ ಸುರೇಖಾ ಪೂಜಾರಿ ದಯಮಲ್ತದ ಮಿತ್ತ ಚಾವಡಿ ಬತ್ತದ ವೇದಿಕೆದ ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಸುರೇಖಾ ಪೂಜಾರಿ ಬಕ ಚಿತ್ತೇಶ್ ಬೇಗ ಬರೋಡು ಒಂಚೂರು ಬೇಗ ಬೆಲೆ ಐನಾತ್ ಬೇಗ ಬತ್ತಡ ನಿಗ್ಲೆಗೆಡ್ಡೆ ಬತ್ತೇರು ಸುರೇಖಕ್ಕ ಒವೇ ಒಂದು ಯೂನಿಟ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವಡು ನಮ್ಮ ಭಜನೆ ಅವಡು ಅತಡ ಓಲ್ಲ ಪಲಸರ ಇತ್ತಿಲ್ಲ ಅಡೆಲೆ ಬೋಪದು ಅಂಚಿನ ಒಂಜಿ ಮಲ್ಲ ಸಮಾಜ ಸೇವಕಿ ಅರೆಕ್ಟ್ ಈ ಆಟಿಕಲಂಜತ್ತು ನಮ್ಮ ಊರ್ದ ದೈವರು ಮಾತಿರಲ್ಲ
ಆರೋಗ್ಯ ಭಾಗ್ಯನು ಕೊರಡು ಪಡೆದು ಯಾನು ನಮ್ಮ ದೈವದೇವರ ಪ್ರಾರ್ಥನೆ ಮಲ್ತಂದುಲ್ಲ ಬಾರಿ ಮಲ್ಲ ಸಮಾಜ ಸೇವೆಗೆ ಉರ್ಲಿ ಬೇಗ. ಓಕೆ ಕೊರ್ಲಿ. ಥ್ಯಾಂಕ್ ಯು ಸುರೇಖಕ್ಕ. ನೀರು ಕಾಂಡೆ ಬರ್ತದ ಪುಲ್ಲೆ ಕಾಂಡ ಎಡಮಂಟೇಡ್ ಬರ್ತದ ಆರೆಗ ಮೇಕಪ್ ಪೂರ ಮಲ್ತದ ಒಂದೇನು ಪೂರ ಯೋಜನೆ ಮಲ್ದಿನ ಸುರೇಖಕ್ಕಾಗ ಕುಡೋರ ಮಾ ಮಲ್ಲ ತಾಟಿ ಪಟ್ಟದು ಆರೇನ ಸ್ವಾಗತ ಮಲ್ಪಟ್ಟು ಬಂದದ್ದು ವಿನಂತಿ ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು. ಇತ್ತೆ ಪ್ರೇಯರ್ ಸಾಂಗ್ ಮಲ್ದಿನ ಜೋಕುಲ್ ದಯತೀದ ವೇದಿಕೆಗೆ ಬಲ್ಲೆ ಮಿಶ್ವಿ, ಐಶಲ್, ಚಿತ್ತಾರ್, ಪ್ರೀತೇಶ್, ಈಶು, ಪ್ರೀತ್. ಕೊರ್ಲೆ ಬೇಗ ಕೊರ್ಲೆ ಉಲೆ ಬೇಗ ಬಲ್ಲಿ. ಅವಡು ಮಾತ ಕಲಾವಿದರಿಗೆ ಈ ವೇದಿಕೆ ಬತ್ತದ ನೃತ್ಯ ಮಲ್ದಿನ ಅವಡು ಅವೇತು ತರದ ಕಲಾ ಪ್ರದರ್ಶನ ಮಲ್ದಿನಗಳಿಗೆ ವೇದಿಕೆದ ಗೌರವ ಸಂದಾಯ ಅಂಚನೆ ನಮ್ಮನೊಟ್ಟಿಗೂ ಬೆಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಕೆಲವು ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರುಗಳಿದ್ದಾರೆ. ಆ ನಮ್ಮ ಕುಟುಂಬದ ವೇದಿಕೆ ಎತ್ತಿದ್ದು ಒಂಜಿ ಶಾಲು ಪೂತ ಕುಚ್ಚ ಕುರಿತು ಮರ್ಯಾದೆ ಗುರುಪಿನ ಚಿತ್ರಣ ನಮ್ಮ ಒಂದು ಆತ್ಮೀಯ ಕರ್ತವ್ಯ. ಐಕಾದ ಸುರುಕು ಅಂಧೇರಿ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರು ಗೌರವಾನ್ವಿತ ಹರೀಶ್ ಶಾಂತಿಲುಲ್ಲಿರ್ ದಯಾಮಲ್ತದ ಮಿತ್ತ ಚಾವಡಿ ಬರೋಡು. ಡೊಂಬಿವಳಿ ಸ್ಥಳೀಯ ಕಚೇರಿದ ಗೌರವಾನ್ವಿತ ಶ್ರೀಧರ್ ಅಮೀನ್ ರುಲ್ಲಿರ್ ದಯಾಮಲ್ತದ ಮಿತ್ತ ಚಾವಡಿ ಬರೋಡು. ಅಂಚನೆ ಚೆಂಬೂರು ಸ್ಥಳೀಯ ಸಮಿತಿದ ನಿತ್ಯಾನಂದ ಗೌರವಾಧ್ಯಕ್ಷರು ಆರಿತ್ತೆರಡು ಬರೋಡು. ಈಚಿನ ಅಲ್ತ ಏರ್ಲ ಪದಾಧಿಕಾರಿಗಳು ಇತ್ತಂಡ ಬರೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಬಾಂಡು ಸ್ಥಳೀಯ ಸಮಿತಿದ ಜನಾರ್ದನ ಪೂಜಾರ್ಲುಲ್ಲೇರು ಆರ್ಲ ಮಿತ್ತ ಚಾವಡಿ ಬತ್ತದ. ಅಂಚನೆ ಬಾಂಡು ಸ್ಥಳೀಯ ಸಮಿತಿದ ಗೌರವ ಕಾರ್ಯಾಧ್ಯಕ್ಷರಾಯನ NB ಸನಿಲುಲ್ಲೇರು ಲೈನ್ ಆರ್ಲ ಬತ್ತದ ಸ್ವೀಕಾರ ಮಲ್ಪಡು. ಅಂಚನೆ ತಾನಾ ಸ್ಥಳೀಯ ಸಮಿತಿದ ಹರೀಶ್ ಉಲ್ಲೇರು, ಭಿವಂಡಿ ಸ್ಥಳೀಯ ಸಮಿತಿದ ಕಾರ್ಯಾಧ್ಯಕ್ಷರು ಜಯಂತ್ ಸಾಲೇನ್ ಉಲ್ಲೇರು ಆರ್ಲ ಬತ್ತದ ಬೇಗ ಕೊಡ್ಲಿ. ಚೆಂಬೂರು ಸ್ಥಳೀಯ ಸಮಿತಿ ನಿತ್ಯಾನಂದ್ ಪೂಜಾರ್ಲುಲ್ಲೇರು ಆರ್ಲ ಬತ್ತದ ಸ್ವೀಕಾರ ಮಾಡ್ಕೊಡು. ಅಂಚನೆ ನವೆಂಬರ್ ಸ್ಥಳೀಯ ಸಮಿತಿದ VK ಪೂಜಾರ್ಲುಲ್ಲೇರು, ಮುಳೂನ್ ಸ್ಥಳೀಯ ಸಮಿತಿದ ಶಂಕರಮ್ಮನುಲ್ಲೇರು, ಬೊಕ್ಕ ಏರ್ಲ ವಿಕ್ರೋಲಿ ಸ್ಥಳೀಯ ಸಮಿತಿದ ಕ್ಲಿಯರ್ಲ ಇತ್ತಿರುಂದಾಂಡ ಭಿವಂಡಿ ಬಾಂಡು ವಿಕ್ರೋಲಿ ದಕ್ಲೇರ್ಲ ಇತ್ತಿರುಂದಾಂಡ ಮಿತ್ ಬರೋ ದುಂಬರೋಡು. ಕಾಟ್ಕೋಪರ್ದ ಕ್ಲಿಯರ್ಲ ಇತ್ತಿರುಂದಾಂಡ ಸ್ಥಳೀಯ ಸಮಿತಿ ಬರೋಡು ಪಣದು ವಿಕ್ರೋಲಿದಾರ ಬತ್ತೇರು. ಅಂಚನೆ பேத்தை ஸ்தலீய சமிதாக்கள் ஏரியில் புடுத்துருந்தாண்ட பயதே இருந்தாண்ட ப்ளீஸ் இன்ஃபார்மல் பிள்ளைங்களுக்கு வேண்டிய ஆண்டு இல்லை ಮೀರರೋಡದ ಕಾರ್ಯದರ್ಶಿ ಶ್ರೀ GK ಸಾರಿ ಅಂತ ನಮ್ಮ ಕಮಿಟಿ ಮೆಂಬರ್ GK ಪೂಜಾರಿ GK ನವಿ ಮುಂಬೈ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರು VK ಪೂಜಾರಿ ಮೀರಾ ರೋಡ್ VK ಪೂಜಾರಿ ಬರ್ತಾರೆ GK ಕೆಂಚನ್ ಗಿರದ ಮಲ್ದದು ಮಿತ ಚಾವಡಿ ಬರ್ತದೆ ಕೂತ ಕೂತದ ನೋಡು
ಒಂದು ಎಕಡೆ ಬನ್ಲೆಕ್ಕನೆ ನಮ್ಮ ಕುಟುಂಬದನೆ ನಮ್ಮನೆ ಉತ್ತಿನಕಲು ಅಂಚಾದ ಯಾನು ವಾ ಕಮಿಟಿ ಮೆಂಬರ್ ನಕ್ಲೆ ಇಲ್ಲ ಲೆಪ್ಪೂಜಿ ನಮ್ಮ ಮಸ್ತ್ ಜನ ಬಿಲ್ಲವರ್ ಅಸೋಸಿಯೇಷನ್ ಕಮಿಟಿ ಮೆಂಬರ್ ನಕ್ಲು ಉಳ್ಳೇರು ಪದಾಧಿಕಾರಿ ನಕ್ಲು ಉಳ್ಳೇರು ಆಂಡ ನಮ್ಮ ಕುಟುಂಬದಕ್ಕೆ ನಮ್ಮನೆ ನಮ್ಮ ಇಲ್ಲ ಬತ್ತಿನಕ್ಲೆ ನಮ್ಮನೆ ಸಾಲು ಪಡೋದಂಡ ಸರಿಯಾ ಪೂಜಿ ಪನ್ಪಿನ ಒಂಜಿ ಅಂಚಾದು ಯಾನು ಪಿದಾಯ ಬೈದ್ನಕ್ಲೆ ಮಾತ್ರ ಲೆತ್ತೊಂದುಲ್ಲ ಅಂಚನೆ ಲಕ್ಷ್ಮಣ್ ಮಣಿಯಾಣಿ ಉಳ್ಳೇರು ಆರು ಮಿತ್ತ ಜಾವಡಿ ಬತ್ತದು ನಮ್ಮ ಸನ್ಮಾನವನ್ನು ಸ್ವೀಕಾರ ಮಾಡ್ಬೋದು ಲಕ್ಷ್ಮಣ್ ಮಣಿಯಾಣಿ ಪತ್ರಕರ್ತೆ ಪ್ರಭಾಕರ್ ಬೆಳವಾಯಿ ಉಳ್ಳೇರು ಆರ್ಲ ಬತ್ತದು ಪತ್ರಕರ್ತೆ ಬೆಳಪತ್ರ ಅಂಚನೆ ಕರ್ನಾಟಕ ಬಲ್ಲದ ನವೀನ್ ಇನ್ನ ಉಳ್ಳೇರು ಆರ್ಲ ಬತ್ತದು ಪ್ರಭಾಕರ್ ಬೆಳವಾಯಿ ಉಳ್ಳೇರು ಅಂಚನೆ ನವೀನ್ ಇನ್ನ ಮೇರ್ಲ ಬತ್ತದು ಸ್ವೀಕಾರ ಮಾಡ್ಕೊಡು ಎಂಗಳು ಮಸ್ತ್ ಜನ ಪದಾಧಿಕಾರಿಗಳು ಬೈದೇರು ಮಾತಾ ಲೋಕಲ್ ಆಫೀಸ್ದಾಗಲು ಕಮ್ಮಿಡ್ ದೊಂಬೆಲಿ ಹಿಡಿದು ಇರುವ ಅಂಚನೆ ಮಸ್ತ್ ಒಂದೆಟ್ಟು ನ್ಯೂ ಮೊಬೈಲ್ದಾಗಲು ಬೈದೇರು ಬಾಂಡೂಪ್ದಾಗಲು ಮಸ್ತ್ ಜನ ಬೈದೇರು ಮುಳೂರದಾಗಲು ಬೈದೇರು ಜೋಗೇಶ್ವರದಾಗಲು ನಂಡ ಆಕಲ್ಲ ಮೆತ್ತದ ಜೋಗೇಶ್ವರದ ಉಪಾಧ್ಯಕ್ಷರು ಇಲ್ಲರು ಆರು ಬತ್ತದು ಉಪ ಕಾರ್ಯಾಧ್ಯಕ್ಷರು ಆರ್ಲ ಬತ್ತದು ಪೂಜಾರಿ ಟ್ರಾವೆಲ್ಸ್ ರಾಜೇಶ್ ಪೂಜಾರಿ ನಮ್ಮ ಮಹಾಮಲ್ಲದಾನಿ ಆರ್ಲ ಬತ್ತದು ನಮ್ಮ ಎಲ್ಯ ಸನ್ಮಾನ ಸ್ವೀಕಾರ ಮಾಡಿಕೊಡು ಪಂಡದ ರಾಜೇಶ್ ಪೂಜಾರಿ ಟ್ರಾವೆಲ್ಸ್ ಭಿವಂಡಿ ನೆತ್ತ ಮಾಲೀಕರು ಬತ್ತದು ಸೀತಾರಾಮ್ ಶೆಟ್ಟಿ ಆರಿದ್ದರಿಂದ ನೆತ್ತು ಬತ್ತದು ಜಯಂತ್ ಅಣ್ಣೆ ಜಯಮಲ್ತದ ವೇದಿಕೆದ ಮಿತ್ರ ಬರೋಡು ವರ್ತಕ್ ನಗರ್ ಕನ್ನಡ ಸಂಘದ ಮಾಜಿ ಅಧ್ಯಕ್ಷರು ಜಯಮಲ್ತದ ಮಿತ್ರ ಚಾವಡಿ ಬರೋಡು ಹಲೋ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಅಮ್ಮ ಬೈದರು ಮಾರಿಮಲ್ಲ ನಮ್ಮ ಈಸ್ಟ್ ತಾನ ಈಸ್ಟ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಉಂಡು ಆಯ್ತಾ ಅಮ್ಮ ನಮ್ಮ ಅಮ್ಮ ಅಂಡೆ ಲೆಪ್ಪುನು ಮಾತಿರೆಗಳ ನಂಗೆ ಅಮ್ಮನೇ ಯಾರು ಅಂಚದು ಅಂಚಿನ ಆರ್ನ ಒಂಜಿ ನಂಗೆ ಆಶೀರ್ವಾದ ತಿಕ್ಕಣಂದ ಐದು ಮಲ್ಲ ದಾಲೆಚ್ಚಿ ಅಂಚ ನಮ್ಮ ಅಮ್ಮಗ ಎಲ್ಲ ಸನ್ಮಾನ ಅವಿನ ಸ್ವೀಕಾರ ಮಾಡಿಕೊಡು ಪಂಡದು ವಿನಂತಿ ಮ್ಯೂಸಿಕ್ ಚೂರು ಬಂದ್ ಮಲ್ಪೆ 2 ನಿಮಿಷ ಮಸ್ತ್ ಗಡಿಬಿಡಿ ಆಡ್ ಐಕೆ ದಯಮಲ್ತದೊಂಜಿ ಶಾಂತ ರೀತಿಯೊಂದು 5 ನಿಮಿಷ ಕೇವಲ 10 ನಿಮಿಷಡು ನಮ್ಮ ಸಭಾ ಕಾರ್ಯಕ್ರಮ ಮುಗಿಪುವ ಪೊರ್ತಾತಡ್ ಮಾತೆರೆಗಳ ಬಡ ಒಂದೊಂದು ಗೊತ್ತಾಂಡ್ ಅಂಚ ಕುಡಂಜಿ ಸೂಚನೆ ಬಯ್ಯದ ಬರ್ತುಗು ನಮ್ಮ ಈ ಜಾಗಡಿತ ಆಟಿಕಲಂಜೆ ಮಲ್ತ ತುಳುನಾಡದ ಬಗ್ಗೆ ಕೆಲವು ಪುರ ವಿಷಯಲು ಬಂಡ ಬಯ್ಯದ ಬರ್ತುಗು ನವೋದಯ ಕನ್ನಡ ನವೋದಯ ಶಾಲೆಡ್
ತುಳುನಾಡ ಬಲಿಂದ್ರೆ ಬನ್ಪುನ ಚಿತ್ರ ಒಂಜಿ ಪೊರ್ಲ ಕಂಡಿದ್ದ ತಾಳೆ ಮದ್ದಲ ನಮ್ಮ ಶಿವಪ್ರಸಾದ್ ಪೂಜಾರ್ಲು ಮಲ್ಪ ಒಂದುಲ್ಲೇರಿ ಐಕ್ಲ ಏತ್ ಜನ ಇತ್ತ ಬೈದರ ಬಯ್ಯದ ಬುರ್ತುಗ್ಲ ಅತೇ ಜನ ಪೋದು ಆ ಕಾರ್ಯಕ್ರಮಗಳ ಸಹಕಾರ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ವೇದಿಕೆ ಇತ್ತಿನ ಮಾತೆರ್ನಲ ಪರವಾದ ದಯಪನ್ನಾಗ ಪೊರ್ತು ಕಂತೊಂದು ಬರ್ತದೆ. ಮಾತೆರ್ನಲ ಪರವಾದ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರ ಅದುಪುನ ಗೌರವಾನ್ವಿತ ಹರೀಶ್ ಸಾಲಿಯನ್ ಬಜ್ಜಗೋಳಿ ರಡ್ಡು ಪಾದಗಳು ಧನ್ಯವಾದ ಕೊರದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ವಿನಂತಿ ಮಲ್ತೊಂದುಲ್ಲೆ. ಮಿತ್ತ ಚಾವಡಿ ಹಿಡಿತನ ಮಾತಾ ಗಣ್ಯರಿಗಳ ಸೋಲೈತು ಸೋಲ್ಮೇಲನ ಸಂದ ಒಂದು ಪಂಡ ಸಮಯ ವಿಪರೀತ ಆಂಡೆ 2 ಗಂಟೆ ಆಂಡೆ ಉನಾಸ್ ಮಲ್ಪುನ ಪುರ್ತಾತಂಡು ಅಂಜಂದು ಭಾಷಣ ಬಂದಿ ಅನ್ ಪನ್ಪುಜಿ ಐಕೆ ಪಾತ್ರ ಪರಿಚಯ ಬೇತೆ ಬೇತೆ ಪಂಡ್ರ ಪಂಡ ಮಲ್ಲ ಮಹಾನುಭಾವಿನಗಲೇ ಮನೊಟ್ಟು ಇಪ್ಪುನು ಅಗಲ ವಿಷಯ ಉದ್ದ ಪನೋಡು ಹಾಪುಂಡು ಐಕೆ ಮಾತೆರೆಗಳ ಯಾನು ಒಟ್ಟುಗಾದ ಸೋಲೈತ ಸೋಲ್ಮೇಲೇನು ಸಂದ ಒಂದು ಅವೆರ್ದು ಬಕ್ಕ ಬೈದಿನ ಮಾತ ಸಮಾಜ ಬಾಂಧವ್ಯರಿಗೆ ಪಂಡ ಎನ್ನ ಗುರುದೇವರ ಪನ್ಯಕನೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಒಗ್ಗಟ್ಟು ಬಲ ಉಂಡು ವಿದ್ಯರ್ದು ಸ್ವತಂತ್ರರಲ್ಲೇ ಪಂತೇರು ಐ ತತ್ವ ಪ್ರಕಾರನೇ ಇನಿ ನಮ್ಮ ಮೂಲು ಒಂಜಿ ಕುಂಬಲ್ದೋಲೈ ಮಾತಾ ಸಮಾಜ ಬಾಂಧವ್ಯರ್ಲ ಬತ್ತ ಸೇರ್ದ ನೆಟ್ ಓನ್ಲಿ ಬಿಲ್ಲ ವಸತ್ ನಮ್ಮ ಮಾತಾ ಬಣ್ಸಾಂಡ್ ಬಿಲ್ಲ ವಸಾಂಡ್ ಮೊಗವಿರಾಂಡ್ ಕುಲಾಲಾಂಡ್ ಮಾತ ಸಮಾಜದಾಗಲ ಒಟ್ಟುಗಾದ ಇನ್ನು ಒಂಜಿ ಕುಬಲ್ದೋಲೈ ನಮ್ಮ ಉನಸ ಮಲ್ಪನಂಚಿನ ಕಾರ್ಯಕ್ರಮವನ್ನು ದಿವಂದ ಆ ಕಾರ್ಯಕ್ರಮಕ್ಕೂ ಬೈದಿನ ಮಾತ ಬಾಂಧವ್ಯರಿಗೆ ಸೋಲೈತ ಸೋಲ್ಮೇಲೆ ಸಂದ ಒಂದು ಅಂಚನೆ ಎಂಗುಲು ಮಲ್ತನ ಕಾರ್ಯಕ್ರಮ ದಾಲ ತಪ್ಪಿಪರ ಸಾಧ್ಯ ಉಂಡು ಪಂಡ ಏರೆಲ್ಲ ಗೆಸ್ಟ್ ಲೆಪ್ಪನಕ ಪುದರ್ ಮದತ್ತನ ಬಂದು ಬೇಜಾರು ಮಲ್ಪಾಡೆ ಅತ್ತಂಡ ಬೈದಿನಗಳಿಗೆ ಸತ್ಕಾರ ಮಲ್ಪನ ಹಿಡಿದಾಲ ಹೆಚ್ಚುಗಡೆ ಮಾದ ಸಾಧ್ಯಪ್ಪು ಅಂಜಂದು ಏರ್ಲ ಬೇಜಾರು ಮಲ್ಪಂದ ನಮ್ಮ ಇನಿ ಆಡಿದ ದಿನತ್ತ ದುಂಬುದೊಂಜಿ ಕಾಲದ ಪುರಾತನ ಒರ್ಪೋಡು ಪನ್ಪುನಂಚಿನ ಸಿದ್ಧಾಂತನು ಹೊರ್ತದು ದುಂಬುದ ಜವನಿಯರಿಗೆ ಕಲ್ಪೋಡು ದುಂಬುದ ಅಡಿಗೆ ಇವನ್ ಎಂಕಲ ಗೊತ್ತಿತ್ತು ಜಿ ಇನಿ ಎನ್ನಲ್ಪ ಯಾನ ಒಂಜಿ 44-5 ಐಟಮ್ ಮಲ್ಪದ ಯಾನ ಬಡತ ನೋಡಿ ಪುನಕ ಎಂಕಲವು ಐಟಮ್ ಗೊತ್ತಿತ್ತು ಜಿ ಅಣ್ಣ ಎಂಗಲು ಪುಲ್ಕಟೆ ಶಾಂತಾನಿ ಪಾಪಡ್ ಏನ ಬೈತಾರಿ ಒಂದು ಉಂಡೋದು ಪೋತುಂಡ ಇನ್ನಿತ ದಿನೊಟ್ಟು ಐನ ಮಾಡರ್ನ್ ಆದ ಸ್ಪೆಷಲ್ ಐಟಮ್ ಮಲ್ತದ ಆಂಡ ಆ ಟೈಮಡು 45 ಐಟಮ್ ಮಲ್ತು ಕೊರೊಂದಿದ್ದೀರಿ ನಮ್ಮನ ಅಪ್ಪೆಮ್ಮೇರ್ಲ ಆಂಡ ಇತ್ತ ಪ್ರತಿ ಸಂಘ ಸಂಸ್ಥೆ ಒಂಜಿ ಆಟಿಡೊಂಜಿ ದಿನ ಆಪುಂಡ 45 ಐಟಮ್ ಮಲ್ತದ ವಿಶೇಷವಾಯಿನ ಊರ್ದ ಐಟಮ್ಗೂ ಪೂರ ಸೊಬಗನ ಕೊರ್ಪುನಂಚಿನ ಕೆಲಸವನ್ನು ಈ ಸಂಘ ಸಂಸ್ಥೆ ಮಲ್ತೊಂದುಂಡು ಐಕೋಸ್ಕರ ಈಗೇನೆ ನಮ್ಮ ಮಾತೆರ ಒಟ್ಟುಗಾದ ಊರ್ದ ಸಂಸ್ಕೃತಿ ಒರ್ಪುನಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದು ಇಡೀ ಮಾತೆರ್ಲ ಒಗ್ಗಟ್ಟಾದ ಇಂಚಿನ ಕೆಲಸವನ್ನು ಮಲ್ಪೊಂದು ಇನಿ ಉನಸಿತ ನಮ್ಮನ ತಯಾರಾತಂಡು ಏರ್ಲ ಸಭಿಕೇರಿ ನೆಟ್ಟು ಪಾತೆರ್ನಗ್ಲು ಇಜ್ಜೇರೆ ಮಾತೆರ್ಲ ಪಿದೈಪೋದು ಉನಸ್ ಮಲ್ತದ ಒನಸ್ ಮಲ್ತದ ಮಾತೆರ್ಲ ಅಡಿಗೆ ಮಲ್ತ ನಾನು ಸವಿಯೋಡು ಪನೊಂದು ಎನಡದಲ್ಲ ತಪ್ಪಾದಿತ್ತಂಡ ಕೊಡೋರೇನ ಕ್ಷಮಕೇನೊಂದು ಮಾತ ವೈದ್ಯನ ಭಕ್ತ ಬಾಂಧವರಿಗೆ ಸಮಾಜ ಬಾಂಧವರಿಗೆ ಪೂರ ಜನಕಲ ಕೊಡೋರೆಯನ್ನ ಸೋಲೈತ ಸಲ್ಮೇನ ಸಂದ ಒಂದು ಎನ್ನ ರಡ್ಡೆ ಪಾತೆರ ಧನ್ಯವಾದಗಳು ಇತ್ತ ಧನ್ಯವಾದಗಳು ಇತ್ತ ನಮ್ಮ ಗೌರವ ಅಧ್ಯಕ್ಷರಾಯನ ಎಲ್ವೇಮಿನ ರೆಡ್ಡೆ ಪಾತೆರ ಪಾತೆರ ಆರು ಹೆಚ್ಚು ಪಾತೆರನ ರತ್ತು ಆಂಡ ಈ ರೆಡ್ಡೆ ಪಾತೆರ ಎಂಕ್ಲಿಗೆ ಆಶೀರ್ವಾದ ಕೊರಡು ಪಂಡದು ನಾನು ವಿನಂತಿ ಬಂತೊಂದು ನೀ ಕಲ್ವ ಸ್ಥಳೀಯ ಕಚೇರಿ ನೀ ತುಳು ಕನ್ನಡಿಗರ ಪೂರ ಈ ವೇದಿಕೆ ಮೂಲ ಅಂಚನೆ ನಮ್ಮ ಮಾತ ತುಳುನಾಡು ದಕ್ಕಲು ಈ ಆಟದ ಒಂಜಿ ಕಾರ್ಯಕ್ರಮ ಸೇರಿದ ಆಂಡ ಆಟದ ಕಾರ್ಯಕ್ರಮ ದಾಯಕ ಮಾಲ್ದೇರಂದು ಬಂದು ಯಾಕೆ ಶಾರದಾ ಅಂಚೆಯನ್ನು ವಿಸ್ತಾರವಾದ ಪಂತೆರು ಅವು ಪೂರ ಆ ದಿನ ಅಂಡ ಇನಿನ ಮತ್ತು ಒಂದುಲ್ಲ ಆಟದ ಗಮ್ಮತ್ ಆ ದಿನ ತಲೆಕೊಡು ಇನ್ನು ಮಾತ ನಮ್ಮ ಮುಂಬೈಡುಲ್ಲ ಆಣಿದ ಆ ಆಟದ ಆ ತುಳುನಾಡದ ಸಂಸ್ಕೃತಿಲ ಆಣಿದ ದಿನದ ನೆನಪುಲ್ಲ ಪತೊಂದು ನಮ್ಮ ಒಟ್ಟುಗುಲ್ಲ ಮುಲ್ಲ
ಅಂಚಾದ ಆನೆ ಎಂಚ ಬದುಕದ ಆ ಬದುಕದ ಎಂಚ ಬೊಂಬಾಯಿಗೆ ಬೈದ ಇನ್ನು ಆ ನೆನಪು ತಟ್ಟು ನಮ್ಮ ಎಂಚ ಬದುಕೊಂದಿಲ್ಲ ಒಂದು ನಮ್ಮ ಮಾತರ ಆಲೋಚನೆ ಅಗತ್ಯ ಉಂಟು ಅಣ್ಣ ನೆಕ್ಕೊಂಜಿ ಅವಕಾಶ ಎಂಚ ಬತ್ತಂಡು ನಮ್ಮ ಹಿರಿಯರ ನಕಲು ಇನ್ನು ನಮ್ಮ ಒಟ್ಟುಗೊಪ್ಪೋಡು ಮಾತಾರ ಮೂಲ ವೇದಿಕೆ ಇಡ್ತಾನೆ ಏರ್ಲ ತುಳು ಬೈದ ನಕಲು ನಮ್ಮ ಹಿರಿಯರ ನಕಲು ನಮ್ಮ ಒಟ್ಟುಗೊಪ್ಪೋಡು ಬಂದು ನಂಗೆ ಸಂಘದ ಮೂಲಕ ಶಕ್ತಿ ಕೊಡ್ತೇನೆ ಆ ಸಂಘದ ಮೂಲಕ ನಮ್ಮ ಇನ್ನು ಒಟ್ಟು ಒಂದಿಲ್ಲ ಅಂಚನೆ ಹಿರಿಯರ ನಕಲು ಈ ಸಂಘದ ಮೂಲಕ ನಮಗೆ ಒಟ್ಟು ಮಲ್ಪಡುಂದಂಡ ಇನಿ ನಮ್ಮ ಇಂಚ ಒತ್ತಾಡುಂದಂಡ ಅಕಲ ಪ್ರೇರಣೆ ಅಂಚದಪ್ಪನ ಆ ಪ್ರೇರಣೆ ಅಕ್ಕನ ಸ್ವಪ್ನ ಒಂದೇನು ಮಾತ್ರ ನಮ್ಮ ಬೊಂಬಾಡು ಬದುಕುದು ಹೊರಪವನ ಈ ಸಂಘದ ಕಲ ಮಾತ್ರ ಕೆಲಸ ಒಂದು ದುಂಬುಕಲ ಆ ಹಿರಿಯರ ವಿಚಾರಗೂ ದಾಳದಕ್ಕ ಬರಂದ ಲೆಕ್ಕ ಈ ಸಮಾಜದ ಕಟ್ಟದಿನ ನಮ್ಮ ಮಾತ ಒಟ್ಟು ಸೇರಿ 22 ಲೋಕಲ್ ಆಫೀಸ್ ಉಂಟು ಒಂದು ಬೊಮ್ಮ ಬೆಲೆ ಚಂದ ಶಕ್ತಿ ಈ ಶಕ್ತಿನ ನಿಖಲು ಹೊರತು ಕೊರಡು ಪಂಪಿನ ಈ ಸಂದರ್ಭಡು ಈ ಆಟದ ಒಂಜಿದಿಂತ ಕಾರ್ಯಕ್ರಮಡು ಆಟದ ಗಮ್ಮತ್ತೋಡು ನಿಖಲ ಕೇಳೊಂದು ಎಣ್ಣೆ ಪಾತ್ರ ಮುಕ್ತಾಯ ಮಾಡಿ ಧನ್ಯವಾದ ಧನ್ಯವಾದಗಳು ನಮ್ಮ ಗೌರವಾಧ್ಯಕ್ಷರಾಯನ LV ಅಮೀನ್ರಿಗೆ ಕಾರಣಾಂತರದ್ದು ಆತ್ಮೀಯರೇ ಬೆಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಅಧ್ಯಕ್ಷರಾದ ಪುನಃ ಗೌರವಾನ್ವಿತ ಹರೀಶ್ ಜಿ ಅಮೀನ್ ನಮ್ಮನೊಟ್ಟಿಗೂ ಇಜ್ಜೇರಿ ಪಿದಾಯೂರು ಬೋತೇರಿ ಐಕಾದ ಅರ್ನ ಅನುಪಸ್ಥಿತಿಡ್ಲ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ನೆರವೇರಿಸಾಂಡ್ ಐಕ್ ಬೈದಿನ ಮಾತ ಬಿನ್ನರೆಗ್ಲ ಕೃತಜ್ಞತೆನ ಅರ್ಪಣೆ ಮಲ್ತೊಂದುಲ್ಲ ಅಂಚನೆ ಇನಿ ನಂಗೆ ಲೈವ್ ಕೊಡ್ತೀನ ಎಲ್ಲ ಲಕ್ ಕೊಡ್ಚಿ ಒಂದು 5 ನಿಮಿಷಡು ನಮ್ಮ ಒಣಸು ಸ್ಟಾರ್ಟ್ ಶುರು ಮಲ್ಪ ಲೈವ್ ಕೊಡ್ತೀನ ಶ್ರೀ ಸಿದ್ದೇಶ್ ನಾಯಕ್ ಉಳ್ಳೇರು ಆರು ಬತ್ತದ ಪುಷ್ಪಗುಚ್ಚನು ಸ್ವೀಕಾರ ಮಲ್ಪಡು ಪಂಡದು ವಿನಂತಿ ಮಲ್ತೊಲ್ಲೆ ಪುಷ್ಪಗುಚ್ಚ ಸಿದ್ದೇಶ್ ನಾಯಕ್ ಅಂಚನೆ ನಂಗೆ ಎಡ್ಡ ಫೋಟೋಗ್ರಾಫರ್ ವಿಡಿಯೋ ಮಲ್ಪನಂಚಿನ ಶ್ರೀ ಧನಂಜಯ್ ಉಳ್ಳೇರು ಧನಂಜಯ್ ಪೂಜಾರಿ ಎನ್ನ ದೋಸ್ತಿ ಆರ್ಲ ಬತ್ತದ ಮಾತೆರ್ರೆಗ್ಲ ಒಂಜಿ ವಿನಂತಿ ವನಸ್ಸು ಮಲ್ತದ ಏರ್ಲ ರಪರಪ ಇಲ್ಲ ಪುಚ್ಚಿ ದಾಯ್ ಬನ್ನಾಗ ಆಟಿದ ತಿಂಡಿ ತಿಂದ ಐ ಬೊಕ್ಕ ನಮ್ಮ ಧನಂಜಯನ್ನೇ ಕೆಮೆರಾ ಪತ್ತೊಂದು ಬರ್ಪೇರು ನಿಗಲ್ನಲ್ಪ ಆಟಿದ ತಿಂಡಿ ತಿನ್ನಸಿ ಎಂಚಾಂಡ್ ಬಂದೊಂಜಿ ರಡ್ಡು ಪಾತ್ರ ಪಂದು ಬೋಡು ಅಂಚನೆ ಕಾರ್ಯಕ್ರಮ ನಿಗಳಿಗೆ ಖುಷಿಯಾದಿತ್ತು ನಂದಾಂಡ ನಿಗಲೊಂಜಿ ಕೈತಾಟಿದ ಮೂಲಕ ನಿಗುಲು ನಂಗೆ ತೆರಿಪಾದು ಕೊರಲಿ ಧನಂಜಯ್ ಚೂರು ಪಿರಿಯಾಕೋರಿ ತೋಚುಂಡು ಮಲ್ಲೆ ಮೊಕ್ಕ ಅಲ್ಪಗ ಅಂಚನೆ ಹಲೋ ಒಂಜಿ ಒಂಜಿ ಸೂಚನೆ ನಿಖಿಲ್ ಚಾರ್ದ ತಿರ್ತು ಒಂಜಿ ಚಿಟ್ಟಿ ತಾಗದಂಡು ಓ ಕುರ್ಸಿಡು ತಾಗದಂಡು ಗೊತ್ತುಜ್ಜಿ ಮಾತರ್ನಲ್ಲ ಅಕ್ಕಲ್ಲ ಕುರ್ಸಿಡು ಎಂಗ್ಲು ಒಂಜಿ ಚಿಟ್ಟಿ ತಾಗದ ಒಂಜೇ ಕುರ್ಸಿಡು ಅವು ಒಂಜಿ ಲಕ್ಕಿಡ್ರ ಏರೆಗಳ್ಳ ಪ್ರೈಸ್ ದಿಕ್ಕು ಚಿಟ್ ತಿರ್ತೊಡ್ದು ಉಪ್ಪುಡು ಅವು ಇತ್ತೆ ತೆರ್ಪೊಡ್ಚಿ ಇತ್ತೆ ಏರ್ಲ ತೆರ್ಪೊಡ್ಚಿ ಫೋನಾಗ ಇತ್ತೆ ಒಣಸು ಬೋರ್ಡ್ ಲಕ್ಕನಾಗ ಅವೇನು ತೆತ್ತದು ತೂಲೆ ಅಲ್ಪ ಒಂಜಿ ಚಿಟ್ಟಿ ಉಂಡು ಆ ಚಿಟ್ಟಿನ ಕಂತದ ಇಕ್ಲೆ ಕೊರಿಯರ್ ನಂಡ ನಿಕ್ಲೆ ಒಂಜಿ ಪ್ರೈಸ್ ತಿಕ್ಕೊಡು ಅಂಚದು ಅವೇನು ನಿಕ್ಲೆ ತೆತ್ತೊಡು ಬಂದು ವಿನಂತಿ ಮತ್ತೊಂದುಲ್ಲ ಓಕೆ ಇತ್ತೆ ಏರ್ಲ ತೂಡ್ಚಿ ಪ್ಲೀಸ್ ದಾಯ ಬಣ್ಣಂದ ಅವು ಗಜಿಬಿಜಿ ಆಪುಡು ಕಾಂಡೇರ್ದ ಬೊಕ್ಕ ಇದ ಮುಟ್ಟ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ತನಂಚಿನ ಚಿನ್ಮಯಿಗೆ ಪುಷ್ಪಗುಚ್ಚ ಕೊರಡು ಬಂದು ಕೊಲೆ ಆನಂದಣ್ಣೆ ಬತ್ತು ಕೊರಡು ಬಂದು ವಿನಂತಿ ಇದು ಸಪ್ಪ ಬಿಟ್ಟು ಕೊಲ್ತುಗಡ ಮಜಾಬಾ ಅಂಜನೆ ರವಿ ಸನಿಲೆ ಕಾಂಡೇರ್ದ 10 ಗಂಟೆರ್ದು ಇದ ಮಟ್ಟ ಆರ್ಲ ಕಾರ್ಯಕ್ರಮನ ಲಾಯ್ಕ ನಿರೂಪಣೆ ಮಲ್ತ ಕೊರಿಯರು ಆರೆಗ್ಲ ಸಂಘದ ಗೌರವ ಅಂಜನೆ ಎಂಗಲ ನಿಕಟಪೂರ್ವನ ನಾರಾಯಣ್ ಸುವರ್ಣ ಉಲ್ಲೇರ್ ಮಲ್ಪ ನಾರಾಯಣ್ ಎಲ್ ಸುವರ್ಣ ಬತ್ತದ ಪುಷ್ಪಗುಚ್ಚ ನೋಡು ಬಂದ ವಿನಂತಿ ನಾರಾಯಣ್ ಪೂಜಾರ್ಲಿ ನಾರಾಯಣ್ ಸುವರ್ಣ ವೇದಿಕೆ ಬತ್ತದ ಗೌರವದ ನೋಡು
ಅಂಚನೆ ಈ ಅಮಿತ್ ಗಾರ್ಡನ್ ಹೋಟೆಲ್ದ ಪಾರ್ಟ್ನರ್ ಅದು ಪುನಃ ಜಯಾನಂದ್ ಶೆಟ್ರಿ ಜಯಾನಂದ್ ಪೂಜಾರ್ಲು ನಾ ಮಲ್ತಿದ್ದು ಮಿತ್ತ ಚಾವಡಿ ಬರೋದು ವಿನಂತಿ ಮಲ್ತಂದುಲ್ಲ. ಜಯಾನಂದ್ ಸರ್ ಪ್ಲೀಸ್. ధనంజయ్ పూజార్లు ఓలు ఇతరులు అయితే బరుడు ధనంజయ్ పూజార్లు ఫోటోగ్రాఫర్ కూడా పేరుంది ಗೊತ್ತಾಯ್ತು. ಅಂಚನೆ ಬೇತೆ ನಮ್ಮ ಲೋಕಲ್ ಆಫೀಸ್ದಲ್ಲ ಕಾರ್ಯಾಧ್ಯಕ್ಷರು ಬೈದಿನ ಬಿನ್ನೆರೆಗೊಂಜಿ ವಿನಂತಿ ಏರ್ಲ ಐನಾತ್ ಬೇಗ ಮುಲ್ತುರ್ದು ಪೋಚಿ ಕೆಲವು ಗೊಬ್ಬುಂಡು ಊರ್ದ ಗೊಬ್ಬುಂಡು ತಾರಾಯ ಕಟ್ಟುನ ತಾರಾಯ ಪಾರಾವನ ಅವೇತೋ ನಮ್ಮ ಊರುಡು ಗೊಬ್ಬೊಂದಿತ್ತಿನ ಗೊಬ್ಬುಲು ಈ ಜಾಗಟ್ ನಮ್ಮ ಗೊಬ್ಬರಲ್ಲ ಐಕಾದ್ ಬೈದಿನ ಮಾತ ಬಿನ್ನೆರೆಗಳ ವಿನಂತಿ ಆಟಿದ ತಿಂಡಿ ದಿನ ಸಿಂದಾಯ್ ಬಕ್ಕ ಈ ಗೊಬ್ಬುಡ್ಲನಿಗುಲು ಭಾಗವಹಿಸಾಡುದು ಅಂಚನೆ ಇನಿ ಡ್ಯಾನ್ಸ್ ಕೊರಿಯೋಗ್ರಾಫ್ ಮಲ್ಲಿನ ಸೋದನ್ ಬಂಗೇರಿ ರೀತಿಯ ಸೋದನ್ ಬೆತ್ತದ ಪುಷ್ಪಗುಚ್ಛ ಸ್ವೀಕಾರ ಮಾಡ್ಬಿಡು. ಅತ್ತ ಆರು ಪಾತೆ ರೋಡ್ಸು ಹಲೋ ಇತ್ತ ಕಡೆತ್ತಾದ ನಮ್ಮ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನ ಪುರುಷೋತ್ತಮ ಕೋಟೆಯನ್ನು ರೆಡ್ಡು ಪಾತ್ರ ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ನಮ್ಮ ಶಕ್ತಿ ಕೋಟಿ ಚೆನ್ನೇರೇನು ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರೆಂದು ಮುಂದೆ ಒಂದು ಬಪ್ಪನಾದ ಉಲ್ಲಾಲ್ದಿ ಕೈ ಮುಗಿಂದು ವೇದಿಕೆ ಎತ್ತಿನ ಪೂರ ಗಣ್ಯರಿಗಳ ಬಕ್ಕ ಸಬಡಿ ಕುಲೆಯನ್ನ ಅಕ್ಕನ ಕುಲೆ ಮೆಗ್ಗಿನ ಕುಲೆ ಆಡಿದ ವಿಷಯ ಅಂದಾಲ ಪನ್ಪೂಜಿ ನಮ್ಮ ಹಿರಿಯರು ಪೂರ ಪಂಡೀರು ಶಾರದಕ್ಕ ಬಾರಿ ಪೊರ್ಲು ಮಲ್ತ ಪಂಡೀರು ನಮ್ಮ ದೇವದೇವ ವಿಷಯಲ್ಲ ಬಕ್ಕ ಯಾನ್ ಕಾಲಿ ಬಿಲ್ವೇಶ್ವರದ ವಿಷಯ ಒಂದು ಎರಡು ವಿಷಯ ಪನ್ಪೆ ಎಲ್ಲ 24 ತಾರೀಕು 24 ನಮ್ಮ AGM ಉಂಡು ದಯಮಲ್ತು ಪೂರ AGM ಬಲ್ಲಿ ಬಕ್ಕ ಸೆಪ್ಟೆಂಬರ್ 7 ತಾರೀಕಿಗೆ ನಮ್ಮ ಗುರು ಜಯಂತಿ ಉಂಡು ದಯಮಲ್ತದು ಪೂರ ಕುಲ ಅಡೆ ಬರೋಡು ಬಕ್ಕ ನಮ್ಮ ಬಿಲ್ಲವರ ಶಿಷ್ಯನ ಅಧ್ಯಕ್ಷರಾತ್ರಿ ಹರಿಶಾಮಿನಿ ಇನಿ ಪಿದಾರು ಪೋತೇರು ಆರ ಶುಭಕಾಮನೆ ನಿಗಲೆ ಮಾತ ಕೊರೊಂದು ಇನ್ನು ಆರ್ಮಲ್ಪ ಒಂಜಿ ಮಲ್ಲ ಪ್ರಾಜೆಕ್ಟ್ ಉಂಡು ಆರ್ನ ಒಂಜಿ ಆಸೆ ಉಂಡು ಐಕು ನಿಕ್ಕುಲು ಮಾತಾರಲ್ಲ ಬೆರಿಸಾಯ ಅದು ಕೆಲಸ ಮಲ್ಪಡು ದಯಮಲ್ತದು ಬೊಕ್ಕ ಒಂಜಿ ವಿಷಯ ಬಂಡ ನಮ್ಮ 22 ಲೋಕಲ್ ಆಫೀಸ್ ಉಂಡು ನಮ್ಮ 37,000 ಜನ ಮೆಂಬರ್ ಉಂಡು ಇನ್ನು ಇಡೀ ಬೊಮ್ಮಾಯಿಡು ಆಜಿ 7 ಲಕ್ಷ 7 ಲಕ್ಷ ಜನಗಳು ಲೇರು ಆಯ್ನಾತ್ ಜನಗಳು ಮೆಂಬರ್ ಆವಡು ಬಕ ಇನಿ ಮಹಾರಾಷ್ಟ್ರ ಆವಡು ಓಲ್ತುಂಡಲ್ಲ ಬಿಲ್ಲವರ ಸೆಷನ್ ಮೆಂಬರ್ ವಾ ಸಂಸ್ಥೆ ಅಜ್ಜಿ ಪಂದ್ರ ಯಾನು ಬಾರಿ ಸಂತೋಷ ಪಡವೆ ಬೊಕ್ಕೊಂಜಿ ವಿಷಯ ಬಂಡ ನಮ್ಮ ಬಿಲ್ಲವ ಸಂಘ ಭಾರತ್ ಬ್ಯಾಂಕ್ ಅವ್ರು ರಡ್ಡು ನಮ್ಮ ಬಿಲ್ಲವರ್ನ ಮಾತ ಬಿಲ್ಲವರ್ನ ಯಾರನ್ನ ಒರಿಯನ ಆಸ್ತಿ ಅತ್ತು ದಯಮಲ್ತದು ಬಿಲ್ಲವ ವಿಶೇಷ ದಾಲ ಪೂಜೆ ಏನೋ ಕೊರತ್ತಿನಲ್ಲ ಮಾತಿರಲ್ಲ ಬರ್ತದೆ ಬಿಲ್ಲವ ವಿಶೇಷ ಪೂರ ಸಲಹೆ ಕಮಿತಿ ಕೊಡು ಬೊಕ್ಕ ಅಪಪ್ರಚಾರ ವರ್ಷಪುಡು ತಿರ್ಗೊಂದುಂಡು ಎಂಗ್ಲೇ ಬಿಲ್ಲವ ವಿಶೇಷ ಪೂಜೆ ಮಾಡ್ತಾರೆ ಕೊರ್ಪಿದ್ರು ಅವು ಪೂರ ಸುಳ್ಳು ಪನ್ಪಿನ ನಮ್ಮ ಆಯ್ನಾತ್ ಕಡಿವಾನ ಪಾಡು ಆಯ್ನಾತ್ ಕಡಿವಾನ ಪಾಡ್ದು ನಮ್ಮ ಪೂರ ಕುಲ್ಲ ಬಿಲ್ಲವರ ಶಿಷ್ಯನು ಪೂರ ಬಿಲ್ಲವೇರ್ನ ಆನೆ ಮೇಲೆ ವರ್ಣತ್ ದಯಮಲ್ತ ಮಾತಿರಲ್ಲ ಪೊರ್ಲುಡು ಬರ್ತದು ಪೂಜೆ ಕೊರಡು ಗುರುನ ಸಂಸ್ಥೆಗೆ ಪೋಡು ಮಾತೆಲ್ಲ ಬರೋಡು ಆಯ್ ಅಜ್ಜಿ ಎಂದು ಪಂದು ಎನ್ನ ರೆಡ್ಡು ಪಾತಿರನು ಯಾನು ಮುಗಿಸವೆ ಥ್ಯಾಂಕ್ ಯು ವೆರಿ ಮಚ್ ಧನ್ಯವಾದಗಳು ಆಯ್ತೊಟ್ಟು ಇನಿ ಪ್ರೂಫ್ ಅಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವರು ಜಾತಿ ಮತ ಭೇದ ಇಜ್ಜೆ ಪಂಡ ಪೂರ ಕುಳ್ಳ ನಮ್ಮ ಪೂರ ಜಾತಕುಲ್ಲ ಐಡ್ಲ ಮಲ್ಲ ಖುಷಿ ಪಂಡ ಇನ್ನು ಐನ್ ಸೀರದೆತ್ತೇರು ಅವು ಎರೆಗೆ ಪೋಯಿನಿ ಪೂರ ಜಾತಕರೆಲ್ಲ ಪೋಡು ಅಲ್ಲಿ ಬಿಲ್ಲವರೆಗೆ ಪೋಯಿನ ಮುಂದೆ ಮಾತ್ರ ನಮ್ಮ ನೋಟ್ ಮಲ್ ಪೋಡು ಬ್ರಹ್ಮಶ್ರೀ ಗುರುನಾರಾಯಣ ದೇವರನ್ನ
ಶಕ್ತಿ ಹೆಂಚಿನಂದು ನಾನು ನಮ್ಮ ಒಂಚೂರು ಎಡ್ಡ ತಾದಿರ್ಬೋದು ಎಡ್ಡ ಕೆಲಸ ಮಾಡ್ತದ್ದು ನಮ್ಮ ಸಂಸ್ಥೆ ಗಟ್ಟಿ ಮಲ್ಪಡೆಂದು ಎನ್ನ ನಮ್ರ ವಿನಂತಿ. ಥ್ಯಾಂಕ್ ಯು ವೆರಿ ಮಚ್. ಧನ್ಯವಾದಗಳು ಅಧ್ಯಕ್ಷರಿಗೆ. ಇತ್ತ ವಂದನೆ. ವೇದಿಕೆಡಿತ್ತಿನ ಮಾತಗಣ್ಯರಿಗೆ ತುಂಬು ಹೃದಯದ ಧನ್ಯವಾದ. ಕೇವಲ ಒಂಜಿ ಪಾತ್ರ ಇಂಚಿತ್ತಿನ ಕಾರ್ಯಕ್ರಮಗೂ ನಮ್ಮ ಬತ್ತಾಂದಾಂಡ ಖಂಡಿತ ನಮ್ಮ ಸಂಸ್ಕೃತಿ ಒರಿಯರ ಸಾಧ್ಯತೆ ಉಂಡು ಪಂಪಿನ ಪಾತ್ರಗೂ ವೇದಿಕೆಡಿತ್ತಿನ ಮಾತ ಮಲಮಲ್ಲ ಗಣ್ಯರ್ಲೈಕ್ ಮೌಲ್ಯ ಕಾರಣಕರ್ತ ಆದುಲ್ಲೇರಿ. ಆತ್ಮೀಯರೇ, ಪೋಯಿನಲ್ಪ ಪನ್ಪೆ ಸತ್ತು ಗುತ್ತು ಬಾವು ಬರ್ಕೆ ನಟ್ಟಿಲ್ ನಾಲೂರು ಒಕ್ಕೇಲು ಗಡಿಪತ್ತಿ ಗುತ್ತಿನಾರು ಗುರ್ಕರ್ಲು ಪಟ್ಟದ ಗುರ್ಸುಡುಕುಲೊಂದು ನ್ಯಾಯನಕರ ಪಾತೆರೊಂದು ನಮ್ಮ ತುಳು ಭಾಷೆ ನಮ್ಮ ತುಳು ಸಂಸ್ಕೃತಿನ ಒರಿಪಾಲೆ ಬುಲೆಪಾಲೆ ತೆಗಿಲ್ಪಾಲೆ ಪನೊಂದು ಈ ಕಾರ್ಯಕ್ರಮಕ್ಕೂ ಮೂಲೆ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ ತನ್ನ ಮೌಲ್ಯವಾದ ಪುನಃ ಸಮಯ ದತ್ತದ ಬತ್ತಿನ ಮಾತಾ ಗಣ್ಯರೆ ಬಿಣ್ಣೆರೆ ಅಂಚನೆ ಈ ಇಲ್ಲದ ಗುರ್ಕಾರ್ಲೆಗೆ ಮಲ್ಲ ಮನಸ್ಸಿರ್ದು ಧನ್ಯವಾದ ಪನೊಂದು ಕೃತಜ್ಞತೆ ಅರ್ಪಣೆ ಮಲ್ತದೆ ಈ ಕಾರ್ಯಕ್ರಮಕ್ಕೂ ಮೂಲೆ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ. ಧನ್ಯವಾದ. ಅಂಚನೆ ಮುಂದೆ ಹಾಲ್ಡ್ LNG 23ನೇ ತಾರೀಕಿಗೆ ಶನಿ ಪೂಜೆಲ ನಡಬರೆಗೊಂಡು ನೇಗಿಲ ಮಾತೆರ್ಲ ಬತ್ತದ ಸಾಕಾರ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಮಧ್ಯಾಹ್ನ ಬಯ್ಯ ಮುಟ 23 ತಾರೀಕಿಗೆ. ಹಲೋ ಅಂಜನೆ ಒಣಸ್ ಮಲ್ಪನಕಲು ಒಣಸ್ ಮಲ್ಪೊಲಿ ಮೂಲು ಗೊಬ್ಬು ಚಾಲು ಉಪ್ಪುಡು ಪದ್ಯ ಚಾಲು ಉಪ್ಪುಡು ಮಾತೆರ್ಲ ಅವೇನು ಸವಿಯೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಏರ್ಲ ಮಾತೆಲ್ಲ ವರನೇ ಪೋದು ಅವಳು ಗಡ್ದಿ ಮಲ್ಪನಕ್ಕೆ ಮೂಲೆ ಕೊಲ್ಲಿಯರಿಂದಾಂಡ ಒಂತ ಎಂಟರ್ಟೈನ್ಮೆಂಟ್ಲ ತಿಕ್ಕೊಂಡಿಗ್ಲಿಕ್ಕೆ ಮನೋರಂಜನೆ ತಿಕ್ಕೊಂಡು ದಯಮಲ್ತಿದ್ದ ಬಿಣ್ಣೆರೆ ಗೊಂಜಿ ವಿನಂತಿ ಏರ್ಲ ವನಸ್ಸನ್ನು ವೇಸ್ಟ್ ಮಲ್ಪೊಚ್ಚಿ ಒಂದಂತ ದೆತ್ತೊನ್ಲೆ ಏತ್ ನಂಗೆ ಕಾಪುಂಡು ಆತೆ ದೆತ್ತೊನ್ಲೆ ಬಂಜರ ಉನ್ಲೆ. ಧನ್ಯವಾದ. Put your hands up. Hands up. Put your hands up. Hands up. Put your hands up. Hands up. ಹಲೋ ಹಲೋ ಮಾತೆರ್ಲ ವರಲ್ಲ ಕೇಳಲ್ಪ ಮಸ್ತ್ ಗಡ್ದಿ ಅಪ್ಪುಡು ಅಂಚದು ಉಪ್ಪನಾಗ ಏತ್ತ ನಿಕ್ಲೆಗ ಮಾತೆರೆಗ್ಲ ಕುಡೋರ ನಮ್ಮ ಬಿನ್ನೆರು ನಮ್ಮ ಇಲ್ಲದಕ್ಕಲು ಮಾತ ಬೈದ ನಮ್ಮ ಒಂಜಿ ಕುಟುಂಬದಲ್ಕ ನಮ್ಮ ಇತ್ತು ಉಲ್ಲ ಅಂಚದು ಮಾತೆರೆಲ್ಲ ಕುಡೋರ ಧನ್ಯವಾದ ಕೊರೊಂದು ಬೈಯಡು ಇನಿ ಬೈಯಡು ಘಾಟ್ಕೋಪರ್ ಲೋಕಲ್ ಆಫೀಸಡು ಕರ್ನಾಟಕ ವೆಲ್ಫೇರ್ ಸೊಸೈಟಿ ಹಾಲ್ಡ್ ಆಟಿದೊಂಜಿ ಕೂಟ ನಡಪರೆ ಉಂಟು ಐಕ್ ನಿಖಲ್ ನಮ್ಮ ಮಾತೆರ್ಲ ಪೋದು ಸಹಕಾರ ಕೊರಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ഇരുപത്തൊഞ്ച് താരീഖിക്ക് ತಾಣೆ ಕನ್ನಡ ಸಂಘ ಮೊಕಲ್ನ ಬರಬಾರ್ದು ಕಾಶಿನಾಥ್ ರಂಗನೇಕರ್ ಸಭಾಗರಾಡು ಬಯ್ಯಡು ಶನಿ ಮಾತೆ ಪನ್ಪಿನ ನಾಟಕ ನಡಪರೆಂಡು ಐಕ್ ನಿಕ್ಲು ಮಾತೆರ್ಲಬಹುದು ಸಹಕಾರ ಕೊರಡು ಪಣದು ಯಾನು ತಾನೇ ಕನ್ನಡ ಸಂಘದ ಪರವಾದ ವಿನಂತಿ ಮಾಡ್ತಾರೆ. ವರ್ತಕನಗರ ಕನ್ನಡ ಸಂಘದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಫೋಟೋಗ್ರಾಫರ್ ಧನಂಜಯ ನಿಗ್ಲೆ ಒಣ ಸಾಯ್ಬಕ್ಕ ತೆಕ್ವೇರು ಇನ್ನಿತ ಕಾರ್ಯಕ್ರಮ ಇಂಚ ಹಣ್ಣು ಬಣ್ಣದು ಅರೆಗೊಂಚೂರು ಬ್ರೀಫ್ ಮಂತ್ರ ನಂಡ ಬಾರಿ ಎಡ್ಡ
Thank you.